Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Mantralaya ನಿವಾಸ ಉತ್ತಮ ಹಂಸ ಮಂತ್ರಾಲಯ ನಿವಾಸ ಉತ್ತಮ ಹಂಸ ಸಂತಾಪ ಪರಿಹರಿಸಿ ಕೊಡು ಜನಕ್ಕೆ ಲೇಸ ಸಂತಾಪ ಪರಿಹರಿಸಿ ಕೊಡು ಜನಕ್ಕೆ ಲೇಸ ಮಂತ್ರಾಲಯ ನಿವಾಸ ಉತ್ತಮ ಹಂಸ. ಯತಿಗಳ ಶಿರೋರಲ್ಲ ಯೋಗ ಸಂಪನ್ನ ಯತಿಗಳ ಶಿರೋರನ್ನ ಯೋಗ ಸಂಪನ್ನ ಯತಿಗಳ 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 ಶಿರೋರನ್ನ ಯೋಗ ಸಂಪನ್ನ ಶಿತಿಯೊಳಗೆ ನಿನಗೆ ಸರಿ ಕಾಣೆನು ಶಿತಿಯೊಳಗೆ ನಿನಗೆ ಸರಿ ಕಾಣೆನು ನುತಿಸುವೆನು ಭಕ್ತಿಯಲಿ ಬಿಡದೆ ನುತಿಸುವೆನು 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 ಭಕ್ತಿಯಲಿ ಬಿಡದೆ ಮುಗುತಿಯಲಿ ಸತತ ಆನಂದದೊಳಗೆ ಮಂತ್ರಾಲಯ ನಿವಾಸ ಉತ್ತಮ ಹಂಸ ಮಂತ್ರಾಲಯ ನಿವಾಸ ಉತ್ತಮ ಹಂಸ ಸಂತಾಪ ಪರಿಹರಿಸಿ ಕೊಡು ಜನಕ್ಕೆ ಲೇಸ ಸಂತಾಪ ಪರಿಹರಿಸಿ ಕೊಡು ಜನಕ್ಕೆ ಲೇಸ ಮಂತ್ರಾಲಯ ನಿವಾಸ ಉತ್ತಮ ಹಂಸ ಮಂತ್ರಾಲಯ ನಿವಾಸ ಉತ್ತಮ ಹಂಸ. या तुवे तुला या गाली तरिला या नीरे तुला अक्कासा या नावे तुला या तुवे तुला या गाली तरिला या नीरे तुला अक्कासा या नावे तुला. ಒಂಜಪ್ಪೆ ಜೋಕುಲು ಉರುಟಿಂಚ ಬೆಳೆಯರಿ ಒಂಜಪ್ಪೆ ಜೋಕುಲು ಉರುಟಿಂಚ ಬುಳೆಯಿರಿ ನಂಕೇರು ಎದುರುಂಡು ಮೂಲು ನಂಜಿ ನರಕ ಮೂಲು ತೆಟ್ಟು ಪಾರಾವಿನ್ ಹಂಕಾರ நடப்பது ಮೂಲು ಹಂಕಾರ நடப்பது ಮೂಲು. ಯಾ ತುವೆ ತುಲಾ ಯಾ ಗಾಳಿ ಚಲಿಲಾ ಯಾ ತುವೆ ತುಲಾ ಯಾ ಗಾಳಿ ತೆರಿಲಾ ಯಾ ತುವೆ ತೆರಿಲಾ ಯಾ ಗಾಳಿ ತೆರಿಲಾ. ಅಪ್ಪ ಒಂಜಿ ಏತ ಬರ್ತು ಕಾಪಣೆ ನಿಕ್ಲೇನು ಯಾನ್ ಅವಳು ಗೂಡಂಗಡದಲ್ಲಿ ಎಕಡ್ದಿಂಜಿ ಕಾತೋದಿತ್ತೆ ನಿಕಲು ಬೇಗ ಬರ್ಪಾರಣ್ಣ ಎಂಕ ಬಲಿಪಾರ ಅಪ್ಪಣ ಒಕ್ಕ ಜೋ ಮಲ್ಲೆಜ್ಜ ಮೆಲ್ಲ ಬರ್ಪನು ಮೇರಿ ಮೂಜಿಲ ತುಕ್ಕ ಕಾಪವನು ಬೇರೆ ಇಜಿನ ದುಮ್ಮೆ ಏನನ್ನು ಕಾತೋದಿತ್ತೆ ಇತ್ತೆ ಯಾನು ಕಾಪನಾಡೆ ಸಯತ್ನ ತಾಯಿ ಎಂಜಾಂಡ್ ಏರು ಕಾಪವನಿ ಹೌದಾನಂడి ಏತು ಕಾಪುನಿ ಏತು ಅವು ಆಪು ನಂದಜಿದ ಒಜ್ಜಿ ನನ್ನ ಬೇತೆ ತೂಕ ಅಂದ ಹೋ ಅವು ಬೇತೆ ಎಂಕಲ್ನ ಅವ ಆ ಜಾಗ ಜಾಗ ಗುರ್ಪುಜೇರಿಗೆ ಗುರ್ಪುಜೇರಿಗೆ ಏರು ಮರನಿಟ್ಟು ಗಾಳಿ ಏರು ತೂ ಏರು ನೀರೇರು ಗಾಳಿಲ ಪ್ರಕೃತಿ ತೂಲ ಪ್ರಕೃತಿ ಎಂಕಲು ಮಾತ್ರ ನರಮ್ಮನಿಲು ನಿಂದ ಭೂತ ದೈಸಕ್ಕೆ ನತ್ ಮಾರ ಭೂತ ವಾ ಭೂತ ಪಂಚಭೂತ. ಅಂಚ ಇಸೇಕೆ ನತ್ತು ಪಂಚಭೂತ ನಮ್ಮ ಮೂಜಿ ಭೂತ ಅವು ಒಂಜಿ ಕುಳ್ಳೆ ನಮ್ಮ ಇತ್ತೆ 4 ಜನ ಉಲ್ಲ ಯಾನು ಮನಸ್ಸು ಮಲ್ತನ ದಾಲ ಮಲ್ತುರು ಏಪ ಪೋವಂದೆ ಸೂತ ಲೆಕ್ಕ ಎಂಚಿನೆಲ್ಲ ಬತ್ತವೆ ಯಾನ್ ಅಂಚನೆ ಯಾನು ಓರೋರ ಗಾಲಿ ಮಿನಿ ಬುಡಿಯನ ನಿಕ್ಲು ಓಲು ಉಪ್ಪರ್ಂದು ಬನ್ನಿಯರೆ ಬಲ್ಲಿ ಅಂಚ ಗಾಳಿದ ಲೆಕ್ಕ ದಾಲ ಮಲ್ತುರು ದಾಲ ಮಲ್ತುರು ಅಣ್ಣ ಪೊತ್ತುನ ಮಲ್ಲ ವಿಷಯ ಆಯ್ತು ಐನ್ ಪೊತ್ತವನ ಮಲ್ಲ ವಿಷಯ ಆಯ್ತು ಬೂದಿ ಮುಚ್ಚಿನ ಮಲ್ಲ ವಿಷಯ ಬೂದಿ ಮುಚ್ಚಿನತ್ತೆ ಬೂದಿ ಮುಚ್ಚಿನ ಎಂಚಿನೆ ಸೈತನಾಗ್ಲಿ ಸೈತನಾಗಲ್ಲ ಬೂದಿ ಮುಚ್ಚ ಪೊತ್ತಂಡ ಒಕ್ಕ ಬೂದಿ ಮುಚ್ಚ ಹೊಡ್ಚ ತೆಕ್ಕಾವನಂಚಾಂದಿಪ್ಪುಣ ಯಾನೊಂಜಿ ನೀರ್ದ ಲೆಕ್ಕ ಮನುಷ್ಯಗ ತಾಳ್ಮೆ ಬೋದು ಜೀವಜಲ ಜೀವಜಲ ವಾಯನ ಜೂವಲ ಅಂಚನೆ ನೀರ್ ದಿಂಜಿ ಲೆಕ್ಕ ನೀರ್ ದಿಂಜಿ ಲೆಕ್ಕ ಅತ್ಯ ನೀರ್ದ ಲೆಕ್ಕ ಬುಳುಕು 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 ಅಣ್ಣ ನಿಕ್ಲು ನೀರು ಗಾಲಿ ಸೂ ಓಳಲೆ ನಮ್ಮ ಆಕಾಶದ ಲೆಕ್ಕ ವಿಶಾಲ ನಮ್ಮೊಂಜಿ ಬಾಣದ ಲೆಕ್ಕ ಇತ್ತೆಲ್ಲ ಅಡೆ ಒಂದುಲ್ಲ ವಿಶಾಲ ನಡೆ ವಿಶಾಲ ಅವು ಕುವೆತ್ತಿಲ್ಲ ಕುವೆತ್ತಿಲ್ಲ ವಿಶಾಲ ಮುರನೇರ ಬೇತೆ ಬುದರ್ ಬಣ್ಣ ಅಣ್ಣ ನೆಕ್ ಮಾರ್ಲು ನಿಕ್ಲೇ ಪೂರ ನಿಕ್ಲೇ ಬೋಡ್ತಿಲೆ ಪಣ ದೋಪಣ್ಣ ಪಂಡ ನಮ್ಮ ಒಯ್ಕಲ ಉಂಡತ ಮನಸ್ಸು ನಮ್ಮ ವಿಶಾಲವಾದ ಬೋಡು ಅಂಚ ಯಾನ್ ಸರಿ ಅತ್ಯ ತೂ ಗಾಳಿ ನೀರು ಅಕ್ಕಸಾಂಡ್ ಒಂಜಿ ಕಮ್ಮಿ ಉಂಡತ ಭೂಮಿ ಇಜ್ಜ ಏಯ್ ಎಂಕಲ ಉಂತೋದನೋ ಇಟ್ಟು ಬಕ ಅಂದ ಎಂಕಲ ಉಂತೋನ ಭೂಮಿ ಡಾತ ಆಕಾಶ ಭೂಮಿಗಳ ಒಂದು ಮಾಡಿ ನಿಂತ ನಿನಾಯಿ ಆಕಾಶ ಅಯ್ಯೋ ಎಂಕ್ಲೆಗೆ ಅಣ್ಣ ಕಾಡೆ ಜಿಲ್ಲೆ ಮೀನು ಈ ಜನ ಬೆಂದಿರ್ದವರು ಕೂಡ ಮಧ್ಯಾಹ್ನ ಉಂಟು ನಿಕ್ಲೊಂಜಿ ಅವಸ್ಥೆಲೆ ಬರ ಅವತ್ತು ಇತ್ತೆ ನಮ್ಮ ಭವಿಷ್ಯತ್ತಿನ ಒಂಜಿ ಇಂಚನೆ ಇಪ್ಪುಣ್ಣ ದಿನ ದಿನ ಬೊಲ್ಪಾಪುಡು ಬಯ್ಯಾಪುಡು ನಮ್ಮ ಮಾತೆಲ್ಲ ಒಟ್ಟು ಸೇರುವ ಐದು ಬೊಕ್ಕ ದಾತಲ್ಲ ಪಾತೆರುವ ಈಜಿನ ಗೊಬ್ಬೆರೆತ್ತಿನ ಗೊಬ್ಬುವ ಈಜಿನ ದಾತಲ್ಲ ಒಂಜಿ ಅಲ್ಪ ಎಂಚಿನ ಕರಸ ಅರಕ್ಷಕೇರು ಬತ್ತ ಬಲಿಪುವ ಗೊಬ್ಬುನಾಗ ಗೊಬ್ಬುವ ಅರಕ್ಷಕೇರು ಬತ್ತನ ಬಲಿಪುವ ಈ ಅಲ್ಪ ಗೊಬ್ಬುನತ್ತು ನಮ್ಮ ಎಲ್ಲ ಕಮಲ ಬಾಯ ಕಮಲ ಒಬ್ಬರ ಕಮಲ ಅವತ್ತು ಎಲ್ಲ ದೇವಸ್ಥಾನದ ಒಂಜಿ ಮಾತಾಡಲ ಪೋಯವ ಒಂಜಿ ಅವು ಹೆಚ್ಚಿನ ಒಂದು ಮೈದಾನ ಒಂಜಿ ಮಲ್ಪೆರಟಿಗೆ ನಮ್ಮಂಜಿ ಕರ ಸೇವೆ ನಿನ್ನ ಮೇನ್ ದಾನ ಮಲ್ಪು ಎಂಕ್ಲೆಂದಾಯ ಮೈದಾನ ಕರ ಸೇವೆ ಮಲ್ಪಲೆ ಓವ್ಲ ಮಲ್ಪಲೆ ಏನನ ಅಧ್ಯಕ್ಷ ಮಲ್ಪೋಡು ನಿಕಲ್ನೊಂಜಿ ತಂಡೋಡು ದುಂಬುರ್ದೆ ಗುರಿಕಾರ್ಮೆ ವಹಿಸು ಗುರಿಕಾರ್ಮೆ ದಲ್ಲ ನಿಕಲ್ ತೆನ್ನೊಟ್ಟಿಗೆ ಬತ್ತನ ಹೊರಕ ಖರ್ಚು ಮಾಡ್ನೇನತ ಬೊಕ್ಕತ್ತ ನಿಕಲ್ ಕೊರ್ಪು ನಂದ ಅವು ಮಾತ್ರ ನಿನ್ನ ನಾಲೈಲ ಬರ್ತಾ ಉಂಡು ಒಂಜಿ ಏರ್ಡಲ ಏತು ಮಲ್ಲ ಜನಟಲ ಹೊರ ಪಾತೆರ್ನ ಮರ್ಚ ಇಪ್ಪಣ ಆಗ ನಾಯಕತ್ವದ ಗುಣ ಉಂಡೆ ನಾಯಿ ಸತ್ವದ ಅತ್ಯ ನಾಯಿಗಚ್ಚನ ಗುಣ ಎಂಚಿನಿ ನಾಯಕತ್ವದ ನಾಯಕತ್ವ ನಾಯಕತ್ವದ ಗುಣ ಉಂಡೆ ಗುಣ ಉಂಡು ಅಂಚ ನಾಯ್ಕ ಮಾತಾಡ್ಲ ఆయన ಅಧ್ಯಕ್ಷ ರಾಜಸ ರಾಜಸ ಗುಣ ಎನ್ನವು ರಾಜಸ ಗುಣ ಈ ದಳದ್ದು ಎನ್ನ ಸಾತ್ವಿಕ ಬ್ರಹ್ಮಲೇಖ ರಾಜಸ ಗುಣ ಎನ್ನ ಸಾತ್ವಿಕ ಗುಣ ನಿನ್ನ ಸಮೋಸ ಗುಣ ಎನ್ನ ಸಮೋಸ ಗುಣ ಎನ್ನ ಆದಿಮಾಯ ನಿನ್ನ ಮರ್ಲ ನಿಕ್ಲೇಗಿ ಏ ಕಂಬಳ ಪೋಯಿಂಬೆ ಬಲಿಂಬೆ ಅವತ್ತೆ ಯಾರು ಮಲ್ಪಣೆ ಇತ್ತೆ ಒರೆ ಒಂಜಿ ಆಸೆ ಇಪ್ಪುಂಡು ಒಂಜಿ ಕಣ ನಿಪ್ಪುಂಡು ಇಂಚನೆ ಅವಳು ಇತ್ತೆ ಕಣ ಮಂಡ ಏನಾರ್ದು ಬಲ್ಲಿ ಈತ್ ಬೋಲ್ಪು ಬೋಲ್ಪು ಕಣ ತರ ನನ್ನ ಅಲ್ಪ ಈ ನಿಂಗು ದೊಲ್ಲ ಅಲ್ಪ ಕಕ್ಕೆನ ಮೊರನೇರ ಕಕ್ಕದೆ ಯಾರು ದಿಂಡು ಅಲ್ಪ ಕುಳ್ಳು ಸಾಯರ್ ಉಡುಪು ನೆರ್ಪೇರು ಆಯ್ದಾಯ ಪರ್ಪವರ್ ನಿಕ್ಲಿ ಆಯ್ ಒಟ್ಟಾರೆ ಮರಲೇ ಲೆಕ್ಕ ಬರ್ಪೆ ಒಂಜಿ ಬುಚ್ಚಿ ಪರಿಯಂದ ತೊಂದರೆ ಇಜ್ಜಿ ಮಾರೆ ಬುಲಿಪುಣ್ಯ ಪರಿಸಾತಿಗೆ ಭಾವನಾತ್ಮಕ ಲೋಕ ಭಾವನ ಕರ್ಮ ಕಮ್ಮಿಯ ನೇರ್ಪುಣ್ಣ ಅಂದು ಕೂಡ ಎಲ್ಲೋ ಜುಂಬುದು ಐತಮಿ ತಾಜ ದೀಪ ಯಾರು ಬರ್ಪುಜಿ ಬರ್ಪುಜಿ ಮಾಹಿತಿ ಪಾರು ಪಾರ್ಜಿ ಕೆರುವೆ ನಮ್ಮ ನೇರ್ತಾನ ಕದೆ ನಿಕ್ಲೆ ಮೂಜನೆಲ್ಲ ಕೆರುವೆ ಅಲ್ಲ ಯಾಲ ಅವೇನಿ ಕಣವಲ್ಲನ ಒಂಜಿ ನಮ್ಮ ಭವಿಷ್ಯತ್ ಇಂಚಾವೋಡು ಇತ್ತೆ ತುಲ ಎಂಕೆ ನಮ್ಮೇರು ದಾಲ ಮಲ್ತೀತಿ ಬದುಕೆರದ ದಾಲ ಮಲ್ತಿಜೇರ ನಿನ್ನಂಜಿ ಮಲ್ತೀತಿಜೇರ ಮಾರಿ ಐಕ ಕಣ ಅನ್ ಮನ್ಪುಣಂತು ಸೊಪ್ನ ಈ ದೆಟ್ಟು ಸೋಪುಣ ಸೊಪ್ನ ಸೊಪ್ನಂತೆ ಕಣಸು ಕಣಸು ನಾನು ನನ್ನ ಕನಸು ನಾನು ನನ್ನ ಕನಸು ಬೇತೆ ಅವು ಹತ್ತು ಮರೆ ಏ ಇಂದಿತ್ತಿ ವಿಷಯ ಇಂಚಿನ ನಿಕ್ಲಿ ಏರು ಜನ ಇಂಚಿನ ಪುದರ ಇಂಚಿನ ನಾನಲ್ಲ ಒಂಜೆ ಊರ್ದಾಕುಲು ಭಾಗವತರ ಎಂಕ್ಲೆಗ್ ಎಂಕ್ಲು ಏರ್ನ ಅಂದಾಜೆ ಅವಡ ಐದು ಬೊಕ್ಕ ಇರೇರ ಒನ್ ಪಾಯಿಂಟ್ ಎಂಕುಲು ಏನ್ ನೋಡಿ ಎಂಕುಲು ಒಂಜೆ ಊರ್ದಾಕುಲು ಒಂಜೆ ಊರ್ದಾಕುಲು ಮಾತ್ರ ಒಂಜೆ ಬಿತ್ತಲ್ ದಾಕುಲು ಒಂಜಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಮಾತೇರ್ನಲ್ಲ ಅಪ್ಪೆಲ್ಲ ಬೇತೆ ಅಮ್ಮೆಲ್ಲ ಬೇತೆ ಎನ್ನ ಪುದರ್ ಬ್ರಹ್ಮಾನಂದಿ ಎನ್ನ ಪುದರ್ ಶಿವಾನಂದಿ ಎನ್ನ ಪುದರ್ ಸತ್ಯಾನಂದಿ ಎನ್ನ ದೇವಾನಂದಿ ಅಕೇರಿಗೆ ಅಕೇರಿಗೆ ಮಾತೆರಡಲ ಆನಂದ ಉಂಟು ದೇವಾನಂದಿ ಏರ್ನ ಜೀವನ ದುರಂತೋಡು ಮುಗಿಯುವುದು ಶಿವಾನಂದಿ ಬ್ರಹ್ಮಾನಂದಿ ಕುಡರ ನೆನಪು ಅಂತಂದು ಶಿವಾನಂದೇ ಯಾರು ಬ್ರಹ್ಮಾನಂದೇ ಚಂದುದಾಯ ಆನಂದೆ ಬರೋ ದೀತಿನ ಕೇರಿಗೆ ಒಂದು ಶಿವಾನಂದೇ, ಒಂದು ಸತ್ಯಾನಂದೇ, ಒಂದು ದೇವಾನಂದೇ. ಎಕ್ಕೊಂಜಿ ಸರಿ ಇಲ್ಲ ದೇವಾನಂದೇ ಸಪರ ಸಪರಾತಿ ಸಪರಾತಿ ಈ ಓಡು ಬಂಡ ಸುಮಾರು ಕೋಡಿ ಪೋಯತ್ತ ನಿತ್ಯಾನಂದಿ ನಿತ್ಯಾನಂದ ಅಜ್ಜಿ ಆಯ್ ಬೇತೆ ನಂಜಿ ರಾಷ್ಟ್ರ ಮಲ್ತು ಬೇತೆ ಆಯ್ ಬೇತೆ ದೇಶ ಒಟ್ಟಿಗೆ ಇತ್ತನ ಇಲ್ಲ ಅಂದ ಎಂಕಲ ಎಲ್ಲಿ ಪುನ ಒಟ್ಟಿಗೆ ಗೊಬ್ಬಂತ ಅಂಚ ಅಟ್ಟೆ ಮುಟ್ಟ ಬ್ಯಾಗೊಂಜಿ ಕೊರ್ನ ಉಪದ್ರ ಬಂಡ ಯಾನ್ ನಿಕುಲ್ಡಂಜಿ ಬನ್ಪೆ ಇತ್ತೆ ದಿಂಜದಲ ರಡ್ಡು ವರ್ಷ ಕರಿಯಾಡು ರಡ್ಡು ವರ್ಷ ಕರಿಂದ ಬುಕ್ಕ ನಿಕ್ಲಿಗೆಂಡ ಪಾತೇರಿಯರೆ ಸಾಧ್ಯ ಕೊಲ್ಲುಂಬೆ ಸರಿ ಸರಿ ಕುಜಿಲೆ ಪನ್ಪಣದಿಲ್ಲ ಬಣ್ಣವು ಸರಿ ರಡ್ಡು ವರ್ಷ ಕರಿಂದ ಆಯಡ ನಂಕ್ ಪಾತೇರಿಯರ ಸಾಧ್ಯ ಅದೇ ಮುಟ್ಟ ಎತ್ತುವೆಗೆ ಮುರಾಣಿ ಇಂದು ಕರ್ಲು ಬೇನೆ ಅನ್ನೊಂದು ಕರ್ಲಿ ಬೇನೆ ಅಂಚದಲತ್ತು ಆ ಮಟ್ಟೋಗು ಯಾನೆತ್ತು ಬೇನೆ ಒಕ್ಕ ನಿಕಲು ಪಾತೆರಡನೆ ಇನ್ನ ಬಾಕಿಲ್ ಅಲ್ಪ ಕಾಪೋಡು ಎಡ್ಡೆ ಮನುಷ್ಯಗೆ ಕಣ ಅವು ಕಣ ಕಟ್ಟೋಡು ನಮ್ಮ ನಂಗೆ ಒಂಜಿ ಗುರಿ ಬೋಡತ್ತ ಗುರಿ ಇಜ್ಜಿಂದ ದಾಲ ಸಾಧಿಸಾರ ಎಣ್ಣೆ ಇಲ್ಲಡೆ ಬೋಪನಲ್ಪ ಮಲ್ಲ ಗುರಿ ಉಂಡು ಐತೆ ಒಂಜಿನ ನಮ್ಮ ಮಾತೆಲ್ಲ ಸೇರ್ದ ಕೊಂಚ ಕಲ್ಲು ಮಂಡ ಕಲ್ಲು ಬಾಡ್ಗ ಆನ ಮಾತ್ರ ಅಧ್ಯಕ್ಷ ಅಯ್ಯೋ ದೇವರ ಆಡ ಪನರ್ಚಿ ಮಾರ ಕಲ್ಲು ಬಾಡಿನ ವಿಚಾರ ಎಂಕ್ ಜೀವನದ ಆಸೆದ ಅಲೆಜ್ಜನ ಅಮ್ಮೇರ್ ಮಲ್ತೀತನ ಜಾಗೆ ಉಂಟು ಅಂಚಾದ ಆಸ್ತಿ ಎಂಕ ಸಂಪಾದನೆ ಮಲ್ಪರದ ಅಲಜ್ಜಿ ಒಂಜಿ ಪೊರ್ಲುದ ಮಾಮಿನ ಮಗಲುಲ್ಲಲು ಮದಿಮೆ ಆಪುಣ ಒಂಜಿ ನಾಲ್ ಜೋಕ್ಲೆಗ ಅಮ್ಮೆ ಆಪುಣ ಅಮ್ಮೆ ಆಪುಣ ಕಡೆಗೆ ಬಾಯಿಗೆ ನೀರು ದಿಕ್ಕದೆ ಪುಣ ಆಪುಣ ಅತ್ತುಂಬ್ಯ ಈ ಅವು ಮುರಾಂತಿ ಜೇಲ ಒಂಜಿ ರಡ್ಡು ಮುಸರ್ತಿ ಬಂಡ ಈ ಮಾಮಣ್ಣನ ಮಗಳ್ದ ಪಂತನ ಯಾರು ಗೋಕೆ ಅಲ್ಪ ಜಿನನ ಪನ್ಪೆ ಹೆಚ್ಚಿನ ಪನ್ಪೆ ನನ್ನ ಪಂಡ ಆವ ಅಧ್ಯಕ್ಷರೇ ಇಲ್ಲಿ ಈ ಐಕ್ದಾಯ ಬೊಟ್ಟು ಮಾರೆ ವಂಚಾವು ನಮ್ಮ ನಾಲ್ ಜನಲ ಬಾರಿ ನಮ್ಮ ಆತ್ಮೀಯರು ಎಂಕಲು ನಾಲ್ ಜನ ಒಂಜೇ ಬಿತ್ತಲ್ಲಿ ನಾನು ದಾದಾಪೆ ಗೊತ್ತು ನನಗೆ ಗೊತ್ತು ದಾದಾ ಗುಡುಲೆ ಗಡಿಬಿಡಿ ಗುಡುಲೆ ಗಡಿಬಿಡಿ ಗುಡುಲೆ ಗಡಿಬಿಡಿ ಎತ್ತಿನ ಪಾತೆರನು ಯಾರಾಪೆ ದುಂಬುಗು ಪಡೆದು ಮಂದೆಲೆ ಉಡಲದ ಎಟುನ ನಾಯ್ ಆಯ್ ಆಯ್ ಗುಡುಲೆ ಗಡಿಬಿಡಿ ಮಾತ ಬಾತೆರನು ಗುಡುಲೆ ಗಡಿಬಿಡಿ ಮಾತ ಬಾತೆರನು ಯಾನಾಪೆ ದುಂಬುಗು ಯಾನಾಪೆ ದುಂಬುಗು ಪಡೆದು ಮಂದೆಲೆ ಉಡಲದ ಎಟುನ ನಾಯ್ ಪಡೆದು ಮಂದೆಲೆ ಉಡಲದ ಎಟುನ ನಾಯ್ ಸುಡುದಿ ಬಾಳ್ವೆಗು ಪಚ್ಚೆ ಸಿರಿನ ತಡನೆ ತಾಂತನೆ ಕನವೆ ಸತ್ಯೋನಿ ಸುಡುದಿ ಬಾಳುವಿಗೆ ಪಚ್ಚೆ ಸಿರಿನ ತಡನ ದಾಂತನೆ ಕನವೆ ಸತ್ಯೋಗಿ ಕಡತ ಕಾಲಗು ಮಡಿತ ಬದುಕವು ನುಡಿಯೇ ಸುಣ್ಣದ ಬೊಟ್ಟು ಕೆಡಲಿ ಗುಡುಲೆ ಗಡಿ ಬಿಡಿ ಎತ್ತೆತ್ತ ಪಾತಿರುನು ಯಾರಾಪೆ ದುಂಬುಗು ಪಡೆದು ಮಂದೆಲೆ ದಯೊಟ್ಟು ಏನಿನ ಉಡಲೆ ಗಡಿಬಿಡಿದ ಬಾದಿರನು ಯಾರಾಪೆ ದುಂಬುಗು ಪಡೆದು ಮಂದೆಲೆ ಉಡಲ ದಯೊಟ್ಟು ಕೇಳಿ ಉಡಲೆ ಗಡಿಬಿಡಿನ ತಿಗಲ್ದ ಕಟ್ಟ ನಿನ್ನ ಏನ್ ಆತ್ಮಲ್ಲ ಜೀವನ ಆತಂದು ಎಂಕು ಅರಂಗೊಂದು ಜಾಲ್ಪುಣೆ ಈ ಒಡ್ಡದುಂದೆ ಇಂಬೆ ಒಂಜಿ ಐವದಿ ಜೀವನದ ಮಿತ್ತು ಏತೊಂಜಿ ಆಸೆ ಆಕಾಂಕ್ಷೆ ತುಲಾಯ ಸುರುಟೆ ಯಾನೇ ಅಧ್ಯಕ್ಷ ಆಪೆಂದು ಫಿದರ್ದಿ ಅನ್ನ ಒಂಜಿ ಗಣಗೌರವಾಯಿನ ವಿಚಾರ ಈತ ಜನ ಒಟ್ಟು ಬತ್ತ ನಿಕ್ಕೊಂಜಿ ಪದ ದಿಕ್ಕಿ ಬಿಟ್ಟು ಇಡೀ ಕೈಯಂ ನೆನಪತ್ತ ಮುಳಿ ಎಷ್ಟೋ ಜನ ಇದ್ದ ನಿಕ್ಕಲು ಜನ ಏತಿತ್ತಲ್ಲ ಏನಾಡ್ದು ಬುಕ್ಕ ಅಬೆ ಹೌದಾ ಇದಾಯ್ತು ಆತಮಲ್ಲ ಸಂಗತಿ ಐತಿ ಸಂಗತಿದಲ್ಲ ಜಿ ನಿಕ್ಕಲೆ ಆಲೋಚನೆ ಮಲ್ಪಲಿ ವಾ ಪೊರ್ತುಡ್ಲ ನಿಕ್ಕಲು ಒಟ್ಟಾಪರ ಮೂಜಿ ಜನ ನಿಕ್ಕಲ ಎಂಚಿನ ಅನ್ಲ ಒಂಜಿ ದಾದಾ ಅನ್ಲ ವಿಷಯ ನಡಪಡ್ದನ ಯಾನ್ ಬರಡ ಬಡ್ಚ ಅವು ಎಂಕ್ಲೊಂಜಿ ನಿನ್ನ ಕಾಪುಣದ್ದೆ ಏನನ್ ಲೆಪ್ಪು ರಜ್ಜ ಲೆಪ್ಪು ಲೆಪ್ಪುಣ ದಾಯಿ ದಾಯಿ ಈ ಒಟ್ಟೆ ಮುಕ್ಕಾಲು ಖರ್ಚು ಮಲ್ಪ ಆ ಇತ್ತೆ ನಿಕ್ಲೊಂಜಿ ಗೊಬ್ಬೆರ ಬಿದಾಡರ್ ಗೊಬ್ಬೆರ ಬಿದಾಡ ನಾನು ನಮ್ಮ ಮತ್ತ ಒಟ್ಟು ಗೊಬ್ಬ ಅಪಗ ತಂಡದ ನಾಯಕ ಏರಿ ಅವಿಯೇ ಮಾರ ಯಾನಂದ ಸುರು ಕುಂಚ ಗೊಬ್ಬೆರ ದಿಕ್ಕುನೇರೆಗೆ ಅವನಿಕ್ಕೆ ಸುರುಕು ಚೆಂಡದ ಕೆರೆ ದಿಕ್ಕುನೇರೆಗೆ ದಾಯಿ ದಾಯಿ ಬಂದ ಚೆಂಡದಲ್ಲ ಐತಲ್ಲ ಕಾಸು ಕೊರ್ಪು ನೀ ಅಂದ ಇತ್ತೆ ತುಲ ಒಂಜಿ ಊರುಡು ಒವೇ ಒಂಜಿ ಬ್ರಹ್ಮ ಕಳಸನೇ ನಡಪಾಡು ನಡಪುಡು ನಾಡಲ್ಪ ಅಧ್ಯಕ್ಷೆ ಮತ್ತ ಮಲ್ಪುನಿ ಏರೇನು ಮಲ್ಲ ಕಾಸ್ತಾರೆ ಒಂತೆ ಸುರುಕು ಖರ್ಚು ಮಲ್ಪೆರೆ ಗೊತ್ತಿತ್ತು ನಾನು ಖರ್ಚು ಮಲ್ಪೆರೆ ಗೊತ್ತಿತ್ತು ನಾಜಿ ಖರ್ಚು ಮಲ್ಪಡ ಮನಸ್ಸು ಪಾಡು ಬೊಕೊಂಜಿ ನಾಯಕತ್ವದ ಗುಣ ಉಂಡತ ಅವ ಮತ್ತೆ ಇಂಚಿನ ನಕ್ಕು ಮೋನೆ ನಕ್ಕು ಮೋನೆ ಮಿತ್ತುವಾಳು ನಿನ್ನ ಒಂಜಿ ಒಂಜಿ ದಿನ ತಂದು ಕೊರಿಯ ಒಂಜಿ ಒಂಜಿ ದಿನ ಗೊಬ್ಬುಡಿದ ಕಾಸು ಅಂದ ಅವು ಪಾಪ ಮಾರೆ ಬದುಕನ್ನ ಬೊಕ್ಕ ಬೊಕ್ಕ ಬೊಕ್ಕತಲ್ಲ ಬೊಕ್ಕ ಇಂಚ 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 ಮತ್ತ ರಾಗಿ ಮುದ್ದೆ ಒಂಜಿ ನಾಯಕ ರಪ್ನೊಂಜಿ ಉಂಡ ನಿನ್ನ ಜಬ್ಬುದಿವೆ ರಾಗಿ ಮುದ್ದೆ ತಿನ್ನನೇನೆ ಅಮ್ಮ ಈ ದೇಶ ಒರಿ ಅಧ್ಯಕ್ಷ ಅಧ್ಯಕ್ಷ ಈ ಒರಿ ಅಧ್ಯಕ್ಷ ಬೊಕ್ಕ ಆಯಲೆ ಕತ್ತಲ ಆಯಲೆ ಕತ್ತಲ ಒಂಜಿ ಮೋನೆ ತಿಲ್ಲ ಕಲ್ಲಡ್ಕತ್ತ ಗೊಂಬೆದ ಲೆಕ್ಕ ಉಂಡು ಅವಳ ಅಲ್ಪ ಇತ್ತ ದೆತ್ತುವಾಡ್ದೆ ರಂಚಿದೆ ಐತೆ ನೆಕ್ ನೆಕ್ ಮುಸುಟು ನಿಕ್ಲೆ ಮತ ಯೋಗ್ಯತೆ ಉಂಡಯ ಗಣಗೋರ ಗಣಗೋರತ್ ತುಲ ಏನನು ಯಾನು ತುಲ ಒಂಜಿ ರಡ್ಡು ವರ್ಷ ಕರ್ನ ಏನಕ್ಕೆ ಪಂಡೆತ ಏನ ಇಂಜಿನ ಬನ್ನಿ ಒಂತೆ ಒಂಜಿ ರಡ್ಡು ವರ್ಷ ಕರಿಯಾಡಿ ಯಾನೊಂಜಿ ಊರುಗೊಂಜಿ ಜನಪ್ರತಿನಿಧಿ ಮಾತಾ ಇಂದುವೆ ಅವ್ರಿಗೂ ಅರ್ಪ ಇಂದುವೆ ಅವ್ರಿಗೂ ಇಂದಂಬೆ ಇಂದಂಬೆ ಓ ಒರ್ಲಬಾರ್ದ ಈ ಜನಪ್ರತಿನಿಧಿ ಆಪೆ ಜನಪ್ರತಿನಿಧಿ ಆಪೆ ಅಂದು ಒಂದು ದುಂಬೋರಿ ರಾತ್ರಿ ಕನಟ್ಟು ಹೋಳಿಗೆಯಿಂದ ಕತೆ ಗೊತ್ತು ನನಗೆ ಎಂಚಾಗೆ ಕನಟ್ಟು ಜೆತ್ತಿತ್ತೆಗೆ ಕನಟ್ಟು ಜೆತ್ತಿ ಜೆತ್ತೆಗೆ ವರಿ ಜೆತ್ತಾಯಕ ಕನಾಟನಿಗೆ ಕನಟ್ಟು ಆಯಕ ಒಂಜಿ ಹೋಳಿಗೆ ರಾಸಿ ಸಾರಿ ಹೋಳಿಗೆ ತಿಂದೆ ತಿಂದು ದಾಣ ನೆಯ್ ಪಡಿದೆ ನೆಯ್ ಪಡಿದೆ ಕೈ ಬಾಡ್ತೀನಿ ಕೈ ಬಾಡ್ತೀನಿ ಅಣ್ಣ ದಿನ ನಿಪುಣಾಗ ಇಂಚ ತುನ ಕೂಡ ಹೋಳಿಗೆ ಉಂಡು ಒಂಜಿ ರಾಶಿ ಹೋಳಿಗೆ ಕುಡೋಲಿಗೆ ಹಾ ಕುಡೋಲಿಗೆ ಅತ್ತು ಕುಡೋಲು ನಿನ್ನ ಮೋನೆ ತುಚಿದನ ಬರಲ್ಲ ಕುಡೋಲಿಗೆ ಕುಡ ಹೋಳಿಗೆ ತೋಜೊಂದುಂಡು ಹಾ ಐನ್ಲ ತಿನ್ನೋಡು ಒಂದೇರಿಗೆ ಐನು ಐನು ಅಟ್ಟಿದ ಐನು ಮೇನಿ ಕೇಪಣ ದುಂಬುದ ಎಕರ್ದ ಬೆಚ್ಚೊಂದು ಮುಳು ಪಾತೇರ್ನಾಗ ಅಲ್ಲ ಅಲ್ಪ ಕೂಡ ಹೋಳಿಗೆ ಬ ಎದುರು ತೋಜೊಂದು ಕೂಡ ಎದುರು ಹೋಳಿಗೆ ಅಂಚ ತಿನ್ನಿಯಾರ ಅಂದ ಆಲೋಚನೆ ಅಲ್ಪಣಗ ಒಂಜಿ ಪೆಟ್ಟು ಊರುನು ಏ ಹೋಳಿಗೆ ರಡ್ಡು ಪೆಟ್ಟು ಊರುನು ಹೋಳಿಗೆ ಮೂಜಿ ಪೆಟ್ಟು ಊರುನು ಲಕ್ಕದ ತೂಪಿ ಒಂಜಿ ಬೆರೀಟ್ ಅಮ್ಮೆ ಉಂತುದಿ ಒಂಜಿ ಬರೀಟ್ ಅಪ್ಪೆ ಉಂತುದುಂಡು ಒಂಜಿ ಬರೀಟ್ ದೊಡ್ಡ ಉಂತುದೇರು ಏರ್ನ ಆಯಣನೆ ಹಾ ನಿಕಲ್ದ ಎಂಕ ಹಾಕಿನ ಹೋಳಿಗೆ ತಿನ್ಪುಣ ಕಣಾಟ ಜನ ಅತ್ತಪ್ಪತ ತಿನ್ನಗ ಹಾಕಿರಲ್ಲ ಅಂದ ಆಕಾರ ಬಲ್ಲಿ ಅತ್ತ ದೇವೇರ ಸಮೇತ ಬಿಡ್ದು ಅಂದು ಎಮೇರಿ ಏಮೇರಿ ಎಮೇರಿ ಎಮೇರಿ ಉರ್ದು ಪೇರು ಅಂಚ ಪಂಡೆ ಒಂಜಿ ನ್ಯಾಯಡ ಪಂಡೆ ಪಂಡಿ ಕೂಡ್ಲೆ ಅಪ್ಪೆ ಮೆನ್ನೆರ್ಪಣಗೆ ಅಂದ ಮೂಜಿ ಕಾಸ್ತಾಯ ಈ ಹೋಳಿಗೆ ತಿನ್ನು ಇದನ್ನ ಉಬಾರಗ ಬೋದು ಚಟ್ಟಂಬಡ ತಿನ್ನು ಅವು ಹತ್ತು ಮೂಲು ಆನಮನೆ ಪಜೆ ತಿಂದು ಬಾರ್ದತ್ತ ಏರೆಗೆ ನಿನ್ನ ಅಮ್ಮಗ ಒಮ್ಮೆ ಹೋಳಿಗೆ ಅಂದ್ ಕನೆಟ್ಟು ಪಜೆನೆ ಭಾರತ ಪಜೆನೆ ಭಾರತ ತಿಂತೇನಿ ಈ ನನ್ನಲ್ಲ ದುಂಬು ಪೋವಂದಿನಿ ದಾಯ ಗೊತ್ತು ಈ ಇತ್ತೆದ ಕಾರ್ಲೊಡ್ಲ ಕರ್ವೋಲು ದೇರನ ಸೆಟ್ರನ್ನ ಗಾದೇನ ಇತ್ತೆಲ್ಲ ಪನ್ಪ ಅಂದ ನಿಕ್ಕ ಹಾಕುನಕಲಿಜ್ಜೆಯರ್ಲ ಏಪದವು ಎಲ್ಲಿಯ ಜೋಕುಲು ಪಣ್ಣೊಂದಿತ್ತಿನ ಅಲ್ಲ ಐನೇ ಐನೇ ಇಂಬಿಯಾಗ ಪನ್ನ ದಾಯ ಗೊತ್ತುಂಡ ಇಂಬಿಯ ಮೂಲು ಉಂಟೊಂದಿ ಯಾನು ಜನಪ್ರತಿನಿಧಿ ಆಪೆ ಜನಪ್ರತಿನಿಧಿ ಆಪೆ ಅಂದ ಪನ್ಪೆತ್ತ ಸುರುಕು ಮುಲ್ಪದದಾಲ ಅಧ್ಯಕ್ಷ ಮಾರೆ ವರ ಕೊಲ್ಲು ಮಾರೆ ಜನಪ್ರತಿನಿಧಿ ನಿಖಲ್ ಕೇಣಿ ಬನ್ಪುಣ ಕೇಣಿ ಜನಪ್ರತಿನಿಧಿ ಆದಿ ಇಂದೇ ಊರುಗು ಬತ್ತದು ನಿಖಲ್ನ ಮಾತ ಜೀವನ ಮಾತ ಕರಿಂಚಿದು ಸುಡುದು ಸುಡುಕಾರಿ ಅದು ಪೋತುಜ ಇಂಗೆ ಒಂಜಿ ಹೊರ್ತು ಉನಿಯರೆ ಎಣ್ಣೆ ಇಲ್ಲಡೆ ನಿಂಗಲ್ ಬತ್ತೊಂಬ ಕಳುವಿ ಮುಕ್ಲೆಗ್ ಮಾತ ಮಾತೆರೆಗ್ಲ ಒಣಸು ಒಣಸತ್ ಮೇ ಒಣಸತ್ ನಿಕ್ಲೆಗ್ ಯಾನ ಏನೊಂಜಿ ಜಾಗಗೆ ಏನ್ ಬತ್ತಿಕೋ ಒಣಸತ್ ನಿಕ್ಲೆಗ್ ನಿಕ್ಲಿ ಚಪಾತಿ ತಿನ್ನೋಡು ಬೋಲ್ಪುರ್ದು ಬಯ್ಯ ಮುಟ್ಟ ಚಪಾತಿ ಎನ್ನಮ್ಮೇರ್ ಮಲ್ತಿತ್ತು ನೋಡಿ ಮಲ್ತಿತ್ತಿನ ಇತ್ತನಲ್ಲ ಎನ್ನಲೆ ಕೊಡ್ತೇತನು ನಿನ್ನ ಲೆಕ್ಕದ ಚಪಾತಿ ಇತ್ತೆ ತೂತಾನೆ ಇತ್ತೆ ಲೆಕ್ಕೊಡ್ದಿಚ್ಚ ತೂತಾನ ಈತೆ ಕೆಲವು ಮಾತ ಇದ್ಯಾ ಸವಲತ್ತು ತಿಕ್ಕೇರ ಕೆಲವು ಪಡಿತಾರೆ ಚೀಟಿ ಮಾತ ಮಲ್ತಿಜೇರ ಅವು ಸರಿಗಿ ತೂತಾನ ಪಾಪದಾಗಿ ಏರೆಗಾನ್ಲ ಉಂಡ ಐಟ್ ಅಂತ್ಯೋದಯ ಅಂತಿಮ ಬೊಲ್ದುದ ಕೆಂಪುದು ಇಂಚ ಮತದ್ಯ ಲೆಕ್ಕೊಡ್ದಿಚ್ಚ ಅಂತ್ಯೋದಯ ಇಪ್ಪುನನಿ ಇಲ್ಲ ಮೂಜಿ ಮೂಜಿ ಗಾಡಿ ಇತ್ತು ನಾಡ ಅವು ಗೊತ್ತು ನನಗೆ ಎಂಕಲ್ನ ವಿಷಯ ಆತ್ ಎಂಕಲ ಗೆಜ್ಜಿ ಯಜ್ಜಿ ಎಂಕಲ್ನ ಕೆಂಪು ನ್ಯಾಯ ಉಂಡು ಯಾನ್ ಇತ್ತೆ ನಿಕ್ ಓರೋಳು ಗಟ್ಟದಕ್ಲೇನು ಒಲ್ಪ ಒಲ್ಪ ಊರ್ದ ಗುರ್ತದ್ಯನ್ನಕ್ಲೆ ನಿಕ್ಲು ಮತ್ತೆ ಆಯ್ಕೆ ಮಲ್ತದೆ ಅಕಲ್ ಅಲ್ಪ ಮಿತ್ತು ಕುಳ್ಳುದು ಅಕಲ್ ದಾದ ಅಲ್ಪೇರಿ ಅಕಲ್ ಅಕ್ಲಿಗೆ ಬೋಡ ಏನ್ ಮಲ್ಪೇರಿ ನಮ್ಮ ಇತ್ತೆ ಒರಿಯೇ ನಮ್ಮ ಊರು ಎಡ್ಡೆ ಅವ್ರು ಊರಾಡೋರು ಮೂಳ್ಕುಲೊಂದು ಅಲ್ಪ ಆ ಎಡ್ಡೆ ಅಲ್ಪ ಇಂಜಿ ಎಡ್ಡೆ ಅಂತ ಪನ್ಪುನತ್ತು ನಮ್ಮ ಊರ್ದಕ್ಲೆ ನಮ್ಮ ಆಯ್ಕೆ ಮಲ್ತಂಡ ಆಯ್ಕೆ ಊರ್ದ ಗಲ್ಲಿ ಗಲ್ಲಿ ಅಲ್ಲಿ ಅಲ್ಲಿ ಓಳು ಓನಿಂಡು ಒರುಂಕುಂಡು ಗುಡ್ಡಂಡು ತೋಡುಂಡು ಕನಿ ಉಂಡು ಮತ್ತೆ ದಿಕ್ಕಟ್ಲ ಎತ್ತಿಕ ನಮ್ಮ ಗೊತ್ತುಪ್ಪು ಜಾಗ ನಮ್ಮ ಗಟ್ಟದಾಯನ ಆಯ್ಕೆ ಮಲ್ತಂಡ ಆಯ ಮುಲ್ಪದ ಸುಧನ ಆಮೇಕ ತಿರ್ಗವನ ತಂದ ಆಮೆ ಹಿಡಿದು ಇಂಚು ಗಡ ಬಿಡ್ಬೇನ ಈ ಮೂಜುಗಾಸನ ಮಂಡೆ ಹೊರನಟ್ಟೆ ಬಲಿಪುಡ ಒಂಜಿ ಇಸಯ ತೇರಿಲ್ಲ ಒಂಜಿ ಏತೇ ಮಲ್ಲ ಇಮಾನು ತಯಾರು ಮಲ್ಪುನ ಒಂಜಿ ಕಾರ್ಖಾನೆ ಇಪ್ಪಾಡು ಅಲ್ಪ ಏರನ್ನ ಮಲ್ಲ ಒಂಜಿ ಅಧಿಕಾರಿ ಮಲ್ಲ ಒಂಜಿ ಬೇಳೆ ದಕ್ಕನಿಟ್ಟು ಮಾತೆರೆಲ್ಲ ತೂವಣ್ಣ ಏರು ಏರು ತುಳುನಾಡ್ದೈ ಅಂದಿಗೆ ಪಿದಾಯಿ ಊರ್ನು ತೋಲ ಓಲೋಳು ಪೋದು ಪಿದಾಯಿ ರಾಷ್ಟ್ರದ ಬೇತೆ ಬೇತೆ ರಾಷ್ಟ್ರದ ಒಂಜಿ ಅಧ್ಯಕ್ಷ ಆಯ್ನಕಲ್ ನಮ್ಮ ಇದ್ದೀರ ನಮ್ಮ ದೇವರೇ ಮಂಡ್ಯಡ್ ಸಕ್ಕರೆದ ಕಾರ್ಖಾನೆ ನಮ್ಮ ತುಳುನಾಡದ ಸಂಚಕಾಲಕ್ಕೆ ಸಂಚಕಾಲಕ್ಕೆ ಅತ್ಯ ಸಂಚಾಲಕಿ ಸಂಚಾಲಕಿ ಅವರ ಮುಚ್ಚಿನ ನಡಪಾವನಿತ್ತೆ ನಮ್ಮ ಹೇಗೆ ಅಂದ ನಮ್ಮ ನಮ್ಮ ತುಳುನಾಡ್ದ ಹೇಗೆ ತುಳುನಾಡ್ದ ಅಲ್ಪಲ ತುಳ ಎಂಚಿನೇ ತುಳ ಅಲ್ಪ ಒರಿ ತುಳುನಾಡ್ದ ಇಲ್ಲೇ ನಮ್ಮ ಮಂಡ್ಯ ಖರ್ಚಿಡಿ ಅವಳು ನಡಪುನೆ ನಮ್ಮ ರಾಜ್ಯದ ಇತ್ತಿನಕ್ಕಲ್ನ ಮಂಡ್ಯ ಖರ್ಚಿದ್ದು ನಾನೊಂಜಿ ದಿಕ್ಕಿನ ನಡಪುನು ಅಂದ ಈ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಮಾತ ತುಳಗೆ ಎಡ್ಡೆಡ್ಡೆ ಮಲ್ಲ ಮಲ್ಲ ಮುಖ್ಯ ವಾಹಿನಿ ಇಲ್ಲೆಡ್ ಮಾತ ಎಡ್ಡೆಡ್ಡೆ ಬರ್ಪುಜ ಒವ್ವಾನ್ಲ ಒಂಜಿ ಈತೊಂಜಿ ತೆಲಿಕೆದ ಕಾರ್ಯಕ್ರಮ ಬೊಕ್ಕೊಂಜಿ ಈ ಜೋಕ್ಲೇನ್ ಮಾತ ಲೆತ್ತೊಂದು ನಾಟಕದ ನೆತ್ತ ಮಾತ ಮಲ್ಪುನಪ್ಪು ಐಕ್ ಮಾತ ನಮ್ಮ ತುಳುನಾಡದಕ್ಲೇನು ಬೊಗ್ಗೇರ್ನೆ ಬಿಡ್ಪುಜೇರತ್ತ ಹೌದಾನೆ ಪೋಂಡ ಬಹುಮಾನ ಗಣಪನ ನಮ್ಮ ಅಕ್ಲೆ ಅಕ್ಲೆಗೆ ತೋಜೇರ ಅಪ್ಪುಜಿ ಐಕ್ ಎಂಚಿನ ಒಂಜಿ ಪೊರುಂಕು ಮಂಡಿ ಪೊರುಂಕು ಮಂಡತ್ತೆ ಅಲ್ಪೊಂತೆರೆ ಕಾರಣ ಅವು ಯಾನು ಮುಲ್ಪೊಂತೆರೆ ಕಾರಣ ಒಂದು ಗೊತ್ತಾನತ ಇತ ಈ ಪನ್ಪುನ ವಿಷಯ ಪೂರ ಸರಿ ಮಾರ ಇತ ಈತ ಪೂರ ಪಾತೆರ್ನಾದ ಅಂದೆ ನಿಕ್ಕಲ ರಾಜಕೀಯ ಪೋಂಡದಾನೆ ರಾಜಕೀಯ ಪೋಯರ್ ಮನಸ್ಸು ಮಾತಾಡಲಿ ಎದುರಿತ ನಮ್ಮಲ್ಲಿ ಕೊನೆ ಮಂಗಳಾಗ್ಲಿ ಆತು ಬೇಗ ರಾಜಕೀಯ ಸಾಲೆಡ್ಲ ಯಾನೇತ ಸಾಲೆಡ್ ಯಾನು ಮುಖ್ಯಮಂತ್ರಿ ರಾಜಕೀಯಗೂ ಸಾಲೆಡ್ ಎಂಕಲ್ನ ಮಂತ್ರಿ ಶಾಲಾ ಮುಖ್ಯಮಂತ್ರಿ ಮಂತ್ರಿ ಮಂಡಲ ಯಾನ್ ಮುಖ್ಯಮಂತ್ರಿ ಕಜಾವ್ ವೆಜ್ ಪೈರ್ ಮುಮ್ಮೆನ್ ಮತ್ತೆ ಕಜಾವ್ ವೆಜ್ ಪೋಗಿ ಆಗ ಬಲೆ ಕಜಾವ್ ದೆಪ್ಪರ ಎಡ್ಡೆ ಮೈಪುಗು ಕಟ್ಟದು ಬೊಕ ಬಿಸಿಟೋಗು ಬಿಸಿಟೋಗು ತಾರೈ ಬಿರುಪುನ ಮೇನೆ ಉತ್ತಗಂಡೆ ಜೆಪುಡದು ಗರ್ತು ಗರ್ತು ಮೇನೆ ಬಿರೆ ಒಂದಿತ್ತನೆ ಬೊಕೊಂಜಿನ ಮೇನೆ ಅಡಿಕೋರ್ದೆ ಅಲ್ಲಿ ಬಿರೇನಿ ಭಾಷೆ ಜನ್ನೆ ಅದೇ ನಿಕ್ ರಾಜಕೀಯ ಫನೊಂದು ಹೋಪುನೆ ಯಾನ್ ಮಂತ್ರಿ ಅತ್ತ ಮಾರೆ ಈ ಲಕಿ ಎಂಗೊತ್ತನು ಮಂತ್ರಿ ಫನೋಲು ಒಂಜಿನ ಒಕ್ಕೆ ತೋರು ಸಾಲೇಟು ಮಂತ್ರಿಗೆ ಹಾಕಿನಿ ಉದ್ಯೋಗ ಸೇರೊಂದು ಮುಖ್ಯಮಂತ್ರಿಗೆ ಪಾದಾನ ಬಿಡ್ತರು ಮುಖ್ಯಮಂತ್ರಿಗೆ ಪದಾನ ಮುಖ್ಯಮಂತ್ರಿ ಈತೇನು ತುಂಡು ಮಲ್ತದ ಪ್ರಚಾರ ಮಲ್ತಿರ್ದಾನ ಈ ಉಲಾಯಿ ಮಗ ಉಲಾಯಿ ಪಂಡ ಯಾನ್ ಉಲ್ಲಯ ಬುತ್ತಿರ್ ಗಂಜಿವನ್ನು ತೋರ ಮರ್ಲಾಲಿಕ್ಕೆ ಕಂಬಿಯಲ್ಲ ಹೋಯ್ತಳು ಕಾಯಿಲೆ ಇತ್ತು ಯಾರು ಯಾರು ಎಂಚಿನ ಬಂಡಲ ಅಲ್ಪ ವಾಕಲ್ ಬಂದು ಕೊರ್ಪುನ ಎಂಜಿನೆಲ್ಲ ಕಲತು ಬರ್ಪೆ ಈ ನಿಂಗುನ ನಿಂಗು ಜನ ಮಂಗ ಮಂಗ ರೆಪ್ಪುನಗಲು ಏಟ್ ಜನ ಇಪ್ಪರು ಪರ್ಪುನಗಲ ಆಲೋಚನೆ ಅಲ್ಪ ಅವು ನಿಕ್ಕೆ ಬನ್ನು ಕಂದ ಜಾಪುಂಡು ಹಾಗೆ ಉಲಾಯಿ ಕುಳ್ಳಿಯರ ತಯಾರದ ಇವನಿಗೆ ಹಾಗೆ ಸಮಗಟ್ಟಿ ಇಲ್ಲಿ ಜೀವ ಅಲ್ಲ ಆಜಿ ತಿಂಗಳು ಧರ್ಮ ಕೋರಿಮಿಂದ ಒಣಸಿದಿಕ್ಕಳು ಕೋರಿಮಿಂದ ನಿನ್ನ ಸಿದ್ಧ ಮೇರೆ ಮುದ್ದಿನ ಕೋರಿ ಕೊರ್ಪೆರ್ಗೆ ಅವಳು ನಿಗಂಟು ಇಂದಾಗ ಮಲ್ಲ ಜಾಗಲ ಬೋಡುಂದು ಬೋಡು ಈತ ಒಂಜಿ ಮೂಲೆಲ್ಲ ಯಾವ ಇಂಚ ಇಂಚ ಮಾಯ್ಪು ಸುಡಿದೆಲ್ಲ ಕೊಂಚ ಮೂಲೆ ಉಂಟು ಅಡೆ ಕಣ್ಣು ಅಂಚತ್ತಲ ಯಾನು ಕುಸಾಲ್ ಬಾತೇನೆ ಯಾನೊಂಜಿ ಪನೋಡ ಯಾನು ಇನಿ ಅತ್ತಂಡ ಎಲ್ಲೆ ಇಂಕ ರಾಜಯೋಗ ಉಂಡು ಬಂತೇನೆ ಗಜಕೇಸರಿ ತಿರುಗುನು ಗಜಕೇಸರಿ ಈ ವರ್ಷ ಕಡೆಕ್ ಗಜಕೇಸರಿ ತಿರುಗುನು ಬೊಕ ಜಾತ ಕೊಡು ಯಾನು ಗಜಕೇಸರಿ ಬಂಡ ಎಂಚಿನ ಗಜಕೇಸರಿ ಬಂಡ ನಾಲು ಜನನು ಬೆನ್ಪಾವು ನಂಚಿನ ಯೋಗ ನಾಲು ಜನನು ಕೇಳು ನಂಚಿನ ಯೋಗ್ಯತೆ ಬರ್ಪುನು ಗಜಕೇಸರಿ ಯೋಗೋಡು ಗೊತ್ತುನಾ ಅತ್ತಬೆ ವಿಷಯ ಅಂದ್ ಇತ್ತೆ ನಿಂಬೆ ಒಂಜಿ ಓಲಾನ್ಲ ಮಲ್ಲ ಜನ ಆಯ್ದ ನಂಕ್ಲೊಂಜಿ ಪ್ರಯೋಜನ ಆಪುಂಡು ಪ್ರಯೋಜನ ನಿಕ್ಲೆಗ್ ನಿಕ್ಲೆಗ್ ಪ್ರಯೋಜನ ಏನಾಡ್ದು ಪ್ರಯೋಜನ ನಿಕ್ಲೆಗ್ ಅವು ಎಂಕ್ ದುಂಬೆ ಗೊತ್ತಿತ್ತಂడి ಆಯ್ತಾ ಆಯ್ ಮಲ್ಪ ಎಲ್ಲ ಆಯ್ ಪನ್ಪುಡ ಏ ಪ್ರಯೋಜನ ಬನ್ನತ್ ನಿಕ್ಲಿ ಎಣ್ಣೊಟ್ಟಿಗೇನೆ ಬಕ ಎಣ್ಣೊಟ್ಟಿಗೇನೆ ಈ ಇಂಬಿಯ ಇಂಬಿಯ ಈ ಅಂಕ್ ಬೋಡು ಈ ಅಂಕ್ ಬೋಡು ಮೇಂಡ ಮೇನ ಅಚ್ಚಾರ ಮತ್ತಲ್ಲ ಎಡ್ಡೆಂಡು ಅಚ್ಚಾರ ಬಾರಿ ಎಡ್ಡೆ ಸುಮಾರು ಜನ ಬರೆ ಬರೇನ್ರಿ ಏತ್ ಜನ ಬರೆಪದ ಬೆರಪದೆ ಕೆಲವು ಜನ ಲಾಗಾಡಿ ಕೊರ್ನು ಒಕ್ಕಡೆ ಕಾರ್ಯದರ್ಶಿ ಅನ್ಪುಣ ಮೇನ ಬರೆ ಪಾವುನ ಮೇನ ಮಂಡ್ಯ ಒಂಜಿ ಖುಷಿ ಆಪುಣ ಯಾಣ ಕಾರ್ಯದರ್ಶಿ ಅಕ್ಕಲ ಒಂಜಿ ಮೇನ ಗುಲಾಮೇರ್ ಲೆಕ್ಕ ಮಂಗ ಗೊತ್ತೇ ಇಂಬಿಯೆ ಇಂಬಿಯೆ ಪಂಡದ ಕೊರ್ಪುನ ಕೆಲವು ದಿವಸ ಇಂಚ ಮಲ್ಪುಗಣ ಅಂತ ಐಟಿ ಬೇತೇರಿ ಅಧ್ಯಕ್ಷ ಬೇತೆ ಆಯ ಬೇತೆ ಸಂಚಾಲಕ ಬೇತೆ ಇಂಬಿಯೆ ಜತೆ ಕಾತೆ ಮಾట్లాಡ್ಲಿಕ್ಕೆ ಬುಲ್ತದೆ ಒಂಜಿನ ಪಂಡದ ಸತ್ಯ ಪೋಯರ ಮನಸ್ಸುದ್ದಿ ಪೋಪುಜಿ ಪನ್ಪೆ ಅಕಲ್ ಬಲ ಅಂದ್ ಒತ್ತೆ ಅಲ್ಪ ಬುಕ್ಕ ದಾದ ಅಲ್ಪ ಪಂತಿ ದೇಬೇರಂಜೆ ಮೇನಾಜ ವಂತಿ ಆಯ್ತು ಇಜ್ಜಿನೊನ್ನೆ ಎಲ್ಲ ಜಕಲ ಕೂಡ ಅಂದಾಯ್ ಪಂತಿ ಅಂಚ ಈ ದಾಲ ಮಂಡೆ ಚಾನ್ ಪೊಡಿಚಿ ಎಣ್ಣೊಟ್ಟಿಗೆ ನೀ ಬೆನಲ ಬೆನಲ ಬುದ್ಧವು ಬರೆಯರ ಮಾತ್ರ ಮಾರ್ಲದು ಆವು ಇಂದ ದಯಗೊತ್ತನ ನಮ್ಮ ಏರಿಯಾ ಪನ್ಪುನಕೇನೆ ಬರೆಪುನಂದ ಖಾಲಿ ಬರೆಪುನ ಅಲ್ಲ ಒಟ್ಟುಗು ಒರಿ ಒರಿ ಒಂಜಿ ಮಲ್ಲ ಜನ ಇಪ್ಪಿ ಅಂದ ಒಂಜಿ ಮಂತ್ರಿ ಇಪ್ಪಾಡು ಒಟ್ಟುಗು ಆಯನ ಒಟ್ಟುಗು ಒರಿ ಉಂತೊನ್ನಾಯ ಒಟ್ಟುಗು ಉಂತೊನ್ನಾಯ ಇಪ್ಪಿ ಅಂದ ಇತ್ತೆ ಏತು ದಿಕ್ಕಡ ಅಂಗರಕ್ಷಕರ ಒಟ್ಟು ಗುತ್ತನಕಲ ಸೈತನುಂಡು ಗೊತ್ತ ಅಂದ ಆಯಪಗ ಇಂಬಿಯಾಗ ಜೂವ ಇಂಬಿಯಾಗ ಜೂವ ಕೊರಿಯರ್ಲ ತಯಾರಾದ ಪುನಂಜನಕಲೆ ಮಾತೆ ಒಟ್ಟು ದಿವಣ್ಣು ಇತ್ತೆ ಇಜ್ಜಿನ ಈ ಮೂಜಿ ಉಲ್ಲ ಪಾಡಾರ್ಲು ರಡ್ಡುಲ್ಲ ಇಲ್ಲಿ ಏನು ದಿವಣ್ಣು ಏನ ಇಂಬಿಯಾಗ ಸರಟ್ ಬೀಸ ನಡಪೇರಿ ಇರ್ಜಿ ಮಾರೆ ಎರ್ಲ ದಾಲ ಮಲ್ಪೆರ ತೆರ್ನ ಮೀನಿ ಓಬೋ ಮಲ್ಪೆರ ಎತ್ತನ ಯಾನ್ ಯಾನ್ ಅಲ್ಪ ಬೋದು ಅಂಪನಟೆ ಎತ್ತನಕ ಇಂಬಿಯ ನಂತೂರು ಉಡುಪಿ ಅಂದ ಮೂಜಿ ಕಾಸ್ತ ಒಕ್ಕೆತ್ತೂರು ಸುದೆಕ್ಕ ನಿಮ್ ನೀಂದರ ಬರಂದ ಬೂರ್ನಾಯನ್ ನೀಂದು ದೆತ್ತನ ಯಾನ ಮಾರೆ ಅಂದ ಕಾಲತ್ತಿಂದೆ ಆ ಕಾಲಕ್ಕುಂಟಾದ್ರೆ ಈ ಕಾಲಕ್ಕುಂಟಿ ಎರಡು ಕಾಲಕ್ಕುಂಟಾದ್ರೆ ನಡಿಲಿಕ್ಕುಂಟಿ ಇಂಚ ಮತ್ತ ಉಂಟು ಅದೇ ಬ್ರಹ್ಮಣಂದ ಒಂಜಿ ಸಂಗತಿ ಅಲ್ಪ ಇತ್ತೆ ಇಂಚಲಾಂಡತ ಇತ್ತೆ ನಿಕ್ ದಾದ ಆವೋಡು ಐನಂಜಿ ನಮ್ಮ ಪೂರ್ವ ತಯಾರಿ ಆಪುನೊಂಜಿ ಎಲ್ಲಂಜಿತ್ತೆ ನಮ್ಮ ಊರುದೊಂಡತ ಊರುದ ನಮ್ಮ ಊರುಡು ಒಂಜಿ ಚುನಾವಣೆ ಉಂಡತ ಎಲ್ಲಿ ಪಂಚಾಯತ್ ಪಂಚಾಯತ್ ಐಕೊಂಜಿ ಯಾನೊಂಜಿ ಪುದರ್ ಪಾಡುಡ ಸತ್ಯ ಅಂದು ನಿಕ್ಲು ಮಾತ್ರ ಇಲ್ಲಿಲ್ಲಡೆ ಪೋದೆ ನಂಜಿ ಗೆಂದ ಉಂಟು ಓ ದೇವ ಅಂದ ಬೆದರದಿರು ನೀನಿದಕ್ಕೆ ಬೆದರದಿರು ಗಾಳಿ ಜೊತೆ ಗಾಳಿ ಜೊತೆ ಈ ಎನ್ನಂತ ಎಲ್ಲ ಅರ್ಥ ಕೊಡ್ತಿ ಯಾನ್ ಬರೆದು ಕೊರ್ಪಾಯ ಬೊಕ್ಕ ಓದು ಪನ್ ಪನ್ ಬ್ರಹ್ಮಾನಂದ ಪೋಡಿ ಬರ್ಚಿ ಪೋಡಿ ಬರ್ಚಿ ಪೋಡಿ ಬರ್ಚಿ ಇಜ್ಜಿಗೆ ಮುಂಚಿಗೆ ಕಾಯ್ತಾನೆ ದಾಳ ಪೋಡಿ వచ్చಿ ಇನಿವರ ಎಲ್ಲ ಕಾಣಗ ಈತ ಮಲ್ಲ ಒಂಜಿ ಗದ್ದಿಗೆ ಕುಳ್ಳು ನಂಚಿತ್ತನ ಯೋಗ ಯೋಗ್ಯತೆ ನಿಕ್ಕು ಎಪ್ಪಗಲ ಉಂಡು ಸುಮಾರು ಜನ ಉಳ್ಳೇರು ಬೂಲ್ಯದೆ ತೊಂದ್ರೆ ಒಂಜಿ ವೇಳೆ ಎಲ್ಲ ಕಾಣಗ ದಾಳ ಆಪತ್ತು ಬರು ಪನ್ಪಿನಂಚಿತ್ನ ಪೋಡಿಗೇನೋ ಪೋಡಿ ದುಷ್ಟ ಶಿಕ್ಷಕೆ ಶಿಷ್ಟರ್ನ ರಕ್ಷಕೆ ದುಷ್ಟರೇ ದುಷ್ಟರೇ ಶಿಕ್ಷಕೆ ಶಿಷ್ಟರೇ ರಕ್ಷಕೆ ಸಿಸ್ಟರ್ನ ಸಿಸ್ಟರ್ ಏರಿ ಸಿಸ್ಟರ್ ದುಷ್ಟ ಸಿಸ್ಟರ್ ಸಿಸ್ಟರ್ ದುಷ್ಟ ಡಸ್ಟರ್ ಡಸ್ಟರ್ ನಿನ್ನ ಸಿಗಲ್ತ ಕಷ್ಟ ಶಿಕ್ಷಕೆ ಆಯ್ನಂಚಿತ್ನ ಏರಿ ಶಿಕ್ಷಕೆ ಮಾರೆ ಶಿಕ್ಷಕೆ ಮೇರಿಂದ ಮೇರಿ ಶಿಕ್ಷಕೆ ಉಪಾಧ್ಯಾಯರ ಆಯ್ನಂಚಿತ್ನ ಪಕ್ಷಿವಾಹನ ಮೂಜಿ ಲೋಕಲ್ನ ನಿನ್ನ ಕಾರ್ದೇದರು ಹರಿಹರ ಸಮಾಜರೆಲ್ಲ ದೇಬೇರ್ ದೇಟು ಸರ್ತ ಉಂಡು ಯಾನೆ ಪೋನಗ ಪೊಲಿ ಉಂಡು ಪೊಲಿ ಉಂಡು ಪೊಲಿ ನಿನ್ನ ಕರ್ಣ ಕುಂಡೇಲಿ ಎನ್ನ ಕೇಯಿ ಬಿತ ಯಾನಮನೆ ಮಣ್ಣನ್ನು ಮೂಸು ನೆಡ್ದು ನಿಕ್ ನೆಲಟ್ಟು ಪುರೆಲ್ ದೊಲಿತ್ರ ಅಂದೆ ಅವೇ ಕೆಬಿತಾನೆ ದಿವನು ಅರ್ಥವನಿಯ ಇರತ್ತ ಗುಬ್ಬಿ ಬುಕ ಎಲ್ಲ ನಾಡಿಗೆ ಇತ್ತೆ ದಿವನು ಅರ್ಥ ನಿನ್ನ ಮಡೆಸಾನನೆ ಮೂಲು ಈ ಪದಕ್ಕೂ ಅರ್ಥವನ ಏನ ಅರ್ಥ ಅರ್ಥ ಬರಲು ಅರ್ಥ ಬಾಯ್ದು ಚಪ್ಪೆ ನೀರು ಅರ್ಥ ಬಾತೇನೆ ಅವು ಬಾತೇರ್ ಬಾತೇರ್ ಅರ್ಥ ಬಾತೇರ್ ಸೂರಪ್ಪ ಏರ್ ಸೂರಪ್ಪ ಬ್ರಹ್ಮಾನಂದೆ ಬ್ರಹ್ಮಾನಂದ ಬ್ರಹ್ಮ ಬ್ರಹ್ಮೇರಿಯ ಬ್ರಹ್ಮಾನಂದೆ ಬ್ರಹ್ಮಾನಂದ ಈ ಅಧ್ಯಕ್ಷ ಆಪುಣಲ್ಪ ಆ ಹರಿ ಹರೇನೆ ಬತ್ತದ ತಡೆಪುಲ್ಲ ಅಕ್ಕಳ ಎದುರುಗ ಸಿಗಲೆ ಕೊಡ್ತು ನಿನ್ನ ಅಧ್ಯಕ್ಷರ ಗದ್ದುಗೆಡೆ ಅನುಕೂಲವ ಒಂದು ದೇವಾನಂದ ಬಿಡು ಬಿಡು ಚಿಂತೆ ನಿಂದು ಬಿಡು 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 ನಾಟ್ಯ ಕಲ್ಪನ ಗುರುಕುಲು ಮೀನಿತು ಈ ಸುದೆಕ್ಕಲಾಗಿದ್ದು ಸುದೆಕ್ಕಲಾಗಿದ್ದು ಐಕ್ಯ ತಾರೇನು ಸುರುಕೆ ಕಡಪುಡ್ದು ಐವರ್ದು ಬೊಕ್ಕ ಏನ ರಂಗ ಪ್ರವೇಶ ಐವರ್ದು ಬೊಕ್ಕ ರಂಗ ಪ್ರವೇಶ ತಮ್ಮ ಅತ್ತ ಇತ್ತ ಸುತ್ತ ಮುತ್ತ ಎತ್ತ ನೋಡಿದರು ಅಗಾಧವಾದ ಜಲರಾಶಿಯೇ ಕಾಣುತ್ತಾ ನಿನ್ನನ್ನು ಕುತ್ತ ಗಂಟೆ ಕಂಪುತ್ತೇನೆ ಪರಮ ಭಾಗವತೆಯಾಯಿನ ಪ್ರಹ್ಲಾದನಂಚಿನಾಗ ಬುಳ್ಳಿಂದಾದಲ ಬಲಿ ಚಕ್ರವರ್ತಿ ದಾಯ ಸಾಧಿತತ್ತಿ ಈ ಪ್ರಶ್ನೆಗೊಂಜಿ ಉತ್ತರ ನಾಡೊಡುಂದೇ ನಮ್ಮ ಈ ಎಸೋ ಬಲಿ ಮಲ್ತಿನ ಯಾಗ ತಪ್ಪು ಅಂದತ್ತಿ ಸರಿ ಸರಿ ಆ ಯಾಗದ ಹೃತೆರ್ದ ಇಂದ್ರಲೋಕ ಸ್ವಾಧೀನಾನಂದ ಅವು ಅಪರಾಧತ್ತಿ ಖಂಡಿತ ಅಣ್ಣ ನಂಕ್ ಮೂರು ಸಮಸ್ಯೆ ನೀವು ಉಂಬೆ ಬ್ರಹ್ಮಾಂಡದ ವ್ಯವಸ್ಥೆ ಗೊಂಜಿ ಸವಾಲಾಯಿ ಖಂಡಿತವಾದಲ ಇಂಕಲು ಮೂಜಿ ಮೂರ್ತಿಲಿತ್ತದು ಇಂದ್ರಲೋಕದ ಒಂಜಿ ಮನುವಂತರನು ದೇವೇಂದ್ರಗಿಂದು ಬುಡ್ದು ಕೊಡ್ತಿನಕುಲು ಅಂಚಿತ್ತಿನ ಒಂಜಿ ಮನುವಂತರ ಮುಗಿರದುಂಬೆ ಮೂಳು ಕುಡೊಂಜಿ ದೇವೇಂದ್ರ ನಿರ್ಮಾಣ ಭೇಂದಾಂಡ ಅಂಚ ಒಂಜಾಯಂಕುಲು ಮಲ್ತಿನ ಶಾಸನ ತಪ್ಪುಂದಾವಡು ಖಂಡಿತ ಅತ್ತಂದಾಡ ಮುಕುಲು ಮಲ್ತಿನ ಯಾಗ ತಪ್ಪುಂದಾವಡು ಖಂಡಿತ ಬಲಿನ ಯಾಗದ ಫಲದ ಬಲನು ಬಲಿ ಫೆರಗಾದು ಇನಿ ವಾಮನೆ ಪನ್ಪಿನ ವಾಮನೆ ನಿನ್ನ ಅಮ್ಮೆ ನಾರಾಯಣ ವಾಮನೆ ಯಾನ್ ಆತ ಸುತ್ತು ಬತ್ತದು ಇದೇ ಬರ್ಪಿನೆ ಓಡೆ ಬರ್ಪಿನೆ ತುಂಡು ಮಲ್ತು ಬಾಡಿಯ ತುಂಡು ಮಲ್ತು ಬಾಡಿ ಬಲು ತೋಷವಾಂತೆ ನಾನೀ ಬಂದ ನುಡಿಗೆ ಕಳ್ಳರ ಭೀತಿಯು ನಮಗೆಲ್ಲೇ ನೀತಿಲ್ಲ ಕಳ್ಳರ ಭೀತಿಯು ನಮಗೆಲ್ಲೇ ನೀತಿಲ್ಲ ನಳಿನನಾಭನ ದಯದಲ್ಲಿ ಸುಳ್ಳಲ್ಲ ಮರಲ ನಿಕ್ಲೆಗ್ ದೇವೇಂದ್ರ ಉಂಟಲ್ಲ ಎಂಚಿನವು ಮಂಡೆ ಸರಿದ್ದೇನೆ ಯಾನಂಜಿ ಅಧ್ಯಕ್ಷ ಓಡು ಎಲ್ಲಂಜಿ ಇತ್ತಂಜಿ ಅಲ್ಪ ಪೋದು ಮಾತ ನಿಕ್ಕಲ್ ಮಾತ ಇಲ್ಲಿಲ್ಲಡೆ ಪೋವೋಡು ಪೋದು ಅಕ್ಲೇನು ಮಾತ ಒಂಜಿ ಮಣ್ಣ ಒಡಿಸದು ಏನೊಂಜಿ ಗೆಂದವನೊಂಜಿ ಬೇಲೆ ಆಲ್ಪಡು ಬಣ್ಣದ ಏ ಆಟಾಡು ಬಾತಿರ್ಲೆ ಬಾತಿರ್ಲಿ ಯಾನೆ ಪಾತೇರ್ದನ ಆಟದಲೆ ಕಾದಿಪ್ಪು ಎನ್ನ ಉಳಾಯಿ ಎಂಜಿನ ಉಂಡು ತುಲ ಯಾನೆ ಇಂದು ಇತಿಹಾಸಡು ಬರೆದಿವಡು ಒಯ್ನಿ ತುಲ ಅಂಡ ಮನಸ್ಸದ ಉಳಾಯಿ ಇತಿಹಾಸ ಬರೆದಿವಡಾಯಿನ ವಿಷಯ ಒರಿ ಕಾರ್ಯಕರ್ತೆ ಮನಸ್ಸು ಮಲ್ತೆಂದಾಂಡ ಏರ ಅಧಿಕಾರನ ಪಡೆಪ್ಪೆ ಬಂದದು ಎಲ್ಲಂಜಿದ ಚುನಾವಣೆ ನಿನ್ನ ಗೆಂದಾದ ನಿಕ್ಕಲು ಏನನ್ನು ಗೆಂದಾದು ತೋಜಣ್ಣ ನಿಕ್ಕಲ್ನ ಬೆಗಾರು ಬೂರ್ನಲ್ಪ ನಿಕ್ಕಲಿಗೆ ನೆತ್ತೆರು ಕೊರ್ಪಲಕ ಜಾನಪ್ಪೆ ನಾ ಅಂಡೊಂಜಿ ಈ ಜೀವನಡು ಕಾರ್ಯಕರ್ತರೇನು ಬಜಿ ಚಾಪುಡರಸ ಮಲ್ಪರೆ ಚಪುಡರಸದಲ್ಲದ್ದಿ ತುಲಾ ನಿಕ್ಕಿತ ಇಲ್ಲಲ್ಲಿ ನಿನ್ನ ಅಮ್ಮೇರು ಮಲ್ತು ದಿನಪ್ಪು ಅಂಚದ ನಿಕ್ಕ ಇಲ್ಲಲ್ಲಿ ಬಿಲೆ ತುಂಡು ಬೆಲ್ಲೆ ದಾಲಜ್ಜಿ ಮಾರೆ ಗೆಂಪು ಜೇರು ಮಾರೆ ಅಂದ ಈ ದಾಲ್ ಮಂಡೆ ಚಾಲ್ಪಡ್ಜಿ ಇಂಬಿಯಲ ಅಂಚನೆ ಪಾಪ ದಾಲದ್ದಿ ಐನು ಮಾರ ಪುಪ್ಪುನೆ ಅಂಚಿದ ಆಪೆದಾರನ ಇಲ್ಲದ ಮಾಡ ನೀರು ಇಮ್ಮೆನ ಇಲ್ಲದ ಇಮ್ಮೆನ ಕುಬಾಲ್ಗ ಬೂರ್ನು ಅಂಚ ಮಾಡು ಮೇಲ್ ಮೇಲು ನಾತಿ ನಡುಕಿಯಲ್ಲಿ ಕಕ್ಕೆದ ಕಾರ್ಯದಲಕ ಇಂಬಿ ಇಲ್ಲು ಮಲ್ತು ಇಂಬಿಯಲೆ ಆತಿ ಪಾಪ ಮೋನಿತನ ಬೇಜಾರ್ ಲಾಪುನು ಮಾರೆ ಅಪ್ಪೆಲದ್ದಿ ಅಮ್ಮೆಲದ್ದಿ ಏರೊಂಜಿ ಪರಜಾತಕ್ಲು ಸಾಂಕ್ ದೀತ್ ಮಲ್ಲಾತನ ಮ್ಯಾನ್ ಮಲ್ಲೋಡು ಬತ್ತನ ಬಾಲ ಉಲ್ಪ ಅವು ಒಂದಷ್ಟು ಪ್ರವಾಹ ಉಬಾರಿ ದತ್ತವು ಆನಿ ಮಡಿಕೇರಿ ಸ್ವಲ್ಪ ಒಂಜಿ ಬೂಕು ಸಿಟ್ಟ ಇಟ್ಟು ಬತ್ತನ ಬಾಲ ಬೂಕು ಬೂ ತಿಕ್ಕಿನತ್ತು ಬೂಕು ತಿಕ್ಕಿನತ್ತು ಬೂಕು ಸಿತ ಗೊತ್ತಾ ನಮ್ಗೆ ಮಡಿಕೇರಿ ಬೂಕು ತಿಕ್ಕಿನಿ ಬೂಕು ಸಿತ ಇನ್ನ ಅಂದ ಇದೇ ಪಾಪ ಬಂಗಾರ ಪಂಡ ಆಸೆ ಬಂಗಾರ ಬಂಗಾರ ಐಕ್ ಬಂಗಾರ ಪಡೆಯರು ಗತಿ ಅಜಿಪ್ಪ ರೂಪಾಯಿ ಸಂತೆ ದಿನ ಕಂಡಿದುಕೊಂಡು ಪಾಡು ಪಾಪ ಬಣ್ಣಗ ಅವು ತಿಕ್ಕಿನಾಗ ದಾಲಜ್ಜಾಂಡು ಒಂದು ಮುಲ್ಪ ಇತ್ತು ಹೂ ಮಂಡೆ ಮಂಡೆ ನೊಂದುವ ಭ್ರಷ್ಟ ಭ್ರಷ್ಟ ಮೂಲಿ ಅಯ್ಯೋ ದೇವರೇ ಒಂದು ಮೂಲಿ ಇತ್ತು ಬೊಕ ಎಂಕುಲ ಇನ್ನು ಇಂಚ ಮಣ್ಣದ ಕರೆಕ್ಟ್ ಗುದ್ದು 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 ಆಕಾರ ಕೈ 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 ಇಂಚ ಬರ್ತದೆ ಐನು ಪೊಲ್ಚದ ಬೊಕ ಮರತ್ತ ಕಾರು ಕೈ ಪುರ ಮಲ್ಪನಾರು ಇರ್ತ ಆದ ಮಲ್ಪ ಇದು ಬಿಸಲೆ ಕಂಕ ನಡೆದು ತಿಪ್ಪಿ ಗರ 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 ಮಲ್ತ ಗಿಡಿಗೊಂಡೆ ಈ ಅಧ್ಯಕ್ಷ ಯಾರು ದುಂಬ ಮರಣದ ಈ ಬೋರ್ಡು ಈ ಬೋರ್ಡು ದಾಯ ಗೊತ್ತು ಅಂದು ಬೋರ್ಡು ಎಲ್ಲಂಜಿ ತೆಂಕ್ಲಿಗೆ ಸಭಾ ಕಾರ್ಯಕ್ರಮ ಮತ್ತು ಆನಗ ಯಾನ್ ಪನಿಯರ ಆಪುಂಡು ಯಾನಿತ್ತ ಎನ್ನ ಒಟ್ಟುಗು ಮಲ್ಲ ಮಲ್ಲ ಎಡ್ಡೆಡ್ಡೆ ನಕಲು ಏತಲ ತಿಕ್ಕಬೇರು ತಿಕ್ಕಬೇರು ಆಂಡ ಮಂಡೆ ಮೂಳುತ್ತಿನೇನು ಯಾನು ಕೊಣತ್ತಿದ್ದೆ ಅಂತ ಎನ್ನೊಟ್ಟಿಗೆ ಬರೇರ ದಿವಕೊಂಡ ಎಂಕಿ ಅತಿ ಬಕ ಬಕ ಈ ಬೇಜಾರು ಅನ್ಬಿಡ್ತಿ ಅಂದ್ ಒತ್ತನ್ ಬೇರೆ ಮಂಡೆ ಓಳಿತ್ತಿನ್ನದಾನೆ ಬರಿಪ್ಪುಣ ಮೂಲೆತ್ತ ಅತ್ತ ಅತ್ತ ನಿನ್ನ ಮೋನೆ ತುನಗಳ ಅಂಚನೆ ಅತ್ಯ ಆಯೆ ಎಂಚ ಬ್ರಹ್ಮ ಒಣಸೆಂಚ ಮಲ್ತೊಂದಿತ್ತೆ ಒಣಸಿಂಚ ಇಂಚ ನಮ್ಮ ಇನ್ನು ಚಿಂತನಾಗ್ರಹಿ ತೊಡ್ತು ಚಿಂತನೆಗೂ ಸುಖ ಮಂಡೆ ಮೂಲಿತ್ತು ನಂದಾಂಡ ಇಂಚ ಎಂಚ ನಿಕ್ಕೆ ನಿಕ್ಕೆ ಆವು ಮಾರ ಯಾನ ಐಕೆ ನಿಕ್ಕನೊಟ್ಟಿಗೂ ಸೇರ್ ನಿತ್ಯತೆ ಕಮ್ಮಿ ಮಲ್ಪುನಿ ಐಕೆ ಮಲ್ಲೆತ್ ಪಾಡು ಅವ ಅಪ್ಪಗ ಒಯ್ಕಲ ಗೆಂದಲ ಬೊಕ್ಕ ನಿಕ್ಕಲು ಕುಸಾಲ ಪಾತೆರು ನಿಕ್ಕಲು ಮುಖ್ಯವಾದ ಮಲ್ಪಡ ಪ್ರಾಮಾಣಿಕವಾದ ಯಥೋ ಸರ್ತಿ ಯಾನ್ ಕೊರ್ನೇನೋರಿಯ ಪನ್ನೇರಲ್ಲಿ ಏತೋ ಸರ್ತಿ ನಮ್ಮ ಒಟ್ಟು ಕುಳ್ಳುದು ತಿಂದನಲ್ಲ ಯಾನೇ ದುಡ್ಡು ಕೊಡ್ದು ಬರ್ಪುಂಡು ದಯ ಬಂಡ ಯಾನು ಬೇತೆತ್ತು ನಿಕ್ಕಲು ಬೇತೆತ್ತು ಎನ್ನ ಒಟ್ಟಿಗೆ ಒಣ್ಣ ಒಡಪುಡು ಒಟ್ಟು ಒಣ್ಣೊಂಜಿ ಎನ್ನ ಅಪ್ಪೆನ ಜೋಕುಲೇ ನಿಕ್ಕಲ್ ಮನ್ಪುಣ ಒಂಜಿ ಭಾವನೆ ಯಾನ್ ನಿನ್ಮಿಟ್ಟತ್ತನೆ ಅಂದ ಮಾರೆ ಎನ್ನನ ನಿಕ್ಕಲು ಗೆಂದಾಯರ್ ಯಾನ್ ಪನಡ ಎಂಕುಲು ನಿನನ ಗೆಂದಾವನಲ್ಪ ಪ್ರಾಮಾಣಿಕವಾದ ಎಂಕ್ಲೆಗ್ ಒಂಜಿ ರೂಯಿ ಬಡ್ಚಿ ಬೆನ್ಪ ಈ ಅಧ್ಯಕ್ಷ ಆದ ನಿಕ್ಕಲು ಏನನ ಗೆಂದಾಲಿ ಇತ್ತೆತ್ತು ಯಾನು ಒಂತೆ ಒಂಜಿ ಮಲ್ಲ ಪಂಚಾಯತ್ ಮತ್ತೆ ಆದ ಒಂತೆ ಹಿಡಿದು ಒಂಜಿ ಒಂಜಿ ಮುಟ್ಟು ಮಿತ್ತು ಪೋಯಿ ನಡೆದು ಬುಕ್ಕ ಒಂಜಿ ಮಟ್ಟ ಯಾನ್ ಮಿತ್ತು ಪೋಯಿ ನಡೆದು ಬುಕ್ಕ ನಿಕ್ಕಲು ಯಾನು ದೇಬೇರ್ ನಜ ಬಿಡ್ತು ಎಂಕಲ್ನ ಬೇಲೆ ಬರೋ ದಾಳ ಇತ್ತ ನಮ್ಮ ಅಲ್ಪಡು ಮಾರೆ ನಿಕ್ಕಲ್ನ ಬೇಲೆ ಅತ್ತು ನಿಕ್ಕಲು ಏರೇನು ಲೆತ್ತೊಂಬರ್ಪಾರು ಯಾನ್ ಬೇಲೆ ಮಲ್ಪದು ಗೊಪ್ಪೆ ಖಂಡಿತ ಖಂಡಿತ ನಿಗಂಟ ಅವು ಈ ಒಂದು ವಿಷಯ ಅನ್ಪಲ ಈತ ಮೇನಲ್ಲಿ ತೋಪೆ ಅವ ನಿಕ್ಲಿತ ನಿಕ್ಲು ಸುರು ಇಜ್ಜಿ ಈ ನಾಮಪತ್ರ ಸಲ್ಲಿಸವರ್ಚೆ ಅತ್ತ ಅವು ಯಾನಿತ ಪೋದು ಇಲ್ಲಲ್ಲಿ ಪೋದು ಮೀದು ಯಾನೊಂಜಿ ತರಕ ಮೈಕ ಮೀದು ಒಂಜಿ ದೇಬೇರನಲ್ಪ ಕೈ ಮುಗಿದು ಮೇಲೆ ತೋಪೆ ಏನ್ ಒಟ್ಟುಗ್ ಬೋದು ಮೇಲೆ ತೊಂದು ಅಂತ ಬರೇರು ಉಂಟ ತೆಲುಗು ಮತ್ತೆ ಬರೇರು ಸರಿ ಗೊತ್ತಿದ್ದೆ ಎಂಕ ಏರ್ನ ಎನ್ನ ಎನ್ನ ಬುದರ್ವರೆ ನಾಮಪತ್ರಿಕೆ ಪತ್ರ ಸಲ್ಲಿಕೆ ಒಲ್ಪ ಈ ಇಲ್ಲಲರ್ದು ಸೀದಾ ಪಾಪನವರ್ಚಿ ನಮ್ಮ ಊರ್ದಲ್ ಮೈದಾನದಲ್ಲಿ ಪಡೆದ ಮೆರವಣಿಗೆ ಮೆರವಣಿಗೆ ಯಾ ತುವೆ ತುಲಾ ಯಾ ಗಾಳಿ ಜರಿಲಾ ಯಾ ತುವೆ ತುಲಾ ಯಾ ಗಾಳಿ ಜರಿಲಾ ಊರ ಜನಕುಲೆ ಗಾಯಿ ಬೀರೆ ಮಾತ್ರಿಯೇ ತಾರೈ ಓ ಏಳು ಮಂಜುನಾಥ ಏಳು ಬೆಳಗಾಯಿತು ಎದ್ದೇಳು ಮಂಜುನಾಥ ಕೂಡ ಜಿತ್ತಿರಿ ದೇವು ದೇವು ಅಲ್ಪ ಮತ್ತೆ ಇನಿತ್ತಂದೆ ಕಟಪಾಡಿ ನೇಮೋತ್ಸವ ಅಂದೆ ಅಲ್ಪರ್ದು ನಮ್ಮ ಸೀದ ಮೀಯಾರ ಕಂಬುಳದು ಕಂಬುಳರ್ದು ಬೊಕ್ಕೊಂಜಿ ಪಾಂಗಳೆ ಜಾತ್ರೆ ದಾಡಿ ಒಂಜಿ ವಾರ ಉಂಟು ಐದು ಬೊಕ್ಕೊಂಜಿ ಸ್ತ್ರೀ ಶಕ್ತಿ ತಗೊಳೊಂಜಿ ಸಭಾಭವನ ಉದ್ಘಾಟನೆ ಅಲ್ಪರ್ದು ನಮ್ಮ ಸೀದ ಬೈಯಗ್ ನಾಲೆಗ್ ನಮ್ಮ ಒಂಜಿ ಕಾರ್ಯಕರ್ತೆಯರ್ನ ಸಭೆ ಅಲ್ಪರ್ದು ಏಳೆಗ್ ಒಂಜಿ ಎದ್ದೇಳು ಮಂಜುನಾಥ ಏಳು ಏರೇ ಬಂದ್ವಿ ಚೆಕ್ ಸುರೂರ್ದೆ ಹುಡ್ಡ ಎಂಕುಂದೊಂಜಿ ಕಟಪಾಡಿ ನೆ ಅಂಡ ಕೋಡೆ ಎತ್ತಿನಗಳ ಬ್ರಹ್ಮಗಳ ಸ್ವಲ್ಪ ಇಂಚಿನ ಮನೆ ಬ್ರಹ್ಮ ಬೊಕ ಈರು ಏನು ಪಂಡಿಜ ಪದ್ರಾಡರಕ್ಕೆ ಬಿದ್ದಾಡ್ಕ ನೀರು ಬನ್ನಿ ಆ ಜೋಕುಲೆ ಒಂಜಿ ನೆಂಪಿನ ಕಾಣಿಕೆ ಕೊಡ್ತು ಪೋಯಿ ಅಕಲ ಪಂಜನಕಲ ಒಂಜಿ ನೃತ್ಯ ತೂತು ಪೋಯಿ ಇಂದು ಆ ಪಂಜನಕಲ್ ನಲಿತದಿ ನಿಜ ಇದ್ದೀರು ನಿಂಡೆ ಎಂಜಿನೆಗೆ ಇನ್ನಿತ ಒಲ್ಪದನ್ ಪಣ ಚೆಕ್ ಮೂಜಿ ಸತ್ಯ ಏಯ್ ಪಂಜನಕಲ್ ಜೈದೇರು ಜೋಕುಲ್ ಲಾಕೊಂಬೋತಿರು ಅಲ್ಲಿ ಕಟಪಾಡಿ ನೇಮ ಸುರುಕು ಅಲ್ಪರ್ದ ನಮ್ಮ ಮೀಯಾರ ಕಂಬ್ಳದು ಓಡೆನಡೆ ಓಡೆನಾ ಓಡೆ ಬಂಡವು ರಾಮಕೃಷ್ಣರು ಬರಿಪಾದನೆ ಏತ್ ಬೈದೆ ನಂಚಿರ್ದು ನಂಕ ನಂಗೆ ಏತ್ ಬೈದಿಂದ್ಯಾ ಗೆಂದನಾಗ ಆಣಿದಿಡು ಒಂಜಿ ಮಲ್ಲ ಪೆಟ್ಟಿಗೆ ಪೆಟ್ಟಿಗೆ ದುಡ್ಡುದ ಬಣ್ಣತ್ತು ಗೆಂದನಾಗ ಏತ್ ಬೈದೆ ನಂಚಿರ್ದು ಏತ್ ಓತುದೇರು ಅವು ಒಂಜಿ ನಮ್ಮ ಎಣ್ಣಲ್ಲಿ ಎಂದು ಏತ್ ಏತುಂಡು 8242 ನಮ್ಮಕ್ಲೇನಾ ನಮ್ಮನೇನಾ ಅಪಂಡಾಡೆ ಒಬ್ಬ ನೋಡಿ ನಂಕು ವರ್ಪುಣ ಎಂತು ನಂಕಿ ವರ್ಪುಣ ಅಲ್ಲ ಬರ್ಪುಂಡ ಬರ್ಪುಂಡು ಎಲ್ಲ ಕೂಡ ಗೆಂದೇರನ್ನ ಕೊಂಜನ್ ಕೇರ್ಪುಂಡು ಬರ್ಪುಂಡು ಅತ್ತಲ್ಲ ಅವು ರಾಮಕೃಷ್ಣರು ಇರು ಬರೋಡಿ ಬಂತೀರು ಬುಕ್ಕ ನಮ್ಮ ಕಾರಣ ಇಲ್ಲಲೇ ಮನಸ್ಸು ಮುಲ್ತು ಕಟಪಾಡಿ ನೇಮದಲ್ತು ಸೀದಾ ಉಚ್ಚಿಲ ಗ್ಯಾರ್ನಡಿಗೆ ಉಚ್ಚಿಲ ಬುಕ್ಕ ಅಲ್ಪರ್ದು ನಮ್ಮ ಮೀಯಾರು ಕಂಬಳದು ಕಂಬಳದಲ್ತು ನಮ್ಮ ಪಾಂಗಲಯದು ಪಾಂಗಲ ಹಿಡ್ದು ಬುಕ್ಕ ಈ ಪೇಟೆ ಬತ್ತು ನಮ್ಮ ಮುಲ್ಪ ಹಳೆಯಂಗಟ್ಟು ಒಂಜಿ ಸ್ತ್ರೀ ಶಕ್ತಿ ಸಭಾ ಶಕ್ತಿ ಸುನೀತಾ ಬನ್ನೆ ಅವೇನಾ ಸುನೀತಾ ಸುನೀತನ ಅವೇನಾ ಸುನೀತಾ ಅರೆ ಕೋಡೆಲ್ಲ ಇರು ಪಾತಿರ್ತಾರ ಅಂತ ಸುನೀತಾ ಅವಳು ಏತು ವೈದಿನ ದುಂಬು ಅವಳು ಕಾವು ಅವಳು ದಾಲಜ್ಜಿ ಸುರುಕು ನೂದೇಟಿ ಪೋತುನಿ ಅಮಲೆ ಜಡೆ ಪೋಯ್ ವರದ ನಡೆ ಹೋಗ್ಬೇರು ಸುರುಟು ಬೊಕ್ಕ ಒಂಜಿ ಟಿಕ್ಕ ಅನ್ಕೊಂಡು ಟಿಕ್ಕ ಅನ್ಕೊಂಡು ಟಿಕ್ಕ ಮಲ್ಪಿ ಸ್ತ್ರೀ ಶಕ್ತಿ ಟಿಕ್ಕ ಮಲ್ಪಿ ಭಜನಾ ಸ್ಪರ್ಧೆದ ಅವನ್ ನಾಡೆ ಬಿಡ್ಚಿ ಓಡಿದ್ದು ಬೇತೆತ್ತಲ ಅಥವಾ ಬಹುಮಾನ ವಿತರಣೆ ಅವು ಒಂದೆಟ್ಟು ನಮ್ಮ ಮೂಲು ದೆತ್ತ ವಾಹಿನಿ ತಾವುಲೈ ಅಂದ್ರೆ ವಾಹಿನಿ ಬರ್ಪುಡವು ಭಯಂಕರ ಅಂತ ಅವು ಇಲ್ಲಡಿ ಇಲ್ಲಡಿ ಪೂಪುಡ ತನ್ನ ದಯವಂಡು ಬುಕ್ಕ ಸುರುಕು ರಟ್ಟು ಪಾತ್ರ ಈರೆ ಪಾತ್ರ ಅಂಚ ಬುಕ್ಕ ಭಜನೆಗೆ ಬಗ್ಗೆ ಒಂಜಿ ರಡ್ಡು ಈರು ಪಾತ್ರ ನಂಗೆ ಇಡೀ ಬೇತೆ ಬೇತೆ ಅವಳು ಅವಳು ಇತ್ತೆ ಅಲ್ಲಿ ಅಲ್ಲಿ ಭಜನೆ ಕೂಟ ಉಂಡು ಅವು ಒಂಜಿ ನಂಗೆ ಬೊಕ್ಕ ಏಪ ದುಂಬು ದುಂಬು ಪುನಕ ಜೋಕುಲಾಟಿಗೆ ಭಜನೆ ಮಲ್ತೊಂದಿತ್ತು ಅಂದ ಅಪಗ ಊರು ಡುಪ್ಪುನಗ ಅವು ಮತ್ತೆ ಏರು ಭಜನೆದ ಮತ್ತೆ ಆಸಕ್ತಿ ಪೋತಿನ ಅವು ಪೋಡ್ ಈರ್ ಅವಳು ವಾಹಿನಿಡ್ ಒಂಜಿ ಉದ್ಘಾಟನೆ ಬೊಕ್ಕ ಒಂಜಿ ಬಹುಮಾನ ವಿತರಣೆ ಬೊಕ್ಕ ಒಂಜಿ ಪೊಕ್ಕ ಈರ್ ಎಲ್ಲಿ ಪುನ ಭಜನೆ ಬಲ್ದಾರ ತೈನೊಂಜಿ ಪಲ್ಲೆ ಆತ ಒಂಜಿ ಭಜನೆ ಪಲ್ಲೆ ಅವು ಒಂಜಿ ದೀಪೆ ನೀನಾಗೆ ಐನೊಂಜಿ ಪಲ್ಲೆ ಒಂದೀಪೆ ಒಂದೀಪೆ ನೀನಾಗೆ ಐನೊಂಜಿ ಪಲ್ಲೆ ಅವು ಅಪಗರ್ದ ಈರು ಬಾಯಿ ಬಟ್ಟೆ ಬುಕ್ ಭಜನೆ ಪನ್ಪೆನ್ ಪೊಕ್ಕಡೆಲ್ಲ ಅಂತ ಪನ್ಪೆ ಎಲ್ಲಿ ಪುನಗ ಉನ್ನೇರೆಜ್ಜಿನ ಭಜನೆ ಆಲ್ತೊಂದು ಅನ್ನ ಇತ್ತೆ ನಂಕ್ ಉಂಟು ಕೆಲವು ತೂತನ ಆಯ್ ಒಳಿಟ್ಟೆ ಗೊತ್ತುಂಡಿ ಆಯ್ ಬುಕ್ಕ ಮಲ್ಲೊಂಜಿ ಮಲ್ಲೊಂಜಿ ನಟೇನ ಮಲ್ಲ ಕಲಾವಿದ ಆಯ್ ಬುಕ್ಕ ಪನ್ಪುನೆ ಯಾನು ಸಾಲೆಡ್ ಪುನಗ ಅಂಚ ಮಲ್ತನೆ ನಾನು ಗುರುಕುಳು ಬತ್ತದ ನೂಕುದು ವಾಡ್ನಿ ಒಂಜಿ ವೇದಿಕೆ ಐನ್ ಮನ್ಪುನು ಬುಕ್ಕೊಂಜಿ ವೇದಿಕೆ ಬೇತೇನೆ ಅನ್ಪುನು ನಾನು ಆರು ಬುಕ್ಕೊಂಜಿ ಬೊಣ್ಣುಡೇತು ಒರ ಬಣ್ಣನೇನೆ ಪುಡ್ಯವಾಯ್ತು ಒರ್ಂಬ ಜನ ಕಾತೊಂದು ಪಣ್ಣನೇನೆ ಪುಡ್ಯ ಒರ್ಂಬ ಜನ ಕಾತೊಂದು ಒರ್ಂಬ ಜನ ಒಲ್ಪ ಇದೆ ಕಾತೊಂದು ಕಾಪಾಡು ಅಂಚ ಅವು ಆರ್ನೊಂಜಿ ಪೊಯ್ಯದ ಗಾಡಿನ ಉಲಾಯ್ಜಿತೆರಿಗೆ ಅವು ಏರು ಗೊತ್ತಾನೆ ನಮ್ಮ ಬ್ರಹ್ಮ ರೋಡ್ಲುದ ಸೀನಪಣ್ಣ ನೆಂಜಿ ದಾಲ ಅನ್ನಡ ಪಲ್ಲೆ ಅಂಟೇರು ಪೊಯ್ಯುಂಡುಗೆ ಮೂಜಿ ಗಾಡಿ ಮೂಜಿ ಗಾಡಿಟ್ಲ ಪೊಯ್ಯುಂಡುಗೆ ಉಲಾಯ್ಜಿತೆರಿಗೆ ಒಂಜಿ ಅವು ಈರು ಪಾತೆರ್ ಪಾತೆರ್ ಬುಕ್ಕ ಪಾತೆರ್ ಬುಕ್ಕ ಅಂಚ ಕಾಪಾಡ ಅನ್ನ ಮುಕ್ಕುಲ್ನ ಅಲ್ಪ ಮೀನ್ದ ಅಲ್ಪ ಗಲಾಟೆ ಆಯ್ತು ಮರಾಣಿ ಅವು ಮೀನ್ದ ಅಲ್ಪದ ಗಲಾಟೆದ ಪೊಂಜಿನಗಳು ಬೈದೆ ಪೊಂಜಿನಗಳು ಅವು ನಮ್ಮ ಕೊಡಿತಾಗ್ಲಿ ಅಂಚ ಅವು ಒಂಜಿ ಪೊಂಜೋಗು ಆಯರಿ ಯಾಕಿರಬಹುದು ಆಯಂತ ಉಲಾಯ್ ಕುಳ್ಳಾತನೆ ಅಂಚ ಅವು ನಮ್ಮ ಮಕ್ಕಳಿ ನಮ್ಮ ಮಕ್ಕಳಿ ಆಕಣ ತಪ್ಪೆ ಅಲ್ಲ ಅವು ನಮ್ಮ ಬಿಟ್ಟು ನಮ್ಮ ಜೊತೆ ಪಣ್ಣು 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 ಅಂಚ ಅಣ್ಣ ಬುಡಿಯರವನು ಬುಕ್ಕ ತುಳಬಾಡು ಬುಡ್ಪು ನೋಡ್ತಿ ಉಂಟೆ ಬಚ್ಚಾಟ್ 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 ಬುಡಾಡು ಬುಕ್ಕ ನನ್ನ ಸಿಕ್ಕನಕ್ಲೆ ನೋಪೇರಪ್ಪು ನೋಡ್ತಿ ಗೊತ್ತಂಡಟ ಬುಕ್ಕ ನನ್ನ ನಂಗೆ ದಾಯ್ತ ಅವಡಿ ನನ್ನ ಬಂಡ ನಡಪುನು ನನ್ನ ಮುಕ್ಕುನ ಈ ಚಿಲ್ಲರೆ ಅಯ್ಯೋ ನೂಟೆ ಪೋಡು ಡಾಲ ಉಂಡು ಗೊತ್ತಣ ಆ ಉಪ್ಪಾಡು ಅಂಗಡಿ ಅಗತ್ಯದ ಉಂಡು ಬುಕ್ಕ ಎಲ್ಲಟ್ಟ ಎಲ್ಲಂಜಿ ದಡ್ಡ ಉಂಡು ವಿಮಾನ ಏಟು ಹೊತ್ತು ಅವು ನಮ್ಮ ಪತ್ತೊಂಜಿ ಇರುವಾಗ ಅಡೆಯತ್ತೋಡು ಪದ್ರಾಡು ಪತ್ತೆಗೆ ತನ್ನ ಬಿಡ್ತೇವೆ ಪತ್ತೊಂಜಿ ಅದಕ್ಕೆ ಅಂಕವು ಚಳಿಗಾಲದ ಅಧಿವೇಶನ ಮುಗಿದು ಒಂಜಿ ಒಂಜಿ ತಿಂಗಳು ಕರಿದಟ ಅವರಿಗೆ ಮುಖ ಒಂಜಿ ಆರ್ನೊಂಜಿ ಮೆಯ್ಕೋಡೆ ಕೈವಾಡ್ನೆ ದೂರ ಉಂಟು ಅಣ್ಣ ಆರ್ನೊಂಜಿ ಏರ್ ನಾವು ಅವು ಆರೇನು ಉಡುಪಿ ಹಿಡ್ದು ಹರಿಣಿ ಏರ್ ಹರಿಣಿ ಹರಿಣಿ ನಮ್ಮ ಸುಂದರಣ್ಣನ ಮಗಲ್ ಹರಿಣಿ ಅರ್ನೊಂಜಿ ಇತ್ತ ಉಡುಪಿಡುಲ್ಲೇರು ಆರು ಇಡೀ ಪುತ್ತೂರಿಗೆ ಏನೊಂದುಲ್ಲೇರು ಅವು ವರ್ಗಾವಣೆ ಎಂಜಿನ ಬೇಡ ಅವು ಆರೋಗ್ಯ ಸಂಸ್ಥೆದ ಆರೋಗ್ಯ ಉಂಡ ಅವು ಹುಷಾರ್ಲಿರ್ತದೆ ಆರೋಗ್ಯ ಇಲಾಖೆದು ಏನು fund fund plan ಪಾಟರಿ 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 ಕಡೆಗೆ ಅನ್ಮಟ ಚಿಲ್ಲರ್ ವಿಷಯ ಮಟ್ಟ ಎನ್ನಾಡಿ ಬರ್ರಲ್ಲ ಅನ್ಮಟ ಈ ಅಲ್ಪ ಮುಗಿಟ್ಟು ಕಡಪುಡೋಡು ಬುಕ್ಕ ಅಂಚೆ ನೆಟ್ನೆ ಎಂಕ ಬನ್ನಿ ಆನ್ ಪಾಟೇರ್ವೆ ಅವ ಬುಕ್ಕ ಪಕ್ಕದಲ್ಲಿ ಒಟ್ಟಾರೆ ಅಕಲ್ ಮಂಡೇರು ಒಂದು ನಿಕ್ಕಲು ಮಲ್ಪುನಟ್ಟು ಒಟ್ಟನಟ ಡುಂಬುರೆಲ್ಲ ಕಟ್ಟು ಗೊತ್ತುಂಡ ನಿಕ್ಕನ್ನ ಅವು ಗೊತ್ತುಂಡಟ ಒಟ್ಟೆ ಏ ಒಂಜಿ ಗಳಿಗೆ ಪುರುಷೋಟುಂಟಿ ಬೇರೆ ಒಂಜಿ ಗಳಿಗೆ ಪುರುಷೋಟುಂಟಿ ಅವು ಅಲ್ಪ ನಾಟೆ ಕಟ್ಟಿರ್ಪೇರೆ ಮುಲ್ಪ ಕೊಟ್ಟುಡು ಕರ್ಪೇರೆ ಅಲ್ಪ ಟೆಮ್ಮಡ್ಡ ಹಾಕ್ಯಾರೆ ಅವು ಶೌಚಾಲಯದ ಎಲ್ಲ ಶೌಚಾಲಯದ ಏನೇಗಿನ ಅಲ್ಪನೆ ಶೌಚಾಲಯದ ಉದ್ಘಾಟನೆ ಈ ಮಲ್ತು ಬಲ್ಲ ಸುರುಕ್ಬೋದು ಅವು ಸುರುಕ್ಬೋದು ಒಂಜಿ ಬಾಲ್ದಿ ನೀರು ವಾಂಚ್ ವರಿಯರೆ ಸುರುಕಿ ಪೋಡ ತುಂಡು ಮಲ್ಪೆರನ್ನ ತುಂಡು ಕಟೇರಿಯರ ಕತೆರ್ದು ಒಂಜಿ ಅಕಲ ಫಲಕ ಮಾಡ್ದೇರು ಐಕ್ ಒಂಜಿ ಕುಂಟು ಮಾಡ್ದೇರು ಐಕ್ ಹೋಯ್ತು ಕುಂಟು ಇಪ್ಪ ನಡೆ ಮುಗಿಡಿಲ್ಲ ಮೇಲೆ ಕುಂಟು ಇಟ್ಟು ನಮಗಿಂಡ ಶೌಚಾಲಯದ ಅಲ್ಪ ಮಾವ ಪೋಗ ಒಂಚಾಂಡು ಇಂಚಾಂಡು ಉಕ್ಕ ಅವು ಎಣ್ಣೆ ಉಪ್ಪರು ನಮ್ಮ ಅಲ್ಪ ಒಂಜಿ ಆ ಗಾಡಿಗೆ ಎಣ್ಣೆ ದಿಂಜವನು ಒಂಜಿ ಮಾರ್ಕರ ಹೊರ್ಚೊಂಜಿ ನಮ್ಮ ಒಂಜಿ ಅರ್ಧರು ಅಷ್ಟ ಎಂಚಿನ ಓಡೆ ಮುಟ್ಟೆತ್ತುಂಡು ಬೇಳೆ ಅವು ಮುಕ್ಕಲು ಮುಕ್ಕಲು ಶಾಂಡ್ ಆಂಡ ಅವು ಬುಕ್ಕ ಮುರಂಡಿ ಬಂಡೆ ಅಣ್ಣೆ ಬೆಚ್ಚೊಡ್ಲೇರು ಅಂಡೆ ಅಂಚೆ ಬುಕ್ಕ ಏ ಚೂರು ಗಡಿ ಬಿಡಿ ಆತಿ ಬೊಕ್ಕ ಇಂಜ ಪುದಾರಿ ಪುದಾರ್ ಪಂಡ್ರ ಬೊಕ್ಕ ಅಲ್ಪ ಕಡೆಗೋಲ್ ಅಲ್ಪ ಒಂಜಿ ಮಾರ್ಗದ ಉದ್ದರ ಜಾಗದ ಒಂಜಿ ಪಂಡು ಇಟ್ಟ ಅವೊಂಜಿ ತುಳ ಅವೊಂಜಿ ಆನ್ ಒಂಜಿ ಮಲ್ಪ ನಿನ್ನ ಬುಟ್ಟ ಒಂಜಿ ಮಲ್ಪಾಟ್ ಕೊರ್ಪೆ ಬೊಕ್ಕ ಎಂಕೈನ್ ಬುಕ್ಕ ಎನ್ನ ಬೊಕ್ಕ ಕಟ್ನ ಅವ ನಿನ್ನ ಬುಡಾಡು ಮಲ್ಪಾಡ್ ಕೊರ್ಪೆ ಬುಕ್ಕ ಒಂಟೆ ಒಂಜಿ ರಡ್ರಿಂಗೋಳು ಕರೀಡು ಪಾಗಟ್ನ ಎನ್ನ ಬುಡ ದಿನ ಕುಟುಂಬ ಒಂಟಿ ರಡ್ಡು ಜನ ಉಳ್ಳಿ ರಕ್ಕನ ಬುಡಾಡು ಮಲ್ತುಕೊರು ಅವ ಮುಖ ಮುರಾಣಿ ನಿನ್ನ ಒಂಜಿ ಒಂಟೆ ಒಂಜಿ ಎಟ್ಲು ಒಂಜಿ 5 ಕೋಟಿ ದಟ್ಟ ಬರ್ತುಂಡಟ ದುಡ್ಡು ಐನೊಂಜಿ ಪಗ ಪೊಂಜಿ ನಮ್ಮ ಬುಡೇಟಿನ ಕಡಪುಡು ಅಂಟು ಅವಕ ಅವು ಎನ್ನ ಬಾಕಿದೆ ನೈಟ್ ಪೊಲಿಪೊಡ ಓ ನಿನ್ನ ಬಾಕಿದ ಎನ್ನೊಂಜಿ ಒಂಜಾರೆ ಒಂಜಾರೆ ಹೋಯ್ತು ಒಂಜಾರೆ ಸಂಬಳದ ಓ ಸಂಬಳದ ಸಂಬಳದವ್ಯ ನಿನ್ನರ್ದುದ್ದದ ಬಂಗುಡೆ ತಿಂತ ಅವಲೆಕ್ಕಜ್ಜೆ ಉನ್ನಾಗ ನಿನಾರ್ದು ಉದ್ದಾಟ ಬಂಗುಡೆ ಮೇಲ್ನ ಬಂಗುಡೆನ ಬರ್ತನ ಬಂಗುಡೆ ಈತು ಬಿಡಿಯೋರು ಅಂಚಿಟ್ಟಿನ ಬಂಗುಡೆ ಮೂಜಿ ಮೂಜಿ ನಿಂಗುವಿ ಕೂಡ ಕಮ್ಮಿನ ಮಾತಾಪುಜಿ ಯಾನ್ ಬರ್ಪುಣೆ ಹೋವು ಅವು ಎಲ್ಲ ಮೇರು ಬರೋಂಡಿಟ್ಟನ ಎಲ್ಲ ಮೇರು ಬರ್ಪಿದ್ನ ಕಮ್ಮಿದ ಮಟ ಬೇಗ ನೀಲಿ ಮುಚ್ಚೆಲ್ದ ಅವಡು ನೀಲಿ ಮುಚ್ಚೆಲ್ದ ಅಂಚಿಟ್ಟಿನ ಮಠ ಕಪ್ಪುದ ಪರ್ ಉಳ್ಳಟ ಒಟ್ಟುಗು ಬಟ್ಟೆ ಅಂದ್ರೆ ಇದೇ ನೊಟ್ಟಿಗೆ ಬಟ್ಟೆನೆಟ್ಟು ಮೇರಾಡ್ಯಾನ ನಮಸ್ಕಾರ ಹಾಕನೆ ಉಬ್ಬು ಎಲ್ಲೇ ಒಬ್ರು ಮಲ್ಲೆ ತೋಜು ಎಲ್ಲೇ ಒಬ್ರು ಮಲ್ಲೆ ತೋಜು ಒಂದು ವಿಷಯ ಗೊತ್ತುಂಡ ಕೆಲವುಡ ಮಲ್ಲವು ನಂಗೆ ಬೋಡಾಪು ಅಪ್ಪಗ ಇಲ್ಲಿ ಎನ್ನುಕೊಂಡ ಮಲ್ಲೆ ತೋಜು ಎಡ್ಡೆ ಕೆಲವುಡ ಎಲ್ಲಿಯೋ ಬೋಡಾಪು ಎಂಡುಪುಂಡು ಅಪ್ಪಗ ಎಲ್ಲಿ ಎನ್ನುಕೊಂಡ ಎಂಚ ತೋಜು ಭಾಷೆ ಘಟನಾಯ ನಾನು ಇಂಚ ಪಾಠ ಪಾಠ ಸತ್ಯ ಪನ್ಪೆ ಬೇರೆ ನಾನು ಮಂಡೆಟ್ಟನಗ ನಿಕ್ಕಿನ ಯಕ್ಷ ತೆಲಿಕೆ ಮತ್ತು ತೂಪುನೆ ಸತ್ಯ ಐತೆ ಕಲಾವಿದರಿಗೆ ಒಂದು ತಾಲಂಜಿ ಅಷ್ಟೇ ಭದ್ರತೆ ಆದಿವೇತನೋಡು ಕುಳ್ಳುದು ಆದಿವೇತನೋಡು ಮಾತ್ರ ಕುಳ್ಳುದು ಮಾತ್ರ ಐನು ಮಾತ್ರ ತೂಪುನೆ ಎಂಟಿನೊಂದು ಎಂಕ್ಲೆಗ್ ಮನಸ್ಸಿಗೆ ಸಮಾಧಾನ ಕೊರ್ಪುನ ಜಾಗ ಮಲ್ಲ ಮಂಡೆಚ್ಚ ಮಂತ್ರಿಲೆ ಐತೆ ಕಲಾವಿದರಿಗೆ ತಾಲಂಜಿ ವ್ಯವಸ್ಥೆ ಅನ್ಬೋದು ಇನ್ನೊಂಜಿ ಮುರಾನಿ ಮುರಾನಿ ಲೆಕ್ಕಾಚಾರ ಮಂಡನೆ ಒಂದುಂಟು ಮಾತೆಲ್ಲ ಬೊಟ್ಟು ಒಂದುಲ್ಲೇರು ಗಡಿ ಬಿಡಿ ದೊಡ್ಡದಲ್ಲ ಬೇರೆ ಇಂಚ ಒಂದುಲ್ಲೇರು ದಿಕ್ಲೇರು ಇಂಚ ಮಾಲ್ತದ ಇಂಚ ಒಂದುಲ್ಲೇರು ತಿರುತಿರ್ತ ಎಕ್ಕೊಂಜಿ ತೆಲಿಕೆ ಇದ್ಲಾಯ್ತು ಆಯ ಕೋಡ ಮಾತಾಡ್ತಾ ಸಾವು ಆಯ್ನ ಒಂಜಿ ಕೆಲ ಮಾತಾಡ್ತು ಉಂಟ ಒಟ್ಟು ಬರೀ ಕಡಬಡೆ ಏ ಯಾವ ಅಕ್ಲೆಗೆ ದಾಲ ಭದ್ರತೆ ಕೊರಡು ಅಕ್ಲೆ ಭದ್ರತೆ ಎಂಕೆ ಭದ್ರತೆ ಏಪ ಪುಡಪ್ಪು ಎಂಕ್ ಬೋಡಿಗಾಟ ಅಕ್ಲೆ ಭದ್ರತೆ ಕೊರ್ಕ ಕಲಾವಿದರೆ ಕೊರ್ಕ ಕಲಾವಿದರು ಏರುಲೇರು ತೆಲಿಪುನತ್ತು ಕಲಾವಿದರು ಇದ್ದಣ್ಣ ಅಕ್ಲೆಗೆ ಕೊರೋಡು ಏರು ಇದ್ದಣ್ಣ ಅಕ್ಲೇರು ಒಂದೊಂದು ಕಲಾವಿದರನ್ನ ಗಾಡಿ ತುಂಡ ಕುಟ್ಟಾಂಡ ಮಗು ಕೊಟ್ಟುಂಡ ಮಿಟ್ಟಿದೆ ಇಂಚ ಫೋನ್ ಪುನಗ ಬಾಕಿ ದೆಟ್ಟಿದೆ ಸೂರ್ಯ ಅಂತ ಅವು ಅಕ್ಕನತ್ತ ದೆತ್ತುಗೋರ್ನವು ದೆತ್ತುಗೋರ್ನವು ಅಕ್ಕಳಿಗೆ ದೆತ್ತು ಕೊರ್ಪುನ ಇರತ್ತ ಎಂಕಳಿಗೆ ಎಂಕನೆ ಬುಕ್ಕ ದೆತ್ತು ನೋಡತ್ತ ಎಂಕಳಿಗೆ ಕೊರ್ಪುನ ಇಪ್ಪಡ ಆ ವಿಷಯನೇ ಹುಡುಕ ಬಾರು ಅಣ್ಣ ಇದು ದೇವಿ ಮಾತ್ನ ಆಟೋಗೆ ಬಾರಂಡು ಗಾಡಿ ಹೋದೆ ಪೆರ ನೋಡಿ ಅವು ಇಂಚ ಜೊತೆ ಓಪನ್ ಬುಕ್ಕ ಜಾವ ಇದು ನನ್ನ ಗಾಡಿ ದೆತ್ತು ಹೋಯಾರ ನಾಟ ಅತ್ತಪ್ಪ 5 ಗಾಡಿ ಉಂಟು ಅಂಚ ಕಾಲಮಿತಿಯ ಇಡಿರಾಟ ಕಾಲಮಿತಿ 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 ಅಣ್ಣ ನಮ್ಮ ಫೋನಾಗ ಅಲ್ಪ ರಕ್ತ ಬೀಜ ಸೈಟ್ ಇಡುಪುಜ ನಮ್ಮ ಫೋನಾಗನೆ ಪಟ್ರಾಟ ಕರೀದೆ ನಮ್ಮ ಮಂಗಲ ಕನವರು ಎತ್ತನಂಡೆ ಅಂಚ ದಯಬಂಡ ಅವರು ಗೀತಾ ಕಲಬುಕಾರ ರಮೇಶ್ ಅನ್ನಿಲ್ಲ ಹೋಯ್ತಾನಂಡ ಪೋಯ್ ಶಿವಾನಂದ ಓ ನಾನೊಂದು ಆಲೋಚನೆ ಆಲ್ಪಣ ವಾ ವಿಷಯಡು ನರಮ್ಮನಿ ಜೀವನಡು ಬೇಜಾರಿಡಿಪ್ಪುನಗಲ ಕುಸಿಟ್ಟಿಪ್ಪುನಗಲ ಕಾಲ ಪೋಯಿನವು ಗೊತ್ತಾಪುಜಿ ಕಾಲ ಏತ್ ಬೇಗ ಪೋಪುಂಡತ್ತಯ್ಯ ಮುರಾಣಿ ಮುರಾಣಿ ಆ ಒಂದೆಟ್ಟು ಗೊಬ್ಬೊಂದಿತ್ತು ಲೆಕ್ಕ ಉಂಡು ಮಾರ ಅತ ಇತ್ತತುನ ಪರಬ್ಬೆರಾತ ಅಂದು ಮುರಾಣಿ ಅನ್ನ ಬಡಿದಿ ನೆರ್ಪಲ್ ನಾನಲ್ಲ ಇರು ಬಯ್ಯಾನಾಗ ಅಡೆ ಪೇಂಟೆ ದಂಚಿ ಓಪನ ಬಿಡ್ತಿದ್ದಾರೆ ದುಂಬುದ ಜವಾನಿ ಆಟಿಕೆದ ಮರಲ ಇರೇಗಿ ತಮ್ಮ ಏತು ದೂರ ಬತ್ತಲ್ಲ ದುಂಬುದೇನು ಮದಪೆರೆ ಬಳ್ಳಿಯ ಅನ್ನ ಮಾರ ಸಿಂಹ ಲಂಚನೆಗೆತ್ತ ಅನ್ನ ಅನ್ನ ಕಾಡ್ದ ಸಾದಿರಿ ಏತು ನಡತೊಂದು ಬತ್ತಲ್ಲ ಯಾನು ಓಟೆ ಬತ್ತೆ ಒಲ್ತುರ್ದು ಬತ್ತೆ ಹೊರ ಪಿರ್ಗು ತೂಪುಂಡಿಗೆ ಅಪ್ಪಗ ನಮ್ಮ ಮಲ್ತಿನ ತಪ್ಪ ನಮ್ಮ ನೆನಪುಲು ಪುರ ನೆನಪುಲು ಬೋಡು ಮನುಷ್ಯ ಅಂಡ ಆ ಒಂಜಿ ಬಾ ನಿಜವಾದ ಪನಡ ಮಂಡೆ ಬೆಚ್ಚ ಇಜ್ಜಣ್ಣ ಎಂಜಿನ ಪಂಡ ಆ ಬಾಲ್ಯ ಬಾಲ್ಯ ಅಪಗ ಒವ್ವಲ್ನ ಮಂಡೆ ಹೆಚ್ಚ ಕಲ್ಮಾಸ ಮನಸ್ಸು ನಂಜಿ ಬುಡ್ಜಂತ್ರ ಒವ್ವಲ್ನ ಉಂಡ ಮಾರ ಜವಾಬ್ದಾರಿ ಇಜ್ಜಂದಿನ ಜೀವನ ಅಪಗ ಒಂಜಿ ವಾರ ಲಾಯ್ಕಿತ್ತು ನಮ್ಮ ಒಂಜಿ 4 ಜನ ಇತ್ತೆ ಈ ಲಂಚನೆ ಅಪರೂಪಗರ ಎಪಾಲವರ ಐತಾರ ಐತಾರ ಕಟ್ಟೆದವಳು ತಿಕ್ಕಿಯಂಡ ತಿಕ್ಕಿಯ ಅವಳ ಇಲ್ಲದ ಮಂಡೆ ಹೆಚ್ಚ ಮಾರ ರಡ್ಡ ಆಣು ಜೋಕುಲು ಬೆನ್ಪ ಅಕುಲ್ಲ ಪಿದಾಯಿ ಪೋನಾಗ ಅಕುಲ್ ನೆರ್ಪೇರು ಇರ್ದುರು ಓಪನ್ ಇಲ್ಲ ಅಲ್ಗುಲ್ಲಾರ ಅಪಜ ಇಂಚಿರ್ದು ಬಡಿದ್ದಿನ ಕಿರಿಕಿರಿ ಅಣ್ಣ ಒಂಜಿ ಊರುಗೊಂಜಿ ದಾದಾಲ್ನ ಮಲ್ಪೋಡು ಭಾರಿ ಆಸೆ ಇತ್ತನ ಮಾರ ಅಂದಪ್ಪ ಎನ್ನಲ ಅರ್ಧ ಜೀವನ ಸಮಾಜ ಸೇವೆಡೆ ಪೋಣು ಮಾರೆ ಅಣ್ಣ ನಮ್ಮ ಒಂಜಿ ಗೊಬ್ಬಂತನ ಅಂಗಣ ಉಂಡತ್ತ ಆ ದೇವಸ್ಥಾನದ ಅಂಗಣ ಐನ ಗುರುಮಠಕ್ಕೆ ಬುಡ್ದು ಕೊಡ್ದು ಇತ್ತೇರತ್ತ ಐನ ಇತ್ತ ದಾದ ಮಲ್ತೇರ ಪಂಡ ಮಿತ್ತರ್ದೇ ಒಂಜಿ ಅಪ್ಪನೆ ವೈದ್ಯನಿಗೆ ಐನು ಪೆತ್ತಲ್ಲ ಈಗ ಬಂಜಿಗೆ ತಿನ್ಪುಣ ಗೋಮಾಳ ಮಲ್ಪೋಡು ಐಗೆ ಆನೊಂಜಿ ತಡೆ ಆಜ್ಞೆ ಕೊಣತ್ತೆ ಕೊಣತ್ತೆ ಧ್ಯಾನ ಪಂಡೆ ಪೆತ್ತಳೆ ಮೇಪಾರ ನಿಕ್ಲೆಗ್ ಗೋಮಾಳಗ ಜಾಗೆ ಬೋಡ್ದಂಡ ಎನ್ನೊಂಚೂರು ಪಡ್ಪಿರೆ ಉಂಡು ಐನು ಕೊರ್ಪೇನ್ ಬುಡ್ದು ಕೊರ್ಪೆ ನಿಕ್ಲೆಗ್ ಗೋಮಾಳಗ ಅವ ಅಂಗನ ಒಂಜಿ ಜೋಕ್ಲೆಗ್ ಗೊಬ್ಬರನೇ ಅವಡು ತಾಯ ಪಂಡ ನಮ ಗೊಬ್ಬಂತನ ಜಾಗೆ ಎಲ್ಲ ಐಟ್ ಒಂಜಿ 10 ಜೋಕುಲು ಗೊಬ್ಬು ಗೊಬ್ಬುನು ನನ್ನ ಒಂಜಿ ನಮ್ಮ ಊರುಗೊಂಜಿ ಶೋಭೆ ನೆನಪು ಗೊರಿಯುನ ವಿಷಯ ನಂಕಲ ಬಕ್ಕ ದುಂಬುದ ಪೀಳಿಗೆಗೆ ಪನಿಯರೆ ಹಾಪುಂಡು ಅಂದು ಒಂಜಿ ಕಾಲೋಡು ಎಂಕಲು ಗೊಬ್ಬೊಂದಿತ್ತಿನ ಆ ಜಾಗಡು ಇತ್ತದ ಕಾಲದ ಜೋಕುಲು ಗೊಬ್ಬುನ ಪೊರ್ಲು ಎಂಕಲ ಕನ್ನಡು ತೂಪಿನಂಚಿನ ಭಾಗ್ಯ ಎಂಕಲಿಗೆ ತಿಕ್ಕಂಡತ್ತ ಅತ ಅತ ಅಂಚ ಆತನಗ ಒಂಜಿ ನೆನಪಾಣ ಮಾರ ಎಂಕ್ ಆ ದುಮ್ಮು ನಮ್ಮ ಒಟ್ಟಿಗೆ ಪುನಗ ಹಾಯ್ ಒಂಜಿ ಬ್ರಹ್ಮಾನಂದ ಮಿನಿತ್ತ ಇತ್ತದು ಎಂದ ಸೈದೇನೆ ಸಾಹಿತ್ಯ ಆಯ್ ಓಲಿ ಆಯ್ ಬರ್ಪುನ ಲಜ್ಜೆ ಮಾರೆ ರಾಜಕೀಯ ಮುಲ್ಪ ರಾಜಕೀಯ ಅಂದು ಪಂಡಿ ಬೊಕ್ಕವು ಅಂಚನೆ ನಾ ಮೂಲಿಗೆಂದಿಯನಾ ಅಂದ ಮೂಲಿಗೆಂದಿಯೇ ಗ್ರಾಮೋಡು ಗೆಂದಿ ಅಲ್ಪರ್ದು ಜಿಲ್ಲೆಡು ಗೆಂದಿ ರಾಜ್ಯೋಡು ಜನಪ್ರತಿನಿಧಿ ಆಯ್ ಅತ ರಾಷ್ಟ್ರ ಮಟ್ಟದ ಪ್ರತಿನಿಧಿ ಆಯ್ ಅಂದು ಇತ್ತ ಮಂತ್ರಿ ಓಡೆ ಮುಟ್ಟ ಅಂಡ ಅಪ್ಪೆ ಪಾಪ ಮುರಾಣಿ ಪೋಪೆ ಅಪ್ಪೆ ಮೂಲೆ ಉಂಡು ಅತ ಆ ಗುಡಿಚಿಲ್ಡ ನಮ್ಮ ಇಲ್ಲದ ಅಲ್ಪನೆ ಇತ್ತು ಅಲ್ಪನೆ ಉಂಡು ಅಪ್ಪೆ ಒಂಜೆ ಪುನ ಅತ ಅಂಬಿಯೆ ಬರ್ಪುನ ಅಂಬಿಯೆ ಬೋಲೋ ಅಲ್ಪ ಅಲ್ಪ ಇಪ್ಪುನಗೆ ಓಲು ದೆಹಲಿಡ್ ಓಲ ಪನ್ಪೇರ ಬರ್ಪೆಗೆ ಏಪಾಲವರ ತಿಂಗೊಳ್ಗೋರ ಬತ್ತನದಾಂಡ ಅಪ್ಪೆನ ಒಟ್ಟುಗು ಅವರ ಪಾತೆರ್ದು ಅತ್ತು the ಎಂಚೊಲ್ಲಾರ ಅಪ್ಪೆನ ಬಂಡದು ಸೀದಾ ಪೋಪಿನೆಗೆ ఆయన ಬುಡೆಜ್ಜಿನ ಪಾಲ್ ಬಾರಿ ಗಟ್ಟಿ ಅಂದ ಅಂಚ ಅಕ್ಕುಲು ಪೂರ ಅವು ఆయన ಮದಿಮ್ಮೆ ಉಂಡ ಅವು ಪ್ರೇಮ ವಿವಾಹತ ಇಂಚಿದಾಲ ಅತ್ತಿಗೆ ಅತ್ತ ಇಂಚಿದಾಲ ಅತ್ತಾಲ ಆಮೆ ಇತ್ತಾಳು ಆಮೆ ಬಾಸೆಲ ವರ್ಪುಜಿಗೆ ಸಾವಲ ಇಜ್ಜಿಗೆ ಅವು ಆಳು ಪ್ರೇಮ ಮಂಕ ಮಾರಲ್ ಮಲ್ತು ಮದ್ಮೆ ಆಳ್ತೀನು ಆಂಡ ದಾನೆ ಅಂಡಿತ್ತೆ ಆಯ್ ಮಲ್ಲ ಜನ ಆಯ್ಚೆನೆ ಜನ ಆಯ್ ಮಾರೆ ಆಂಡ ಲೆಕ್ಕ ಬಾಡ್ನು ನರಮಣಿ ಆಯ್ ಒಂಜಿ ಗೊಬ್ಬಿನ ಊರತ್ತ ಆಯ್ಲ ಗೊಬ್ಬಂತರ ಅಂಗಣತ್ತ ಒಂಜಿ ಇಂಚಿನ ಒಂಜಿ ಸಮಸ್ಯೆ ಅನಗ ಅವು ಪನ್ಪೇರು ಐಕ್ ಜಿಲ್ಲೆಡ್ ಪೂರ ಕೇನ್ನಕುಲು ಉಲ್ಲೇರು ಅಧಿಕಾರಿ ನಕುಲು ಉಲ್ಲೇರು ಅಕ್ಲು ಪೋದು ಕೇನ್ನಾಗ ಅಕ್ಲು ಪನ್ಪೇರು ಮಾರೆ ನಿಕಲ್ನ ಊರ್ದ ಒಂಜಿ ಏರಲ್ಲ ಮಲ್ಲ ಮಂತ್ರಿ ನಕುಲು ಇತ್ತಂಡ ಅಕ್ಕಲ್ಡ ಮಿನಿ ಎಂಕ್ಲೆಗ್ ಒಂಜಿ ಪನ್ಪಾಳಿ ಉಲ್ಲೇರು ಮಂತ್ರಿ ಮಂಡದ ಇಪ್ಪುನ ನಮ್ಮ ಏರೇರೆಂದಾಯ್ ನಮ್ಮಲ್ಲ ಒಂಜಿ ಬರ್ತುಡ ಪಕ್ಷೋಗು ಬೋಡಾದ ಬೆಂದನಕುಲು ಕಾರ್ಯಕರ್ತರಾದ ఆయన ಗೆಂದಾದ ಕೊರನಕುಲು ಅತ್ತ ಆಯ ಇದೇ ಮುಟ್ಟ ಬರೋಡುಂದಾನ ನಮ್ಮ ರಡ್ಡು ಜನತ ಶ್ರಮ ಏತು ನಾವು ಆಗಲ ನೆನೆಪುಪ್ಪು ನೆನಪಿ ಬಂದ ನಮ್ಮಣ್ಣ ಮದಪ್ಪಾಯ ಏರೇನು ಮದತ್ತನ ನಮ್ಮಣ್ಣ ಮದಪ್ಪಾಯ ಆಯ್ ಅಪ್ಪಗ ಬಂತು ಜೇನ ಒಕ್ಕಡಿಗೊಲಿ ಕಂಬುಲಾಗ್ರೆ ಎಂಕುಲು ಪೋತುನ ಅಪ್ಪಗದೊಂಜಿ ರಾತ್ರಿದೊಂಜಿ ಅವಸ್ಥೆ ಮಿನಿಯ ಅಪ್ಪಗ ಈ ಬತ್ತಿ ಜಾನಿ ಆನಿ ಎಂಕಲ್ ಒಂಜಿ ಕತ್ತಾಲೆದೊಂಜಿ ಅವಸ್ಥೆ ಸುತ್ತೋಡು ಮಲ್ಲೆ ಜಾವು ಪೂರ ನೆನಪಿಪ್ಪು ನಮ್ಮೊಂಜಿ ಬೇಲೆ ಅಲ್ತನದಾನೆ ಎಂಚ ಇತ್ತೆ ಈ ಜಾಗೆದ ಪಟ್ಟೆನ್ ಪತೊಂದು ಸೀದಾ ಆಯನಡೆಗೋರ ಪೋಪುಣ ಪೋದು ಆಯನ ಒಂಜಿ ಜನತಾ ದರ್ಶನ ಕಾರ್ಯಕ್ರಮ ಉಂಡುಗೆ ಅವು ತಿಂಗೊಳ್ಗೋರನ 15 ದಿನ ನೇಪನ ಮಲ್ಪೆಗೆ ಅತ್ತ ಆನಿ ಆಯನಡೆಗೆ ಪೋದು ಅದು ಈ ಆನ ಮತ ಜನತಾ ದರ್ಶನ ಉಂಡು ಪೋದು ಆಯನ ತೂಪಿನ ಅಗತ್ಯದ ನಂಗೆ ಆಯನ ಕುರುವಾಕಿಲ್ಲೆ ಸತ್ತು ಪೋಪಿನಂಚಿನ ಅಧಿಕಾರ ಉಂಡು ನಂಗೆ ಹಕ್ಕೊಂಡು ಆಯ್ ವಂತ ಜನಾನಿ ವಾ ಪೊರ್ತುಲ ನಿಕ್ಲೆ ನಾನು ಬುಡ್ದು ಬಾಡ ಅಂದು ಪಂಡಿತ ದಾನೆ ಅಲ್ಪಣ ಅನ್ಪಣಿ ಅಮ್ಮ ಆಯನ ಒಟ್ಟುಗು ನಮ್ಮೋರಿ ಆತ್ಮೀಯ ಇಜ್ಜೇನಾ ఆయన ಬಲಗೈತೆ ಅಂದು ದೇವಾನಂದಿ ದೇವಾನಂದಿ ಅಂದು ಆಡನ ಸೀದಾ ಬತ್ತದೇರ್ಗೆ ಏತು ಜನ ಇತ್ತೇರ್ನಲ್ಲ ಅಕ್ಲೇನು ಬರೀಕ್ ಬಾರ್ದು ನಂಗೆ ದುಂಬು ದರ್ಶನಗ ಅವಕಾಶ ಕೊರ್ಪೆ ಬೊಕ್ಕ ಒಂಜಿ ನಮ್ಮ ಪೋಪುನ ನಮ್ಮ ಎನ್ನ ಸ್ವಾರ್ಥಗಳತ್ತ ನಿನ್ನ ಸ್ವಾರ್ಥಗಳತ್ತ ಸಮಾಜವು ಅತ್ತ ಅತ್ತ ಅಪ್ಪಗ ನಾನು ನಮಗ ಬೋಡಿಗೆ ಬಾ ಬೈ ಬೈ ದೇವು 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 ಎಂಚಿ ಸಾವು ಅಂಚನೆ ಉಲ್ಲ ಈ ಆಯನ ಸೇರ್ದಲ್ಲ ಒಂತೆ ತೋರ ಒಂದೇ ಪ್ರಾಯಲ್ಲ ಈ ತೋರ ಇಜತ್ತ ಮಾರೆ ಅಂಚೆ ನಮ್ಮಂಚನೆ ಸತ್ಯಾನಂದನ ಒಂಜಿ ಅವಸ್ಥೆ ಬಾತೊಂದು ದೇವು ಪುಲ್ಲ ಬಾತೊಂದು ಹೋಯ್ನ ಇತ್ತ ಪುರ ಈ ನಮ್ಮ ದುಂಬುದ ಜೋಕ್ಲಾಟಿಗೆ ಬರ ಬುಡ್ನತ್ತ ಮಾರೆ ನನ್ನ ಪ್ರಾಯ ಜನ ಮಕ್ಕಳ ನನ್ನ ಇಂಚಿನ ಜೋಕ್ಲಾಟಿಗೆ 58 ಮಾಂಡು ಜೋಕುಲ ಅಜಿ ಅಜಿ ಪೋಗುರಡ್ಡು ಕಮ್ಮಿ ಆತೆ ಊರುಡು ಮತ್ತೆ ಎಂಚುಂಡು ಊರುಡು ಪುರ ತೊಂದರೆ ಮಾರ ಊರುಡು ಒಂಜಿ ಸಮಸ್ಯೆ ಆತುಂಡು ಎಂಕ್ಲು ಎಂಕ್ಲು ಸಾಧಾರಣ ದಿನಕ್ಕೊರನಿಗಳ ಸುದ್ದಿ ಬಾತೇರಂದಿಪ್ಪ ಓ ದೇವೇರೆ ಅಯ್ಯೋ ಇನಿ ಬಲ್ಪದ ಫಲಾರಾನಗ ಫಲಾರಾನಗ ನಿನ್ನ ನಿನ್ನಲ್ಲೇ ಕೋಲಿ ಜಲ ಹೊತ್ತಲೆ ಐಗಾರು ಬಲ್ಬುಲೆ ಎತ್ತುಲ್ಲ ನಮ್ಮ ಸತ್ಯನನ್ನ ಅಂಚಿ ಮೆಗ್ಗಿ ಜಿಲ್ಲ ಫಲ ಇಲ್ವಲ್ಲ ಅಮ್ಮೇರ್ಲ ಅಮೇಟೆ ಇತ್ತಿನಾರು ಮುರಾಡಿಂಜಿ ಓಲು ಓಲು ಇತ್ತು ಮೇಲೆ ಕೊನೆ ಬೋಡುಂದ ನರಮನಿ ಲೆಕ್ಕ ನರಮನಿ ಪೂಜೆ ಒರೇ ಲೆಕ್ಕ ಏಳು ಜನ ಪೇರು ಗೊತ್ತಲ್ಲ ಏಳು ಜನ ಅಮ್ಮೇರ್ನ ಚೂರಾನ್ಲ ಕೈವಾಡ ಇಜ್ಜಿಂದಂಡ ಏಳು ಜನ ಏಳು ಜನ ಟು ಒಂಜಿಂಬಿಯ ರಡ್ಡವು ದಿಕ್ಕನ ನನ್ನ ತಾಯಿನೂ ಓಲುಂಡು ಓಡು ಇತ್ತೆ ಸಾದಿರೆ ಪೋನ ನಾಡುಗ ಮುರಾಣಿ ಮುರಾಣಿ ಕಂಬಳಗೆ ಬತ್ತದ ಅಂಬಿ ಬೋಡಿತ್ತು ಒಕ್ಕಡಿ ಒಕ್ಕಡಿ ಒಲ್ದ ಕಂಬಳ ತಾನು ಅಲ್ಲ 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 ಅಂಚ ಅತ್ತೆ ಎಂಕಲು ಬತ್ತನ ವಿಷಯ ಎಂಜಿನ ಗೊತ್ತಾನ ಎಂಕ್ಲೆಗರ ಮ್ಯಾನ್ ತೋಡಿತ್ತನ ತಮರ ಅಯ್ಯೋ ದೇವರೇ ನಿಕ್ಕಲು ಒಂಜಿ ಬರ್ಪುಣ ಮಲ್ಲೇನ ಅರೆ ತೂಪುಣ ಮಲ್ಲೇನ ತೂಪುಣ ಬಂಡ ಬಾರಿ ಮಲ್ಲ ಸಮಸ್ಯೆ ಆತ ನಮ್ಮ ಊರುಡು ಓ ದೇವರೇ ಸಮಸ್ಯೆ ಎಂಚೆಂಚಿನ ಸಮಸ್ಯೆನು ಕುಳ್ಳುದು ಪಾತೆರ್ದು ಮುಗಿತಿದೆ ನಮ್ಮ ದೇವಸ್ಥಾನದ ಅಂಗನಡು ಗುಬ್ಬೊಂದಿಜ್ಜಾಂಡ ಆ ಅಂಗನ ಇತ್ತ ದಾನೆ ಆಲ್ತೇರ್ ಬಂಡ ಅವೇನು ಗೋಮಾಳ ಅಂದು ಮಲ್ತ ಮಾಡ್ತೀರಿ ಗೋಮಾಳ ಮಲ್ತಾನಾಗ ಯಾನಿತ್ತ ಐಕೊಂಜಿ ತಡೆ ಆಜ್ಞೆ ಕೊಣತ್ತು ಯಾನೆಂಜಿನ ಬಂತೆ ಬಂಡ ಎನ್ನ ಅಮ್ಮೇರ್ ಮಲ್ತಿನ ಜಾಗೆ ಉಂಡು ಬೊಡೈನಾತು ಗುಡ್ಡೆ ಬರೋಂಡು ಐನು ಗೋಮಾಳಗು ಕೊರ್ಪೆ ಆ ಗೊಬ್ಬುನ ಅಂಗನ ಅಂಚೆನೆ ಜೋಕ್ಲೆಗು ಗೊಬ್ಬರ ಇಪ್ಪಾಡಂದು ಯಾನ ಪೋದು ಪಂಡೆ ನಿಜವಾದ ನಿನ್ನ ತ್ಯಾಗ ಮಲ್ಲೆ ಒಂಜಿ ದೇವಸ್ಥಾನಗಳ ಜೋಕ್ಲೆಗಳ ರಡ್ಡೆಗಳ ಉಪಯೋಗ ಆಪುಡು ದೇವಸ್ಥಾನದ ಜಾತ್ರೆಗಳ ಆಪುಡು ಜೋಕ್ಲೆ ಗೊಬ್ಬರ ನಮ್ಮ ನಾಲ್ಕು ಜನ ಐಟೇ ಗೊಬ್ಬೊಂದಿತ್ತನಕುಲತ್ತ ನಮ್ಮ ಗೊಬ್ಬೊಂತನಕುಲು ನಮ್ಮ ಊರ್ದವು ಮಂಡೆ ಚಾಲ್ಬಚ್ಚಿ ಯಾನ್ ಬಂದ್ ಐಕಿ ಎಂಕುಲು ಐನು ಪತೊಂದು ಪೋದು ಜಿಲ್ಲಾಧಿಕಾರಿ ತೊಜಿಪ ತೊಜಿಪ್ಪನಾಗ ಆರು ಪನ್ಪುಣಂಜಿನ ಬಂಡ ನೆಕ್ ಯಾನು ದಾಲ ಮಲ್ಪರಾಪುಜಿ ನಿಕಲು ಜಾಗೆದ ಪಟ್ಟೇನು ಪತೊಂದು ಬೋದು ಕಂದಾಯ ಇಲಾಖೆದ ಸಚಿವೆರಡ ಪಾತೆರ್ಲಿ ಇತ್ತ ಕಂದಾಯ ಸಚಿವೆ ಬೇನಾ ಅವು ಆರೋಗ್ಯ ಆರೋಗ್ಯ ಇಲಾಖೆ ಸಲುಗೇಡು ಆರೋಗ್ಯ ಇಲಾಖೆ ಮುರಾಣಿ ಪಿರರಡ್ಡು ಹೆಚ್ಚದ ಒಂಜಿ ಅಂಚಿದ ಘಟ್ಟದಾಗಲೇ ನಿಂಚಿ ಮಾಡಿರತ್ತ ಅಪ್ಪ ಪಾಡ್ನಾಗ ಬೇರೆ ಖಾತೆಯನ್ನು ಬದಲ್ತದೆ ಬೇರೆ ಕಂದಾಯ ಕೊಡ್ತೇನೆ ಅಯ್ಯೋ ದೇವರೇ ಕಂದಾಯ ಹಿಡಿಯತ್ತು ಸಂದಾಯ ಬಿಡುತ್ತದ ಎಲ್ಲಿ ಪುಣ ಮುಡಿಪುಡ್ದು ಸವಿತ ಲಕ್ಕ ಉಂಟೆ ಅತ್ತಪ್ಪ ತಿರುಪತಿ ಘಟಜೀದ ಮುಡಿಪುಡ್ದು ಈತ ಚಿಲ್ಲರೆ ಕೊಣೋತಿ ಕಲ್ವಿ ಲೆಕ್ಕ ಇಜ್ಜಂಡಿ ನೆಲ ಸಂತಾನ ಅದು ಪೋಪಿಂಡ ಏ ಪಾವಡಂಡು ಕಂದಾಯ ಸಚಿವರು ಎಂಚ ಸಂದಾಯ ಪುಣ್ಣೊಂದು ಪಣೊಂದುಲ್ಲ ಮಾರೆ ಒಂದು ನಮ್ಮ ಬೇಲೆ ಬೇಲೆ ದಾನೆ ಅಂದೆ ನಿಕ್ಲಿ ಬರ್ತಡೇ ಇದ್ದಾನೆ ಮಾತ್ರ ದಯವಿಟ್ಟು ಇತ್ತೆ ನಾನಿತ್ತೆ ಒಂತೆ ಬಿಡ್ತು ಬುಕ್ಕ ಇಪ್ಪು ಜೀರ್ಬುಳು ದೂರ ಆಟ್ಬೇಕಲ್ಲ ಸೈಪೇರ ಸೈಪಳತ್ತು ಅವು ಒಂದು ರೈತ ಭವನ ಉದ್ಘಾಟನೆ ಅಲ್ಪಾರ್ದ ಸೀದ ಜಾತ್ರೆ ದಾಡಿ ಬೊಕ್ಕ ಒಂಜಿ ಇಂದುಂಟು ವೃದ್ಧಾಶ್ರಮದ ಇಲ್ಲಲ್ಲಿ ಇಲ್ಲಲ್ಲಿ ಪೂಜೆ ಇಲ್ಲ ಅಂತ ಕಾತೆಗೆ ಆಜಂತ ಇಲ್ಲಡೆ ಸಣ್ಣ ಬಿರಡಿ ಎಣ್ಣೆ ಇಲ್ಲಡಿ ಬಾ ಅಂತ ಒಂಜಿ ಗೊಲಾಡಿ ಜೀವನನೇ ನೆಕ್ಕು ಬೋಡದು ನೆಕ್ಕು ಬೋಡದೆ ದೇವು ಗಂಧದ ಕೊರಡು ಅಂದ್ ಇತ ಅಂದ್ ನಮ್ಮನೆ ಮಂತ್ರಿಲು ಬರ್ರಾಂಡ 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 ಮಂತ್ರಿ ಇಲ್ಲು ಎಂಚಿನ I ಮಂತ್ರಿ ಅಂದು ಮಾರೆ ಅಂದು ಮಾರೆ ಬಾಕಿ ದಕ್ಕಲ್ನೆ ದೂರ ನಮ್ಮ ಮರ್ಯಾದೆ ಇತ್ತೆ ಯಾನ್ಲ ಯಾನೆ ಒಟ್ಟಿಗೆ ಇಪ್ಪಡಲ್ಲ ನಾರು ಮೇಲೆ ದಯ ಬಿಡಿ ಜನ ತುಂಬುದ ತುಂಬುದಲ್ಲೇ ಕತ್ತೈತೆ ಒಂಜಿ ನಾಲ್ ಜನ ನಂದು ಟೋರಿ ಮರ್ಯಾದೆ ದೂರ ಇತ್ತೆ ಯಾನ್ಲ ಇಲ್ಲ ಬೋನಾಗ ಐತೆ ಇಂಚ ಬಲ್ಲ ನಾಲ್ ಜನ ಎದುರು ಮಾಡ್ಬಿಡಿ ಅನ್ಯ ದಾನೆ ಅಂಚ ಅವಳು ಮಂತ್ರಿ ಅತ್ತ ಬಾಯ್ತು ಮುರಾಣಿ ಒಂಜಿ ಘಟ್ಟದ ಮಂತ್ರಿ ಬಾಯಿ ಮುಚ್ಚಾತೀರು ಅವು ದುಂಬೆ ಎಂಕಲ್ನ ಬಾಯಿ ಮುಚ್ಚವಂತೆ ಎಂಕ್ಲೆ ಓರೋರ ಕೆಲವು ಆಯ್ ಬೆಚ್ಚಾಂದ್ರೆ ಎಂಕಲ್ನ ಬಾಯಿ ಮುಚ್ಚಾವಣ ಮಿನಿ ಅವಸ್ಥೆ ಅಣ್ಣ ಕುಟುಂಬ ಕುಟುಂಬದಕ್ಲೇನು ಪೂರ ಬರ್ರೆ ಅಂಡಾರ ಕುಟುಂಬದಕ್ಲೇನು ಬರ್ರೆ ಅಂಡಾರ ಓ ಬರ್ರೆ ತುಳಸಿದ ನೀರು ಬಿಡಿ ರೆಡ್ಡೆ ಅವಳು ತೂತು ಜೇತ ದೇವು ಅಣ್ಣ ಏರಿಯಾವು ನಟುನಕ್ಲೇನು ಏರಿಯಾವು ಲೈ ಬಿಡ್ತೀನಿ ಅವು ನಟುನಕ್ಲಕ ತೋಜೇರಿ ಏರವು ಏರ್ ಬಿಡ್ತೀರಿ ಸತ್ಯಲ ಶಿವಿಲ ಸತ್ಯಲ ಶಿವಿಲ ಏ ಇಂದಾವೆ ಬ್ರಹ್ಮ ಓ ಬ್ರಹ್ಮ ಬ್ರಹ್ಮ ಬರಿಕ್ಕುಂತಲೆ ಒರೆ ಜೋಲಿ ಏಕವಚರಡು ಪಾತ್ರ ಜನಕ್ಕೆ ದುಂಬದಲ್ಲ ಬೆಚ್ಚ ಬಿಡಿತ ಒಂಜಿ ಒಂಜಿ ಬುರಾಂದ ಗಲಾಟೆದ ನೆಟ್ಟು ಮೇರಂಚೂರು ನೆಟ್ಟು ಉಳ್ಳೇರು ಬೆಚ್ಚೋಡು ಆರು ಬೇರೆ ಅಲ್ಲ ಅವು ಗಲಾಟೆ ಹಾಕ್ಲಾಕ್ಲೆಗ ಆತ ಬೇರೆ ಇದೆ ಈ ಜನ ಈಗ ಹಂಚಿದಾಕ್ಲಿಕ್ಕೆ ಈ ಜನ ಅಂತ ಅಂದ ಅಲ್ಲ ಐಕೆ ಎಂಕಲ್ದ ಏರು ಸುರು ಬತ್ತನಕ್ಲೆ ಸುರು ಬತ್ತಿನಿ ಆದಿಮಾಯ ಐದಕ್ಕ ಮದುಗೈಟ ಬೇರೆ ಛೇ ಇದೇ ಸುರು ಅವು ಉಳ್ಳೇರು ಬಿದ ಇಡೇ ಅದು ಮುಕ್ಕುಲು ಏಪ ಏತೋರ್ತು ಬತ್ತನೆ ಏರುಂದು ನಮ್ಮ ಶಿವೆಲ ಸತ್ಯ ಇಲ್ಲ ನಾವು ಸುರು ಬತ್ತನಕ್ಲೇನು ಸುರು ಕಡಪುಡಿ ಮುಕ್ಕುಲೇನು ಬುಕ್ಕ ಕಡಪುಳ್ಳಿ ಒಟ್ಟಾರೆ ಅಂಚ ಬತ್ತಂದ ಎಂಚಿನ ಕಾಕ್ಲಿ ಏಪೋ ಎಂಜಿನ ಬತ್ತದ ಸುರು ಕಾತನಕ್ಲೆ ಎಂಜಿನ ಕಾವೇರಿ ಪಲಾರ ದೇವಸ್ಥಾನ ಪಲಾರ ದೇವಸ್ಥಾನ ಮಾಡ್ತಿಲ್ಲ ಐಕೊಂಜಿ ನುಗ್ಗೆ ಇಟ್ಟೆ ಪಲ್ಲೆ ಆಯ್ ಪನ್ನ ಗೊತ್ತಾಂಡ ನಿಕ್ ನಮ್ಮ ಮಿತ್ರರ್ನಕುಲತ ಪಾತೆರ ದುಂಬುದ ಪುರ ಸುಮಾರುಂಡು ಸುರುಕು ಬತ್ತನಕ್ಲೇನು ಕಡಪುಡು ಅನ್ಬೆ ಬೊಕ್ಕ ನಮ್ಮ ಕುಲ್ಲುದು ಒಟ್ಟಿಗೆ ತಿನ್ನೊಂದು ಪಾತೆರ್ಗಂದು ವಿಚಾತೆ ಆಗ ಗುರ್ತಂಡು ಗುರ್ತ ಸುರು ತಾಕ್ಲೇನು ಸುರುಟು ಎರಡು ಫಂತೆ ಆನಿ ಬಂತೆ ಈ ಮಿತ್ತು ಬೋರಿಲ್ಲ ಕಣೇನು ಅಲ್ತು ಬರ್ತಾವೆ ಐಕೊಂಜಿ ದಾಲ ನೀರೊಂಜಿ ಒತ್ತೆ ಒಂದು ಪಾಡಿಯರ್ ನಡ್ಡ ಆತಿ ಅಕೇರಿ ಕೊಂಜಿ ಅವು ಏಳರೆ ಕೋಟಿದ ವಾತಿ ಐಕು ಮೂಜಿ ತಿಂಗಳಿಗೆ ಆತು ಬರೆಯರ ಕಲ್ಪಾರೆ ಆಂಡ ಆಂಡ ಇಂಕು ಸುರು ಮಲ್ಪೊಲಿ ನಿಕ್ ನಿಕ್ ಇತ್ತೆ ಬಲಿ ಇತ್ತೆ ಬಲಿ ಇತ್ತೆ ಎಂಕಲ್ ಉಂಡು ಪಟ್ಟೆ ಉಂಡು ಪಟ್ಟೆ ಪಟ್ಟೆ ಚಟ್ಟೆ ಆತನೆ ಪಟ್ಟೆ ಬೊಕ್ಕಂದು ಬ್ರಹ್ಮ ಎಂಚೊಂಡೆ ಪತಿ ಸಂಗತಿ ಪಲ್ಲೆ ಪೊರ್ತು ಕಾಪುಜಿ ಮೂಲು ಪತ್ತೆ ಮಂದೆಲು ಸುತ್ತ ಕೇನಿಗೆ ಪೊರ್ತು ಕಾಪುಜಿ ಕರ್ತು ಯಾನುಲ ಕೇನಿ ಪರ್ತೆನಾಲ ಎಡಿಂಚ ತುರ್ತು ಪಲ್ಡೆನ ಮೋನೆಗಳು ಬ್ರಹ್ಮ ಎಂಚಲ್ಲ ಬ್ರಹ್ಮ ಎಂಚೊಂಡೆ ನಿನ್ನ ದುಂಬುದ ತೆಮ್ಮ ಈಚೊಂಜ ಆಯ್ದಿರ್ನ ಆಯ್ದ್ರಲ್ಲಿ ಮಾರೆ ಬ್ರಹ್ಮ ಎಂಚೊಂಡು ದುಂಬುದ ತೆಮ್ಮ ದೇವು ಆರು ಬೇರು ದೇವು ಬೇರೆ ಮಕ್ಕಳು ಸಂಸ್ಕಾರ ಇಜ್ಜಂದ ಅಣ್ಣ ಅವು ನಮ್ಮಟ್ಟು ಕನಿ ಆನಿ ಗೋಳು ಆನಿ ಅಂಕಲ್ ಸತ್ಯ ಸತ್ಯ ಇಲ್ಲ ಶಿವೆಲ್ಲ ಸತ್ಯ ಇಲ್ಲ ಕಾರ್ಯಕರ್ತರು ಕಾರ್ಯಾರ್ಥ ಕಾರ್ಯ ನಮ್ಮ ಸುರುತ ಆನಿ ತಲಮಟ್ಟೋಡು ಬ್ರಹ್ಮಾನಂದರಿಗೆ ಜೈ ಬ್ರಹ್ಮಾನಂದರಿಗೆ ಜೈ ನಮ್ಮ ಊರು ನಮ್ಮ ಊರು ನಮ್ಮ ಮಾನಿ ಅಲ್ಪ ಓ ತಲಮಟ್ಟೋಡು ಗ್ರಾಮ ಪಂಚಾಯತ್ ಕೊಡಾಜಿದ ಅಲ್ಪ ಸುರು ಕೊಂಜಿ ಆ ಮಲ್ಲ ಫಲಕ ಮಾಡ್ದು ಬೂಡ್ದೂರ ಕೈ ಮೂಳು ಚೋಲಿ ಬೈದೆ ಗ್ರಾಮ ಪಂಚಾಯತ್ ಗೆಂದೋಡು ರಡ್ಡು ಜನ ಇಲ್ಲಿ ಇಲ್ಲ ಬೋದು ಅವು ನಿನ್ನ ಚೋಲಿ ಬತ್ತಲ ಚೋಲಿ ಬತ್ತನ ಅಲ್ಲಿ ಕೊಡಾಜಿದ ಅಲ್ಪ ಊರ್ನ ಮಲ್ಲ ಕಟ್ಟಣ ಪತ್ತು ಬತ್ತಿದ ಕಟ್ಟಣ ಚೋಲಿ ಬತ್ತನ ಎಲ್ಲು ಬಿರಾಡ್ದು ಬರುದುಂಡ ಚೋಲಿ ಜಾಸ್ತಿ ರಾಘವೇಂದ್ರ ರಾಘವ ಶಿವಾನಂದಿ ಶಿವಾನಂದಿ ಒಂಜಿ ಗಾಲಿ ಒಂಜೇ ನೀರು ಗಾಳಿದ ಲೆಕ್ಕ ನೀರಿದ ಲೆಕ್ಕ ಬಿರದರ್ ಬಿರದರ್ ಅದ ಬಿರದರ್ ಬಿರದರ್ ಅಂತೆ ಸತ್ಯಾನಂದಿ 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 ಒಂಜಿ ನಮ್ಮೊಂಜಿ ಆ ಜನ ಬಿರದರ್ದವ್ರು ಇಲ್ಲ ಹೆಚ್ಚಾದ ನಟುನಾಯನ ನೇಮ ಪದ್ಯ ಬಂಡ ನೆನಪಾವು ಯಾರು ತೂವೆಕೇನು ಯಾರು ಗಾಳಿಕೇನು ಯಾರು ನೀರು ತುಲಾ ಅಕ್ಕ ಸಯಾನ ತುಲಾ ನೆನಪಾಯ್ತಾ ನೆನಪಾಯ್ತಾ ಗೊತ್ತಾಯ್ತು ಗೊತ್ತಾಯ್ತು ಇಂದ ಈ ಸುರೂಪು ಅಡೆ ಪಾತೆ ಅಂಕನಾಡಿ ಕೊಂಚ ಪಾತೆ ಮುಟ್ಟಾಪ್ನಕ್ಲೆ ನಮ್ಮ ಮುಳ್ಪಡ್ದು ಮಾನಸಿಕ ಅಸ್ವಸ್ಥೆ ಅಂದ್ರೆ ಚೂರು ಅಲ್ಪ ಪಾತೇರು ಅಲ್ಪ ನಕ್ಲೆ ಮುಟ್ಟಾಪ್ನು ಮುಲ್ಪ ಮತ್ತ ನಮ್ಮ ದಾಯಿ ದಾನ ಬೇರಪ್ಪ ದಾನೆ ಬತ್ತನೆ ದಾನೆ ಎಂಕಲ್ನ ಬೈದಿನ ವಿಲಾಸ ತತ್ತದು ಜತ್ತ ವಿಲಾಸ ವಿಲಾಸ ತತ್ತದೀಜಿ ಇಂಕ ಎಂಚಿನಂದಲ ಅಂದಾಜಾಪುಜಿ ದಾಲ ಇಜ್ಜಿ ಮಾರ ಅಯ್ಯಿತ ಎಂಜಿನ ಅನ್ಪುಣ ಆಗ ನಮ್ಮ ಗುರ್ತ ಇಜ್ಜಿ ದುಂಬುದ ನೆನಪಿಜ್ಜಿ ಅನ್ಪುಣ ಅಂದ್ ನೆನಪು ಅವು ಎಂಕಲ್ ದಾಯ್ತ ವಿಮಾನ ತೋರಿಸಿಗೆ ಮಧ್ಯಾಹ್ನದ 11 ನಮ್ಮ 19 ಏತಂತೆ ಏತಂತೆ ಇತ್ತು ಬರುಂಬ ಮುಕ್ಕಾಲು ನಿಖಲ್ ದಾನೆ ಆತಾರೆ ಎಂಕಲ್ ಒಂಜಿ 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 ನಿಖಲ್ ಇಂದು ಯಾನ್ ಶಿವಾನಂದಿ ನಮ್ಮ ಅಲ್ಪ ಅಪ್ಪಗ ಗ್ರಾಮ ಪಂಚಾಯತ್ ಉಂತನಾಗ ಎಲ್ಲೆಪ್ಪು ಎರಡು ಸರ್ತಿ ಅಂತ ಎಂಕ್ ತಿಕ್ಕದಾರ ತನಿಕ್ಲು ಎರಡು ಸರ್ತಿ ಅಲ್ಲ ಗ್ರಾಮ ಪಂಚಾಯತ್ ಎಂದೋಡಂದಾಂಡ ಎಂಕ್ಲು ಇಲ್ಲಿ ಇಲ್ಲಿ ಪೋದು ಕಾರ್ಯಕರ್ತೆ ಕಾರ್ಯಕರ್ತೆ ಗ್ರಾಮ ಪಂಚಾಯತ್ ಅಪ್ಪಗ ಓ ಓ ಅಂದೊಂದು ಯಾನೆ ಕೊಂತ ಕಾಸುಲ ಕೊಡ್ತೇನೆ ಅಂದತ ತಾವು ಕೊಡ್ತಾರ ಅವಳು ಇಲ್ಲಿ ಇಲ್ಲಿ ಪಟ್ಟಿಯರೇ ಕೊಡ್ತೀನಿ ಎಂಕ್ಲೆಗಿಂದು ದಾಲ ಎಂಕ್ಲೆಗಿಂದು ದಾಲ ನಮ್ಮ ಅರ್ಥಾನ ಪಣ್ಣ ಅರ್ಥಾನ ಅಂದು ಅಪ್ಪಾಗ ಒಟ್ಟು ಗುತ್ತುನ ಅಪ್ಪಾಗ ಕೊರ್ತೆ ಅಂದೆ ಗೊತ್ತಾನ 5 ಮತ್ತೆ 4 ಜನ ಎದುರು ಪಣ್ಣೊಡ್ಚಿ ಗೊತ್ತಾನ ನಿಕ್ಲ ಗುರ್ತೊಂಡು ಎಂಕ ಗುರ್ತೊಂಡು ದಾನೆ ಬತ್ತನೆ ದಾನೆ ಒಂಜಿ ಪಾತೆರ ಕೇಣ ನಮಗೆನಿಗೆ ಒಂಜಿ ಅಪ್ಪೆನ ಪಾಲೆ ಲಂಚನೆ ಒಂಜಿಯಾಗಿನ ಪಣುವನಿ ನಡನೆ ಜಿಂಜಿ ಬುಡಲಿಡಲ ಕೇಳು அங்கு பணுவான் ಮಂತ್ರಿಲೆ ಮಂತ್ರಿಲೆ ಒಜ್ಜಿ ಲಕ್ಕಲ ಮಾರವು ಅಣ್ಣ ಎದ್ದೇಳು ಮಂಜುನಾಥ ಏಳು ಬೆಳಗಾಯಿತು ಇಂದು ಎಂಕ್ಲೆಗೊಂಜಿ ಅಂಗಿ ಅಂಗಿಯೋಡ ಅಂಗು ಉಂಡು ಅಂಗಿ ಉಂಡಾ ಅಂಗ ಅಂಗ್ ಅಂಗ್ ಎಲ್ಲಿ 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 ಅಂಗಿ ಅನ್ನ ನಿನ್ನ ಮಗಕ್ಕೂ ಊರು ಏನಂತಾನೆ ಅಂಗಿ ಬಲ್ಲು ಲೆಕ್ಕ ತೋಜುಲೆ ಏರಿಯಾ ಮುಕ್ಲೇನು ಉಲಾಯಿ ಬುಡ್ನ ಏರು ಮಾರೆ ಊರ್ದಾಕ್ಲಂದು ನಿಕ್ಲಂದು ಉಲಾಯಿ ಬುಡ್ನ ಅಂಗಿ ಉಂಡು ಮುಂಡು ಉಂಡು ಎಂಕಲ್ ಪಣ್ಣ ಇರೆಗ್ ಅರ್ಥ ಆತಿ ಮನಸ್ಸುದ ಒಂಜಿ ಅಂಗು ಒಂಜಿ ಆಸೆ ಒಂಜಿ ಮನವಿ ಒಂಜಿ ಎಲ್ಲಿ ಅಂಗು ಉಂಡು ಐನು ಪಣ್ಣ ಒಂಜೇ ಶಬ್ದ ಪಣ್ಣ ಎಂಕ್ ಪುರ್ತದ ನಿಮ್ಮನೆ ತೋರ್ತಿದ್ಯಾ ಪಕ್ಕ ಉಂತಲೆ ನಿಕ್ಲು ಅಲ್ಪ ಮುಲ್ಪ ಅಲ್ಪ ಉಂತನೆ ಎಂಕಲ್ ಇರೇನ ತುಯರ ಬೋಡದೆ ಮೂಲೊಂಜಿ ವಸತಿ ಗೃಹ ಎಂಕಲ್ ಏಪ ಕೊಡೆ ಹೊತ್ತನೆ ಏಪ ಕೊಡೆ ಕತ್ತಲೆಗೆ ಒಂಜಿ ಶಾಲ್ಪಿ ಯಾನತೆ ಮೂಜಿ ದಿನ ಕರಿದಿತ್ತೆ ಬರ್ಪೆ ಅಂತ ಪಿದಾಡ್ನೆ ಪಿದಾಡ್ನೆ ಪ್ರವಾಸ ಉಂಡು ನಿಕ್ಲು ಅಡ್ಡಿನ ಉಂತಲೆ ಎಂಕಲ್ ಉಂತುನಾತಿ ಇಜ್ಜಿ ಎಂಕಲೆಗ್ ಎಂಕಲೆಗ್ ಪಂಡ ಬಾರಿ ತುರ್ತುದ ವಿಷಯ ಒಂದು ಎನ್ನ ಜಾಗೆದ ಪಟ್ಟೆ ಅವು ಜಾಗೆದ ಪಟ್ಟೆ ಜಾಗೆದ ಪಟ್ಟೆ ಅವು ಜಾಗೆದ ಪಟ್ಟೆ ಅಂತ ಅನ್ಪೋಡು ಮಾರೆ ಐನು ಅವು ಯಾನ ಐನು ಕೊರ್ತುನಿ ಕೊರಿಯ ಕೊರಿಯ ಕೊರ್ತುನ ಬಂಡ ಎಂಕಲ್ನ ದುಂಬು ಎಲ್ಲಿ ಪುನಗ ಗೊಬ್ಬಂತನ ದೇವಸ್ಥಾನದ ಅಂಗನ ನಮ್ಮ ಪುರ ಗೊಬ್ಬಂದಿಜ್ಜಾಂಡ ಉಲ್ಪದ ಹೂ ದೇವಸ್ಥಾನ ಪಂಚಲಿಂಗೇಶ್ವರ ದೇವಸ್ಥಾನ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಅಂಗನ ಗೊಬ್ಬಂತೀನಿ ನಿನ್ನ ಅಂಜು ಮಲ್ಲ ಫಲಕ ಬಾರ್ದಿಜ್ಜಾಣ ಮಾರೆ ಈಗೆಂದಿವಕ್ಕ ಅವು ದುಂಬುದ ಸುರುತ ವಾತ ನೆನಪುಜ್ಜಂಕ ವಿಷಯ ಬನ್ನಿ ಒಂದು ಉಂಬ್ಯಾ ಇಮನೆ ತೋರ್ತು ಬನ್ನಿ ಇಮನ 11:20 11:20 ಅವು ಒಂಜಿ ಒಂಜಿ ಪಾತೆ ಇರ್ತು ಬಲ ಒಂಚೂರು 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 ಅವ ಅಂಗಣನೆ ಇತ್ತ ಗೋಮಾಳ ಪಂಡದು ನಿಗಂತ ಮಲ್ತದ ಇನ್ನು ಗೋಮಾಳಗ ಬಿಡ್ತೇರೆ ಪೆತ್ತ ಮೇಪ ಪೆತ್ತ ಪೆತ್ತದ ಎನ್ಪುನ ಪೆತ್ತ ಕುಂದ ಬೇತೇನೆ ಗೋಮಾಳದ ಜಾಗ ತೈಟ ನಿಕ್ಕಲ್ದ ಮಾರೆ ಅಂಗನ ಕಟ್ಟಿರ ಬರ್ತಾರೆ ಅಂಗನ ಕಟ್ಟದ ತನ್ನ ಅಂಗನ ದುಮ್ಮುಡು ದಿಂಚಿ ಎಂಕಲ್ನ ಅಮ್ಮೆರ್ನ ಕಾಲೋಡು ದಿಂಚಿ ಉಂಡು ದೇವಸ್ಥಾನದ ಅಂಗಣ ಐನು ಗೋಮಾಳ ಪಂಡದು ಕೊರ್ರ ತೂ ಒಂದು ಉಲ್ಲೇರಿ ಐಕೆ ಅಂದಾನೆ ಅಲ್ತೆ ಎನ್ನ ಜಾಗೇನು ಗೋಮಾಳಗ ಬಂಡದ ಬುರ್ದು ಕೊರ್ಪೆ ಅವ ಅಂಗನ ಅಂಗಣನೇ ಆದಿಪ್ಪಾಡು ದೇವಸ್ಥಾನದ ಪಂಡ ಅವು ಜೋಕ್ಲೆಗ ಗೊಬ್ಬರ್ಲ ಪುಂಡು ಬೊಕ್ಕದ ಜಾತ್ರೆ ಕೈಕನೆ ನಿನ್ನ ಜಾಗನು ಬುರ್ದು ಕೊರ್ನ ನಿಕ್ಕಲಾ ಬೆಂಚಿನ ಎಂಕ ತಾಲೇಜ್ ಯಾನ್ ಒಂಜಿ ಸಮಾಜಗ್ ನಮರ್ದಾವರ ಒಂಜಿ ಎಲ್ಲಿಯ ಪಂಡ ನಮಗೊಬ್ಬೊಂದಿತ್ತುನ ಜಾಲ ಅವು ನನ್ನ ದುಂಬಗ್ ದುಂಬುದ ಪೀಳಿಗೆದ ಜೋಕುಲು ಅವೇ ಜಾಲ ಗೊಬ್ಬಿ ಜಾಗಗೆ ಎಂಚುಂಡು ಜಾಗಗ ಉಂಡನ ಒಂಜಿ ಮೂಜರೆ ಮುಟ್ಟ ಆರ್ನ ಮಗೆ ಅಲ್ಪ ಈ ಪೇಡ 22 ಲಕ್ಷದ ಇದು ತೊಂದೆ ತಿರ್ತು ಬೇರೆ ಮಗೆ ಈ ಪೇಡ ಜಾಗದೆ ತೊಂದೆ ಅಂಚ ಇಂದು ಗುಡ್ಡೆ ಇಂದುತ್ತೆ ನಿಕ್ಕತೆ ನಿನ್ನೆನೆ ಮೈದಾನ ನೆಕ್ ಒಯ್ಕ್ ಗೋಮಾಲ ಬುಡ್ದು ಆ ಗೋಮಾಲ ಬುಡ್ದು ಇಂದುತ್ತೆ ನಿಕ್ಕ ಏಪುಂಡು ಕೆಟ್ಟುಂಡು ಎಡ್ಡುಂಡು ಜಾಗ ಮಾರ್ಗದ ಬರಿಯ ಇಂದು ಇತ್ತ ಮಾತ್ರ ಅಲ್ಪ ಎನ್ಮ ಮುಟ್ಟ ಪನ್ಪೇರು ದೇವಸ್ಥಾನದ ಜಾಗೆ ಐಕ್ ಅಕಲ್ಡ ಪನ್ನಾಗ ಪಂಡೇರು ಅವು ಜಿಲ್ಲಾಧಿಕಾರಿಲ ನಡೆಗೆ ಕೊನದು ಐನು ಗೋಮಾಳ ದೇವಸ್ಥಾನಕ್ಕೆ ಬರೆದು ಕೊರ್ಲೆ ಅಂತ ಪನ್ನಾಗ ಆರು ಪಂಡೇರು ನಿನ್ನೆ ಎಂಕುಲು ದಾಲ ಮಲ್ಪರಾಪುಜಿ ನಿಕಲು ಪಟ್ಟೇನು ಪಾತೊಂದು ಕಂದಾಯ ಸಚಿವರು ನಡೆ ಪೋಲಿ ಆರು ದಾಲ ಮಲ್ತ ಕೊರಿಯರ್ ನನ್ನ ಬೊಕ್ಕ ತೂಕ ಮಂಡೆ ನಿಕಲು ಪೋಲಿ ಕಂದಾಯ ಸಚಿವರು ಪಕ್ಕಿದ ಕಜಿಪಾಯ ದಾರೆ ಪಕ್ಕಿದ ಕಜಿಪಾಯ ತಿಕ್ಕಿನ ಮಾತಿನ ಹಕ್ಕಡು ಕೇಳಿರಗ ಪಕ್ಕಗುಲತ್ತಿನ ಮಾಣಿಯೇ ಯಾರತ್ತು ಬೊಕ್ಕಕ್ಕೆ ನೆರಬಲ್ಲೆಯ ಎದ್ದೇಳು ಮಂಜುನಾಥ ಏಳು ಭಾಗವತರೆಂಜಿನ ಲಕ್ಕು ಜೈಜನ ಐನಂಜ ಅಪಗ ಅಪಗ ಕಂದಾಯ ಸಚಿವರು ನಡೆ ಕೊರ್ಲೆ ಕೊನೋ ಕಂದಾಯ ಸಚಿವರು ಈರನ್ನ ಇತ್ತ ದೇಶದ ಬದಲ್ತೇನಂತ ಓ ಯಾನೆ ಈರ್ನ ಆರೋಗ್ಯ ಹೊಡ್ದು ದೆತ್ತವಾಡ್ಲಿ ಸರಿ ಇಜ್ಜು ಇಂಚನೆ ಆರೋಗ್ಯ ಸಚಿವರು ಹಿಡಿದು ದೆತ್ತಿನಿ ಇಮಾನಡು ಕುಲ್ಲುದು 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 ಲೆಕ್ಕ ಮಾಡ್ಲ ಕೆಲವು ಕುಸಾಲ್ಗೆ ಯಾಂದಾಲ ದೆಟ್ಟು ಅನ್ಪುಣ ಕುಸಾಲ್ಡು ಅನ್ಪುಣ ಇಲ್ಲಿ ಪುಣ ಮುಡಿಪುಡ್ದು ದುಡ್ಡು ಲಕ್ಕಾಯಿನ ಇತ್ತೆ ಕಂದಾಯ ಸಚಿವ ಅಥವಾ ಬೆರಿ ಬೇನೆ ಅಂಚನೆ ಅದು ಉಪ್ಪಂದು ಮುಡಿಪುಡ್ದು ಎಲ್ಲ ಬಾತಿರ್ರೆ ಪಣ್ಣು ಮಾರೆ ಹಾಕಲ್ದ ಮಾತ ಪೂರ ಒಯ್ಪೆ ಮಾರೆ ಪೂರ ಪಾಡುವಂಡ ಶಿವಾನಂದಿ ಶಿವಾನಂದಿ ಎಂಚಿನ ಎಂಜಿನ ಈ ಒಲ್ಪ ಗಟಂಗದ ಬಾಕಿಲ್ಡು ಪಾತ್ರನ ಬಾಸೆಗೆಟ್ನ ಮಂತ್ರಿನ ಭವನ ಗೊತ್ತುನ್ನ ಗೊತ್ತುಂಡೆ ಎಂಜಿನ ನಿನ್ನೆ ಎಂಜಿನ ಓ ಜಾಗೆ ತುಕ ತುಕ ಬಟ್ಟೆ ಕೊರ್ಲಿ ಬಟ್ಟೆ ಬೊಕ್ಕ ತೂಪುಂದ 3,276 ಮೇರ್ ನಾವು ಒಂಜಿ ಅಜಿಪೊಂಡ್ ಐಟ್ ಅಜಿಪ್ಪತ್ತು ಅಜಿಪ್ಪತ್ತು ಒಂಜಿಲ ಅಜಿಪ್ಪ ನಿನ್ನ ಜಾಗ ಏತ್ ಬುಡ್ದಿ ಬುಡಿಯತ್ತೆ ಒಂಜಿ ಅಜಿಪ್ಪ ಒಂಜಿ ಅಜಿಪ್ಪ ಗೋಮಾಲೋಗ ಏತ್ ಬುಡಿಯ ನಿನ್ನ ಒಂಜಿ ಅಜಿಪ್ಪ ಒಂಜಿ ಅಜಿಪ್ಪ ಬೊಕ್ಕ ಒರಿನ ಏತು ನಿನ್ನೆಟ್ ಎನ್ನೆಟ್ ನನಲ ಉಂಡು ಅಮ್ಮೇರ್ ಮಲ್ತಿತ್ತನೆ ಎಂಕ್ ಎಂಚೊಂಡು ನಿಕ್ಲ್ ನೈಟ್ ಕೊರ್ಪುನ ಜಾಗ ಉಂಡಾ ಎಂಕಲ್ ನೆಟ್ ಎಂಕಲ್ ನೆಟ್ ಜಾಗೆ ಒರಂಬ ಉಂಡು ಅವು ಎನ್ನ ಅಮ್ಮೇರೆಗ್ ಒರಂಬ ಜನ ಜೋಕುಲು ಎಂಕುಲು ಅಂಚ ಪದಂಬೋತೀರಿ ನಮ್ಮೆಲ್ಲ ಅತ್ತ ತಿತ್ತಿನವೇ ಅಂಚ ಈ ಜಾಗನ ಆರು ಗೋಮಾಲ ಬುಡ್ದು ಊರೊಂದುಲ್ಲೆರ್ ಆ ಗೋಮಾಲ ಗೀತೆ ಈ ಜೋಕು ಗೊಬ್ಬನ ನಮ್ಮ ಗೊಬ್ಬ ಇಂದು ಮಾತ ಓವು ವಿಷಯ ಇಂಚಿನ ಉಂಡು ಇಂದು ಮಾತ ಮುಕ್ಕುಲ್ನ ಎಲ್ಲೆ ಜೋಕುಲಾಟಿಗೆದ ವಿಷಯಗಳು ನೇನು ಪಾತೊಂದು ಈಡೆ ಎನ್ನ ಕಾಯ್ತಡಿ ನಿನ್ನ ಸಾವುಗು ಬತ್ತ ನಿಕ್ಕ ಬಗಲಿಯರ ಸಂಕಟ ನಿಂದ ಸಾವಿರ ಸರ್ತಿ ಪಂಡ ಇಂಚಿತ್ತನ ಎಲ್ಲೆಲ್ಲಿ ಒಂಜಿ ಚಾಲಿಪೋಲಿ ವಿಷಯ ಮತ ಉಳ ಎನ್ನ ಕಾಯ್ತಡಿ ಲೆತ್ತೊಂದು ಬರೋಡ್ಚೀನಿ ನಾಲ್ ಜರ್ತ ಎದುರುಡು ಆಯಮಿ ಅಂದ್ ಪಾತ್ರ ನಾನು ದುಂಬು ಒಟ್ಟು ಗುತ್ತೆ ದುಂಬು ಅಂಚತ್ತೆ ದುಂಬು ಇಂಚತ್ತೆ ಅಂದ್ ಮಂಡಿದ್ದು ನಿಕ್ಲೆ ನಿಕ್ಲೆ ಪಂಡಿನ ಅರ್ಥ ಲಾಪುಜಿ ಆಯೆಗೆ ಎಂಬಿಯಗೆ ಅತ್ತೆ ನಿಕ್ಲೆ ಎಂಜಿನ ಪಕ್ಕಿದಾಜಪ್ಪ ಮಾರೆ ಇದು ಕೊನತ್ತನ ಮಾತ ಮಾತಾ ನಾ ಯಾನ್ ಮಂತ್ರಿ ಗೊತ್ತಾ ಏ ಕಡಪೆ ಮಿಗ್ಲು ಬಿದ ಆಡ್ಬಿಡು ಏ ಯಾ ಮಂತ್ರಿಯಾ ಆವನ್ನ ಎಂಕ್ಲು ಕಾರ್ಯಕರ್ತೆ ಪದ ಯಾನ್ ಮಂತ್ರಿ ಎಂಜಿನ ಗೊತ್ತು ನನಗೆ ನಿಕ್ಲೆಗ್ ಯಾನ್ ಒರಿ ಮಂತ್ರಿ ಎಂಕ್ ನಿಕ್ಲೆಕ ದೇಶೋಡು ಜನ ತುಳ್ಳೇರಿಯಾ ಯಾನ್ ಅಲ್ಪ ಪ್ರಮಾಣ ವಚನ ಮಲ್ತಿನ ಎಂಚಿನ ಗೊತ್ತು ನನಗೆ ಗೊತ್ತುನಯ ಇಂಚ ನಮ್ಮ ಪತ್ತದ ಮೇ ಬ್ರಹ್ಮಾನಂದ ಈಶ್ವರ್ ಕಿ ಶಪಥ ಲೇತಾ ಹೂಂ मैं संविधान की श्रद्धा भक्ति और ಅಂದ ನಮ್ಮ ಏರಿಯಾಗಳ ಮೋಸ ಮಲ್ಪುಜ ಮಾತೆರಿನ ಒಂಜೇ ಲೆಕ್ಕ ತೂಪ ಅಂತ ಗೊತ್ತಾನ ನಿಕ್ಕಲ್ನ ನಿಕ್ಕಲು ಒಟ್ಟುಗು ದಾಖಲೆ ನಿನ್ ಮಂಡದು ನಿಕ್ಕಲ್ನ ಬೇಲೆ ಕಾರ್ಯಕರ್ತೆ ಕಾರ್ಯ ಕಾರ್ಯಕರ್ತೆ ನಿಕ್ಕಲು ಏತ್ ಜನ ತರಿಯ ಏತ್ ಜನ ತರಿ ನಿಕ್ಕಲು ಯಾನ ಬುಕ್ಕಲ ನಿಕ್ಕಲು ಏತ್ ಏತ್ ಜನ ತರಿಯ ನಿಕ್ಕಲು ಇವಂತ ಬೇ ಏತ್ ಜನ ತರಿಯ ನಿಕ್ಕಲು ನಿಕ್ಕಲು 300 ಜನ ಇತ್ತನ ಇಡೀ ದೇಶದ ಯಾನ ಮಂತ್ರಿ ಆಪೆನಯ ಖಾಲಿ ನಿಕ್ಕಲ್ನ 300 ಜನ ತೆನೆಟೆ ಏನಾತನೆ ಬೆರಿತಾಗಿನ ಕೊರಿನಾಟಿನ ಮಿತ್ರರೇ ಮರಪಡವೋ ಮಾನಿ ಸರಿಯತ್ತೆಯವರ ಪೊರ್ಲುದ ಪಾತೆರ ಅರ್ಲದಿ ತೆಲಿಕೆಡಿಲ ಸರಿಯತ್ತು ಕುಲವ ನಾಲಿಗೆ ಅರಿಹಿತು ಒಂದೊಂಜಿ ಪಾತೆರ ಉಂಡು ಆಯ್ ವಾ ಜಾತಿಯಿಂದ ಏರ್ನಲ್ಲ ಕೇಂದು ಏರ್ಲ ಪಂಡದ ಓಡುಂದಿಜ್ಜಿ ಆಯ್ ಪಾತೆರನಂಚಿತ್ನ ಪಾತೆರಡ ಅರ್ಥ ಆಪುಂಡಿಗೆ ನಿನ್ನ ಲಂಚನೆ ಸ್ವಭಾವದಾನೆ ಅಂದ ಪನ್ಪುಣೆನು ನಾಲೈ ಪಣೊಂದುಂಡು ಯಾನಿ ಏರಡ ಎನ್ನ ಅಮ್ಮಡ ಬಗಲ್ ನಾಮ ಲಕ್ಕಲೆ ಎದ್ದೇಳು ಮಂಜುನಾಥ ಏಳು ಕಾರ್ಯಕರ್ತೆರನ್ನ ಎಂಕಲು 300 ಜನ ಇತ್ತನ ಕುಲೆ ಅಂದು ಆಂಡ ಆ ಪೊರ್ತುಡು ಈರೆಗ್ ರಾಜಕೀಯ ಬಣ್ಣದ ಆದಾಂದು ಗೊತ್ತಿಜ್ಜಾಂಡು ರಾಜಕೀಯದ ಹಿನ್ನೆಲೆ ಇಜ್ಜಾಂಡು ಅವಿಯೇತೋ ದಿನ ವಾರಗಟ್ಲೆ ನುಪ್ಪು ನೀರು ಬುಡ್ದು ಇಲ್ಲು ಬುಡ್ದು ಎಂಕಲು ನಿದ್ರೆ ಕಜೆರ್ದು ತಿಕ್ಕಿನಕಲ್ದ ಪೆಟ್ಟೆ ಲಡಾಯಿ ಮಲ್ತದು ಇರೆ ನಾನಿ ಗೆಂದಾದು ಕೊರ್ತು ನಕಲು ಎಂಕುಲನ್ನ ಈರ ಕಾರ್ಯ ನಿನ್ನ ದಾದವು ಪಾಲುಯ ಭಾಗ್ಯಡು ನಿನ್ನ ದಾದವು ಪಾಲುಯ ದುನ್ನ ಪಾತೆರ ದಾಯಿಯಲ್ ಜಲ ಬಣ್ಣಗಾಯಿಯೇ ಎನ್ನ ಯೋಗದ ಪಾಲು ಗೆಂದುಡು ಇನ್ನದಾದ ಗೆಂದಾದು ಕೊರ್ನ ಇರೆಗೊಂಜ ಗಟ್ಟಿದ ಅಡಿಪಾಯ ಕೊರ್ನಕುಲು ಎಂಕುಲು ಐದು ಬೊಕ್ಕ ಇರು ಜನಪ್ರತಿನಿಧಿ ಆಯರು ಐದೊಕ್ಕ ಜಿಲ್ಲಾ ಮಟ್ಟಡು ಐದೊಕ್ಕ ರಾಜ್ಯ ಮಟ್ಟಡು ಐದೊಕ್ಕ ದೇಶ ಮಟ್ಟಡು ಐದೊಕ್ಕ ದೇಶ ಮಟ್ಟದ ಜನಪ್ರತಿನಿಧಿ ಆದು ಐದು ಬೊಕ್ಕ ಇರು ಮಂತ್ರಿ ಆಯ್ನಿ ಇರೆಗ ಮೂಲ ಬೆಂಬಲ ಕಾರ್ಯಕರ್ತರನ್ನ ನೆನಪಿಪ್ಪಾಡು ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟ ಇನ್ನೇನು ಕಬಡ್ಡಿಗೋ ಬೇರೆ ಹೋಗ್ತೀನಿ ನಿಖಲ್ನ ಭವನಗು ಎಂಕಲು ಪೊರ್ತು ಪೊಗ್ಗುನ ಪೊರ್ತುಡು ಭಾರಿ ಸಂತೋಷುಡು ಎಂಕಲು ಪೊಗ್ಗಿನಕಲು ಎಂಕಲ್ನ ಆಪ್ತ ಸ್ನೇಹಿತೆವರು ಈತು ಮಲ್ಲ ಮಟ್ಟಗು ಬತ್ತದೆ ಆಯನವರ ಕಣ ನಿಲಿಕೆ ತೂಡು ಪಂಡಿನ ಆಶಾಭಾವನೆಡು ಬತ್ತಿನಕಲು ಎಂಕಲು ಎಂಕಲು ಪಂಡಿನ ವಿಚಾರ ಮಾತ್ರ ನೆನೆಪುಡುದಿ ಒಂದು ದುಂಬುದ ಕತೆನ ಆಯನ ಬಾಯಿಡೆ ಎಂಕಲು ಕೇನುವ ಪಂಡಿನ ಸಂತೋಷುಡು ಇತ್ತು ನಂದಾಂಡ ಎಂಕಲು ನಿಕೃಷ್ಟ ಭಾವನೋಡು ತೀರ್ನಂಚಿ ತೂಪಿನಂಚಿನ ಮಂತ್ರಿಯಾದ ಪ್ರಯತ್ನ ಮಾಡಿ ಈ ಏನನ್ನು ದುಂಬುದ ಮಾತ ಪಾತೆ ಮಂಗೆ ಅಲ್ಪೊಡ್ಚಿ ಗೊತ್ತಾನ ಎನ್ನ ಮಂತ್ರಿ ಎಂಕಲೆಗೆ ದುಂಬುದ ಪಾತೆ ಮಂಗೆ ಮಲ್ಪೊಡ ಅಂಚಿತ್ನ ಅನಿವಾರ್ಯತೆ ಇಜ್ಜನ್ನ ನೋಡು ಎಂಕಲೆಗೆ ಮಂಗೆ ಮಲ್ಪೊಡ ಅನಿವಾರ್ಯತೆ ಇಜ್ಜಿ ಎಂಕಲ್ನ ಸ್ವಾರ್ಥಗೆ ಎಂಕಲು ಬೈದನತ್ತು ಊರ್ದ ದೇವಸ್ಥಾನಗು ಊರ್ದ ಜೋಕಲೆಗೆ ಒಂಜಿ ಅಂಗಣ ಬೋಡು ಅನ್ಪಣ ಕಾರಣಗೂ ಎಂಕಲೆಗೆ ಆ ಜಾಗೆಯನ್ನು ಮಲ್ತುಕೊರ್ಲೆಂದು ಇರ್ನಾಡೆ ಬರ್ತಾನ ನಂಬೆ ನಿಕ್ಲಿ ಬತ್ತಾರಂದ ನಿಕ್ಲಿ ಕೊರ್ಜಾರ ಕೊರ್ನ ಬಂದೇವ ಕೊಟ್ಟೇವ ಓದೇವ ಅಧಿಕ ಪ್ರಸಂಗ ಬಾತೆರ್ರೆದ್ದಿ ಸಂಬಂಧ ಬಾತೆರಂದು ಕುಳ್ಳಿಯರ್ ಎಂಕದಾನೆ ನಿಕ್ಲಿನ ಪೊದು ಮಾತೇರುಂಡ ಯಾನ ಮಂತ್ರಿ ಗೆಂದ ಓಯ್ ಉಂಟು ಎಂಜಿನ ಬಂಡೆ ಕಡೆ ಮುಲ್ಪ ಎಂಜಿನ ಬಂಡೆ ನಿಕ್ ಅಪ್ಪಗ ಅಂಚ ಇಪ್ಪಗ ಇಂಚ ಎಂಕ್ಲ ಆತ್ಮ ಅಲ್ತ ಅವು ನಿಕ್ಲಿನ ಕರ್ತವ್ಯ ಎಂಬೆ ನಿಖಲ್ನ ಕರ್ತವ್ಯ ನಮ್ಮ ದೇಶದ ಸ್ಥಿತಿ ಗೊತ್ತನ್ನ ನಿಕ್ಲೆಗೆ ನಮ್ಮ ದೇಶದ ಸ್ಥಿತಿ ಎಂಚ ನಂಕ್ ಒರಿ ಪಾತೆರ್ನ ಏಬೋಡು ಒರಿ ಎದುರು ಬೋಪನ ಏಬೋಡು ಆಯ ಎಂಚಿನ ಕಳುವು ಎಲಾಪುಂಡು ಎಂಚಿನ ದೆತ್ತುಬಾಡ್ನ ಎಲಾಪುಂಡು ಆಯ ನಾಯಕಿ ಗೊತ್ತಾನ ಒಂಜಿ ಊರುಗು ಒರಿ ನಾಯಕಿ ಏರಲ್ಲ ಇಲ್ಲಲ್ಲಿ ಒರಿ ಇತ್ತನೇ ಉಂಡು ಆಯ ಗಟ್ಟಿಡ್ ಒರಿ ರಡ್ಜನ ಎದುರ್ಬೋದು ಉಂತದ ಬಾತೇರನ ಆಗ ಮನದ ನೀವು ಆಯನೊಟ್ಟಿಗೆ ಕಾರ್ಯಕರ್ತೇರು ಬೆಂಬಲಿಗೇರು ಆಯ ನಾಯಕಿ ಅಂಚಾಯಿನಟ್ ನಮ್ಮ ಇಡೇ ಮುಟ್ಟೆ ಎತ್ತನೆ ಇಲ್ಲಲ್ಲಿ ಒರಿಯರಿ ನಾಯಕನಕ್ಲ ಅವಡಿಗೆ ಮಾತ ಸಮಾಪುಂಡು ಅಂದೇ ನಿಕ್ಲಿ ಎನ್ನೊಟ್ಟಿಗೆ ಬೆಂದು ಯಾಂದನ್ನೆ ನಿಕ್ಲ ನಟ್ಟದೇನ ಬಲೆ ಎನ್ನೊಟ್ಟಿಗೂ ಪ್ರಚಾರ ಮಲ್ಪಿ ನಿದ್ಯತ ಯಾನ್ ಎನ್ನ ಯೋಗ್ಯತೆಡಿ ಎನ್ನ ಯೋಗೋಡು ಯಾನ್ ಮಂತ್ರಿ ಆತನ ಕಾರ್ಯಕರ್ತರ ಬೇಲೆನ ಮಲ್ತು ಕೊರಡಿ ಉಳ್ಳುಂಬೆ ಕಾರ್ಯಕರ್ತೆಯರ್ ದಾಲದ್ದಿ ಅಧಿಕಾರ ಬೋಡುಂದಾಂಡ ಅಮ್ಮೆ ಅಪ್ಪೆ ಮೆಗಿ ಪಲಯೆ ಕಾರ್ಯಕರ್ತೆ ಬೆಂದು ನಾಯೆ ಸೊಂದು ನಾಯೆ ಏರ್ಲದ್ದಿ ನಿಕ್ಲೆನ್ನೆಟ್ ನಾಲೆಟ್ ಒಂಜಿ ಸೈತನೇ ಎಂಕ್ ನಾಲಲ್ಪ ಹೆಚ್ಚ ಒತ್ತುನು ಎಂಕ್ಲ ಅಂಚ ತೆರೆದು ಆನಿಯೇ ಎತೋ ಜನ ಸೈತದೇರನ್ನ ಅಂದ ನಮೆ ಈ ಎಂಡ ಅವು ಪಾತಿರೊಡ್ಚಿ ನಿಕ್ಲಿ ಎಂಕ್ ಒತ್ತಿ ಬುಕ್ಕ ಯಾನ್ ಮಲ್ಲ ಜನತ್ತು ಎನ್ನ ಅಮ್ಮನ ಅಮ್ಮೆ ಕೋಟ್ಯಾಧೀಶ್ವರ ಗೊತ್ತುನ ಎನ್ನ ಅಮ್ಮನ ಅಮ್ಮೆ ಅಪ್ಪಗ ಊರುಡು ಪುದಾರಡ ನಾಯಕೆ ಆದಿತ್ತನೆ ಯಾನ್ ಬುಕ್ಕ ನಿಕ್ಲಿ ಒತ್ತು ನೆಟತ್ತು ಯಾನ್ ಎಂಕ್ಲನ ದುಡ್ಡುದ ಪ್ರಭಾವಡು ಮಂತ್ರಿ ಆತ್ರೆ ಎಂಡ ಎಚ್ಚ ಮಿನಿ ಪಾತಿರೊಡ್ಚಿ ನಿಕ್ಲೆಗ್ ಬೇಲೆ ಆಪುಂಡಲ ಬಿಡ ನಿಕ್ಲ ದಾನೆ ನಡಪಳೆ ಸೊರ್ಕು ಸಿರಿ ಸಿರ್ಕು ನೋ ಬಾರಿ ವಿಶ್ವಾಸ ಇತ್ತಂಡು ರಾಜಕೀಯದ ಮಿತ್ತು ರಾಜಕೀಯ ಬಂಡ ದಾನೆ ಅಂದು ಎಂಕುಲು ಕಲ್ಪನೆ ಮಲ್ತೊಂತನೆ ಎಂಚ ರಾಜ್ಯದ ಜನರ ಕೀರ್ತಿಯನ್ನು ಎತ್ತರಕ್ಕೇರಿಸುವಂತಹ ಯಶಸ್ಸಿನತ್ತ ಕೊಂಡು ಹೋಗುವಂತಹ ವೇದಿಕೆ ಅಂಡ ಮೂಲು ರಾಜಕೀಯ ಎಂಕ್ಲ ಅರ್ಥ ಮಲ್ತೊಂದಿನಿ ಎಂಚಿನ ರಾವಣೆ ಜರಾಸಂದೆ ಕೀಚಕೆ ಯಮೆ ಅಂಚಿತ್ತಿನ ದುರ್ಗುಣ ಬರ ನಿನ್ನಂಚಿನ ರಾಜಕಾರಣಿಗೆ ಬತ್ತದು ಬೋಂಡತ್ತ ಎಂಕಲದಲ್ಲ ನಿನ್ನ ಪುದಾರು ಪಂಡದು ನಿನ್ನನ್ನು ಗೆಂದುದಾಯನ ಹಿಡಿದು ಒಕ್ಕ ಆಯನೇ ಎಂಕಲ ನಾಯಕೆ ಪಂಡದು ನಿನ್ನ ಪುದಾರಡು ಎಂಕಲ್ ಒಂಜಿ ಪುಂಡಿ ನುಪ್ಪು ಸತ್ತು ತಿಂತಿನಕಲ ದಾಯೇ ಎಂಕಲ ನಾಯಕಿ ಎಂಕಲನ್ನು ಕೇನು ನಾಯೆ ಎಂಕಲ ಊರುನು ಪೊರ್ಲುಡು ತೂವೆ ಪಂಪಿನ ಆತ್ಮವಿಶ್ವಾಸಡು ನಿನ್ನನ್ನು ಗೆಂದಾದ ಇಡೆ ಮುಟ್ಟ ಕಣತದ ಕೊರಿಯಂದಾಂಡ ಅಹಂಕಾರದ ಮದ ನಾವು ಬೂರ್ದುನಲ್ಪ ಪುನಃ ಮಂತ್ರಿ ನಂಬಿನ ಜೀವನ ಕೈ ಬಿಡುತ್ತಿದ್ದಳು ನಂಬಿನ ಜೀವನ ಕೈ ಬಿಡುತ್ತಿದ್ದಳು ದುಷ್ಟರ ಕೃತಿಯಾನೆ ಆನಿಡ್ದು ಇನಿ ಮುಟ್ಟ ನಿನ್ನೊಟ್ಟಿಗೂ ನೇಲೊಂದಿತ್ತೆ ಮೂಜಿಗಾಸ್ತಾಯ ದೇವು ದೇವು ನಿನ್ನ ದೇವು ಸೈತೆ ಏರ್ ಬೇಡಿಕೆ ಪಪ್ಪ ತೆರ ಮೇಲ್ದು ದೇವಾನಂದೇ ಪಾತ್ರನು ಕೇನು ಓ ಮರ್ಲ ಓ ನೆಂಪಾಪುಣ ಲಿಕ್ಕಿತ್ತೇ ಇருந்து ಮುಜುಗಾಸ್ತೆ ಒರ್ಲಬಾರ್ದೆ ಆನಿ ನಿನ್ನನು ನಿನ್ನೊಂದು ಅಧ್ಯಕ್ಷ ಮಾಲ್ತದ ತಿಕ್ಕನೇಟ ಪೂರ ಅಧ್ಯಕ್ಷ ಮಾಲ್ತಾನೆ ಅಕೇರಿ ಪಂಚಾಯತಿಗೆ ಬಂದಾಗ ಇಂಬ್ಯನ ಪುಗೆಲ್ದು ಯಾನು ಕುಳ್ಳುದು ಆ ಪಲಕದ ಬಲ್ಲು ಕಟ್ಟದೆ ಮಂಗ ಅಂಡ ಸನ್ನಿ ಬಿರಾಡು ನಿಕ್ಕೊಂದು ಸಾರಿ ಓದೇರ ಬರ ಗೊತ್ತದ ನಿನ್ನ ತಿಗಲ್ದ ಗಟ್ಟ ಯಾನ್ ನಿದ್ರೆ ಲಕ್ಕದಲ್ಲ ನೀನು ಪಣ್ಣೆನು ಬರೆಯೋಡು ನಿಕ್ಕೊಂಜಿ ಸರಿ ದಸ್ಕತ್ ಆಡ್ರ ಗೊತ್ತುಂಡ ಈ ಇನಿ ಬಾಡ್ನು ದಸ್ಕತ್ ಕಾರಣ ಯಾನು ಬೇ ಯಾನು ಗೊತ್ತುಂಡ ಅಲ್ಲಿಕ್ ಒಂಜಿ ದಾನ್ನ ನಮ್ಮೊಟ್ಟು ಗೊಬ್ಬೊಂದಿತ್ತು ನಗಲು ನಮ್ಮ ಅಕ್ಕಲು ದಾನ್ನ ಸಮಾಜಕ್ಕೂ ಬೋಡದು ಅವಳು ಅಕ್ಕಲ ಇಲ್ಲಡೆ ಕುಟುಂಬ ಬೋಡದತ್ತು ಊರಿಗೂ ಬೋಡದ ದಾದಲ್ಲ ಮಲ್ಪುಗ ಊರ್ದೈವ್ರಿ ಉಳ್ಳೆಂದು ಬತ್ತನ ನಿಕ್ ನಿದ್ರೆ ಬಡ್ಪುಜಿ ನಿಕ್ ನಿನ್ನ ತಿಗಲೇ ದೊಂಕುದು ಬಾವೆ ನಿನ್ನ ಬ್ರಹ್ಮಾನಂದ ಒಂಜಿ ವಿಷಯನ ಈ ನೆನಪುದಿಲ್ಲ ರಾಜಕೀಯಡು ಈ ಒರಿಯತ್ತು ಆಂಡ ನಿನಲೆಕಂತನ ರಾಜಕೀಯದಕಲು ಎಂಕಲ್ಲೆಕಂತನ ಕಾರ್ಯಕರ್ತರೇ ಜೀವ ಎಂಕಲ್ಲೆಕೊಂದ ಕಾರ್ಯಕರ್ತರ ಮನಸ್ಸು ಮಾಡ್ತಾನೆ ಈ ಜಾಗಡು ನಿನ್ನಲೆಕೊಂದ ಪತ್ತೆನು ಗುಳ್ಳಾವ ಪತ್ತೆನು ಗುಳ್ಳಾವ ಎಲ್ಲ ಸಚಿವನಕಲು ಅವು ಎಂಕಲೆ ತೀರು ಒಂಜೊಂಜೆಲ್ಲೆ ಗುಳ್ಳಾರ ತೀರು ಮರ್ಯಾದಿರುವನ್ಪೆ ಈತ್ನೇಟ ನಿನ್ನಟು ನೇಲೋ ಇಂತ ಖಾಲಿ ತಿನ್ಪುನೇಟೆ ಪರ್ಪುನೇಟೆ ಮುಗಿಪಾಯ ಒಂಜಿ ಮುಂಜಿ ಮುಕ್ಕಲು ಸಂಬಳ ಬಡೋಗೆಂತಾನೆ ಮೂಜಿಗಾಸ್ತೆ ಎಣ್ಣೆ ಎಣ್ಣೆ ಇಲ್ಲಲ್ದ ಜಾಗ ಅವು ಆ ಸಾಲೋಡು ಅಕ್ಲು ಇನ್ನು ಮುಟ್ಟುಗೋಲು ಬಾಡ್ಪೇರು ಮಾರ ಎಂಕ್ ದಾನೆಲ್ಲ ಒಂಜಿ ಉಪಕಾರ ಅನ್ಕೊಂಡೆ ಇನ್ನ ನೇಲೆ ಮೇರೆ ನಮಗೆ ಇನ್ನು ಬುಡ್ಪಾಯಿನ ಬೊಕ್ಕ ದಾಯ ಮಾರ ಎಂಬಿಯನೊಟ್ಟು ನೇಲೊಂದ ಗುಬ್ಬಿಯನ ಒಟ್ಟುಗಿತ್ತಲ ಒಂಜಿ ಜಾಗನು ರಿಪೇರಿ ಇಡ್ತು ಯಾನಂಜಿ ಪಾತೇರ್ನ ಕೇಳ್ನ ಬೇರೆ ನಿಕ್ಕಲು ಮಲ್ಲ ಮಲ್ಲ ಬುಡ್ಪಾರು ಕಾರ್ಯಕರ್ತೇರು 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 ಮನಸ್ಸು ಮಲ್ತನ ಎಂಚಿನ ಲಾಪುನು ಅನ್ಪುನ ಎಂಕ್ಲೆ ಗೊತ್ತುಂಡು ಆಂಡಲ ಗೊತ್ತಿತ್ತದಲ್ಲ ಈ ನಮ್ಮನಿದ ವರ್ತನೆ ದಾಯ ಏನಾನು ನಿಕ್ಕಲು ದೆತ್ತದು ಈ ಜಾಗಡು ನನೊರ್ಯನು ಕುಲ್ಲಾಂಡ ಉಮಿ ತಿನ್ಪುನಾಯ ಪೋನಗ ತೌಡು ಮುಖ್ಯಲಿನೇ ಬರ್ಪುನು ಆಂಡ ನಿನ್ನ ಜಾಗಗ್ ಯಾನಿತ್ತ ದಿನ ನಾಂಡ್ ಯಾನ ಜಾಗದ ಅಮಾನತು ಮಲ್ತೆ ಎಂಕ್ಲೆಗ್ ಬೋಡೈನಕ್ಲೆ ದಿವಣ್ಣ ಬೊಡ್ಚಿನಾಂಡ ಅಮಾನತು ಎಂಚಿನಲ ಈ ಏರೇನ ಅಮಾನತು ಮಲ್ತಂಡಲ 5 ವರ್ಷ ಅಮಾನತು ಓ ಬ್ರಹ್ಮಾನಂದ ಈ ಎಂಚಿನ ಅಮನತ್ತು ಅನ್ಪುಣೆ ನಿನ್ನ ತಿಗಲೆಗ್ ದೀದ 5 ವರ್ಷ 5 ವರ್ಷ 5 ವರ್ಷ ಕರಿಯಾಡ ಮಗ ನಿಕ್ಕೆಂಜಿನ ಎಂಕುಲು ಕಾರ್ಯಕರ್ತರ ಬಿಲೆ ದಾನೆ ಬ್ರಹ್ಮ ಈ ಏತ್ ರಾಯಣ್ಣಲ 5 ವರ್ಷ ರಾವಡ ಲೆಕ್ಕೊಡ್ದು ಜಾಸ್ತಿ ಅಹಂಕಾರ ತೋಜ ಎಂದಾಂಡ 5 ವರ್ಷ ಬೊಕ್ಕ ಇಲ್ಲಲ್ ಕುಲ್ಲೋಡ ಯಾನಂಜಿ ಪಾತೇರ್ನ 5 ವರ್ಷ ಅಂಡಲ್ಲ ಯಾನ 500 ವರ್ಷಕ್ಕೂ ಬೋಡಪ್ಪನ ಮಲ್ತು ಮಲ್ತದಿ ಕೋಟಿ ಗಟ್ಟಲೆ ಮಲ್ತಿ ನನ ನಿಕ್ಲಿ ಕುತ್ತ ಕಂಡಲಾಗಿಲ್ಲ ಏನನ ದಾಲ ಮಲ್ಪಿಯರ ಲೋಕಾಯುಕ್ತರು ಉಲ್ಲೆರಮ್ಮ ಲೋಕಾಯುಕ್ತರು ನಿನ್ನ ಲೆಕ್ಕಾಚಾರ ವೈಟಿ ಏತೇತು ಮಲ್ತದ ವೈಟಿ ಏತೇತು ದೀತ ಈ ಊರ್ದವಡು ಪಿದಾಯಿ ಏತ ಅಟ್ಟಿ ಕಡಪುರ್ದ ವೈಟಿ ಏತುಂಡು ಏತಿದ್ದಿ ನಿಕ್ಕು ಗೊತ್ತುಂಡು ಏತಿತ್ತನಲ್ಲ ಯಾನ ಈ ದೇಶತ್ತನ ನನೊಂಜಿ ದೇಶ ಉಡ್ಬೋದು ಕುಲ್ವೆ ಗೊತ್ತಾನ ನೀನು ಈ ಸರ್ತಿ ಉಳಾಯ ಅಲ್ಲ ಕುಳ್ಳಾವೆ ಕುಳ್ಳಾವೆ ವಿಸಾಯ ಬುಡ್ಲಿ ಯಾನಿತ್ತೆ ಮನಸ್ಸು ಮಲ್ತನ ಜನನ ಲೆತ್ತದ ನಿಕ್ಲಿ ನಾಡೆಗೆ ನಿಕ್ಲ ಪುನಾಲತಿ ಕನ್ಲೆಕ್ಕ ಮಲ್ಪೆ ಆಂಡ ದಾಯಿ ನಿಕ್ಲು ಸುರೂಟು ಒಟ್ಟು ಗುತ್ತು ನಕಲು ಪನ್ಪುನ ಗುರ್ತೋಗಿ ನಿಕ್ಲೇನು ಬುಡ್ತೆ ಅಂಚಂದ ನಿಕ್ಲು ದಾನೆ ಮಲ್ತಲ್ಲ ಏನನ್ನ ದಾನ ಮಲ್ಪೆರೆ ಅಪ್ಪಜಿ ಬ್ಯಾಗ್ ಅಂತಾರೆ ಮಂಜಲ್ ಬಾಕಿ ಮೈದೆತ್ತು ನಮ್ಮ ಮಯೂರಾಪುಂಡ ಉರ್ದು ಮಲ್ಲೆ ಅಂಡ ಮದ್ದೊಲಿ ಆಪುಂಡ ಅತ್ತ ಅಂದ್ ಇಮಾನಾಗೆ ಏತಂಬೆ ಬೊಡ್ತಿ ಮಲ್ಲೆ ಇಮಾನ ಸ್ವಾಮಿ ದೇರ ಇಮಾನ ಪುಡಾಡಜ್ಜಿ ಇರಗ ಕಡೆ ಕೊಂಚ ವಿಷಯ ಅನ್ಪೆ ಈರು ಕೋಟಿ ಗಟ್ಲೆ ಮಲ್ಪುಲಿ ಈ ಕೋಟಿ ಗಟ್ಲೆ ಮಲ್ಪು ನಿನ್ನ ಬುಡೆಜ್ಜೋಕಲ್ನ ಬುದಾಡ್ದಿಲ್ಲ ಇಜಿನ ಬೇತೆ ಬೇತೆ ದಿಕ್ಕಿಡ್ದಿಲ್ಲ ವಾ ನ್ಯಾಯಾಲಯದ ನಿಕ್ಕು ಶಿಕ್ಷೆ ಇಜಿಂದ ಯಮನ ಒಂಜಿ ನ್ಯಾಯಾಲಯ ಉಂಡತ್ತ ಮರಣದಿ ಮುಂದೇನು ಮರಣದಿ ಹಿಂದೇನು ನೋಡಿ ಬಂದವರಿಲ್ಲ ವರದಿ ತಂದವರಿಲ್ಲ ಇಂಚ ಭಾಷಣ ಮಲ್ತದೆ ಏನನ್ನೆಲ್ಲ ನಮ್ಮ ದೇಶೋಡು ನಿಕ್ಲಿಲ್ಲ ಮರ್ಲತ್ತ ಮಾರೆ ಈ ಮೂರ್ಖನಿಗೆ ನೂರ್ಕಾಲ ಬುದ್ಧಿ ಹೇಳಿದ್ರು ಗೋರ್ಕಲ್ಲ ಮೇಲೆ ನೀರ ಎರೆದಂತೆ ಗೋರ್ಕಲ್ಲ ಮೇಲೆ ಬೋರ್ಕರ್ರ ಮೇಲೆ ಬೋರ್ಕರ್ ಏರಿ ಸಾವು ಕಡೆ ಜಿಲ್ಲ ನಿಕ್ಲಿ ಇನಿತ್ತು ಇನಿ ಬತ್ತುದು ಅನ್ಪರ್ ಈ ಮೂಜುಗಾಸನೊಟ್ಟಿಗೆ ಯಾನ್ ಏಪೊಡ್ದಿಂಜಿ ನೇಲೊಂದುಲ್ಲೆ ಒಂಜಿ ಎಂಕೊಂಜಿ ಸಂಬಳ ಬೋಡ ಕೆಂತುಜಿ ಆಂಡಲ ಯಾನ್ ಈತಲ ತಾಳೊಂದೆ ದಾಯೆ ನಮ್ಮ ಊರ್ದೆ ನಮ್ಮಟ್ಟು ಗೊಬ್ಬುಣೆ ಒಂಜಿ ಸಚಿವೆ ಆತಿ ಆಯನೊಟ್ಟು ಗೊಂಜಿ ಬೇಲೆ ದಯ ತನ್ನ ತಿಪ್ಪುಣೆ ಯೋಗ ತಿಕ್ಕದನ ತಾನ್ ಅಂಚನ ತಾಯರ್ದ ಬೊಕ ಯಾನು ಸಚಿವೆ ಪನ್ಪಿನ ದುರಾಲೋಚನೆ ಅಂಚತ್ತಪ್ಪ ಅಂಚಿನ ಖಂಡಿತ ಇಜ್ಜಿ ಅಂಚಂದ್ ಆಯಾಗ ಭಾಷಣ ಬರಿದೋರ್ತನೆ ಯಾನ್ ಆಯಾಗ ಓದ್ಯರ ಆಯ ದಸ್ಕತ್ ಬಡ್ರ ಕಲ್ಪೈನ್ ಯಾನ್ ಆಯಾಗ ಒವ್ವು ಏತು ಬರ್ತುಂದು ಪಂಡದು ಕೊರಡೈನ್ ಯಾನ್ ಓಲಿ ಎಂಚಿನ ಬಗುಲುರ್ದು ಪಂಡದೋರು ಅಂಚನೆ ಯಾನ್ ಬಿ ಮಂತ್ರಿ ನಂಗೆ ಬೋರ್ಡ್ ಎಂಚಿನ ಹಾಕ್ಲಿ ಯಾನ್ ಬನೋಡ ಎಂಚಲ ನಮ್ಮ ನಮ್ಕ್ ನಾನಲ್ಲ ಒಂಜಿ ಸ್ವಾಭಿಮಾನಗು ದಕ್ ಪೆಟ್ಟಿ ಇಂಬಿ ಒಂಜಿ ಪಾಠ ಕಲ್ಪೈ ನಂಕ್ ಅತ್ತು ಇಂಬಿಯನ ಎದುರು ನಮ ತೇರಲ್ಲ ಒರಿ ನಿಕ್ಲ್ ತೇರಲ್ಲ ಒರಿ ಉಂತುಲೆ ನಮ ಗೆಂದಾತು ದಯಂಡ ಕಾರ್ಯಕರ್ತೆ ಮನಸ್ಸು ಮಲ್ತಂಡ ಒಂಜಿ ಜಾಗಡು ಒಲ್ಪಾಡ್ತು ಓಡೆಗ್ಲ ಏರೆಲ್ಲ ಮಂತ್ರಿ ಮಲ್ಪೊಳಿ ಒಂಜಿ ಸಂದೇಶ ಉಂಟು ಅಂಚತ್ತು ಆಯೆ ಎಲ್ಲಿ ಪುನಗ ನಮ್ಮ ಒಟ್ಟುಗು ಗುಬ್ಬೊಂದು ಮತ ಇತ್ತಿನ ಆಯೆ ಆ ಪೊರ್ತುಡು ಪಂಡಿನಿ ಎಂಚಿನ ಬೊಕ್ಕ ನಿಕ್ಲೆನಿ ಆನು ತೂವೋಣು ಬೇಂದು ಆಯ್ ಆತು ಎಡ್ಡೆ ಇತ್ತನೆ ಈ ರಾಜಕೀಯದ ಕ್ಷೇತ್ರಕ್ಕೆ ಬಣ್ಣಗ ಹಾಲಾದ ಪೋಡುಂದಂಡ ಅಲ್ಪದ ವಾತಾವರಣ ಅಂಚ ಅತ್ತ ನನ ನಮ್ಮ ಈತ ಎಡ್ಡೆಡು ಅನ್ಯೋನ್ಯತೆ ಒಂಜಿ ಊಡು ಆತು ಪೊರ್ಲುಡು ಬದುಕೊಂದುಲ್ಲ ನನ ನಮ್ಮ ರಾಜಕೀಯಗ ಕಾರದಿದು ಆಯನ ಲೆಕ್ಕನೆ ಆಯನ ಸ್ವಭಾವ ನಂಕ ಅಂಟದು ಊರು ದಕ್ಕಲು ನಮ್ಮನು ನೆರ್ಪಿನೇ ಅತ್ತ ಅಂದ ನಂದು ಬಣ್ಣ ಅಂಚೆ ಅದು ನಮ್ಮ ಉಪ್ಪುಗ ಮನಸ್ಸು ಮಾಡ್ತೀನಿ ಏನಾನು ಉಂತಾಲೆ ಆಯನ ಮರ್ಲು ಪೂರ ನೀನು ಉಂತಾವ್ ಈ ಕುಲ್ಲುನ್ನೇ ಬಾರಿ ಬಂಗೋಡು ಮಾರೆ ಆಯಂಡ ಪಾತೆರ್ರಾನ್ಲ ತಿಕ್ಕುವೆ ಮಾರೆ ನೀನಾನು ನಾಡ್ರ ಓಡೆ ಓಪನೆ ಈ ಹೊರ ಕಡಬಗ್ ಹೊರ ಸಾಲೆತ್ತೂರುಗು ಹೊರ ಪುನರೂರುಗು ಪೋಯಂದಣ್ಣ ನೀನಾನು ಓಡೆ ನಾಡೊಂದು ಬರ್ಪಿನಿ ಅಂಚಿನತ್ತು ಕಾರ್ಯಕರ್ತರ್ನ ಬಿಲೆದಾನ ಎಂದು ತಿರಿಯೋಡು ರಾಜಕೀಯೋಡು ಮಂತ್ರಿ ಮುಖ್ಯ ಅತ್ತು ಕಾರ್ಯಕರ್ತರ್ನಕುಲೆ ಮುಖ್ಯ ಪನ್ಪುಣ ಇಂಬ್ಯಾಗ ತೋಜಾದು ಕೊರಡು ಇಂಬ್ಯಾಗ ತೋಜಾದು ಕೊರಡು ನಂಡ ಎಂಚಾವಡು ಕಾರ್ಯಕರ್ತರ ಆಯ್ಕೆ ಮಲ್ಪುಣ ಅಲ್ಪ ಆಲೋಚನೆ ಮಲ್ಪೊಡು ನಮ ಆಲೋಚನೆ ಮಲ್ಪೊಡು ಕಾರ್ಯಕರ್ತರ್ನಕುಲು ಎಂಚಿನ ಆಯನ ಆಯ್ಕೆ ಮಲ್ಪೊಡು ಒಟ್ರಾಸ್ ತನ್ನ ಇಲ್ಲು ತನ್ನ ಬುಡೆದ್ದಿ ತನ್ನ ಜೋಕುಲು ಬಂಡದ ಮಲ್ತೆ ದೀಪನ ಅತ್ತು 14 ವರ್ಷ ಪ್ರಾಯಡೆ ಪ್ರಪಂಚದ ಒವ್ವೇ ಸುಖಲ ಬೊರ್ಚಿಂದ ಪಂಡದು ಸರ್ವಸ್ವಲ್ಲ ತ್ಯಜಿಸಾದ ಸನ್ಯಾಸಿಲಿಯರಾದಿಪ್ಪೇರ ಅಂಚಿನ ಯೋಗಿಲೆನ ಆಯ್ಕೆ ಮಲ್ಪೊಡು ಇಲ್ಲು ಬದುಕ ಪನ್ಪುನವೇ ಬೊರ್ಚಿ ಬದುಕ್ಯರ ಸಾದಿ ಅತ್ತ ಒಂಜಿ ಪರ್ಪುನಂಚಿತನ ಬಾಜೆಲು ಮಾರ್ದಲ ಬದುಕ ಬೇಂದು ಏರುಪಿ ದಡ್ಬೇನ ಅಂಚಿನ ಆಯ್ಕೆ ಮಲ್ಪೊಡು ನನೊಂಜಿ ಪನ್ನೋಡ ನಮಕ ಆಯ್ಕೆ ಮಲ್ಪುನಲ್ಪ ನಮ್ಮ ತುಳುನಾಡದ ಅವ್ಯೇತೋ ಜನ ಮಂತ್ರಿ ನಕ್ಲೆನ್ ನಮ್ಮ ತೂಪ ವಿಧಾನ ಅಧಿವೇಶನಡ ಅತ್ತ ನನ್ನ ಮಂತ್ರಿ ಮಂಡಲಡ ಏತೋ ಜನ ಉಲ್ಲೇರು ಪಕ್ಷ ಭೇದ ನಮಕ್ಕಿಜ್ಜಿ ಜಾತಿ ಭೇದ ನಮಕ್ಕಿಜ್ಜಿ ವಾ ಪಕ್ಷಡುಲ್ಲೇರು ಪನ್ಪುನವು ಮುಖ್ಯ ಅತ್ತು ವಾ ಜಾತಿ ದಕ್ಕುಲೊಂದು ಪನ್ಪುನ ಮುಖ್ಯ ಅತ್ತು ನಮ್ಮ ತುಳುನಾಡದ ಮಣ್ಣದ ಪೆರ್ಮೇನು ಅಡೆ ಮುಟ್ಟ ಎತ್ತಾವನಂಚಿತ ರಾಜಕೀಯ ಡಿಪ್ಪುನ ಎಡ್ಡೆ ಪುದರ್ದ ಪ್ರತಿ ವರ್ಯಲ್ಲ ಗೆಂದಾವನವೇ ಕಾರ್ಯಕರ್ತರ ಗುರಿ ಖುಷಿ ಆಯ್ತು ನಮ್ಮ ಭಾಷೆ ನಮ್ಮ ನಾಡು ನಮ್ಮ ಊರು ನಮ್ಮ ದೇಶ ದೆನ್ನು ಕೀರ್ತಿ ಪತಾಕೆ ಕೊನಪುಣೆ ವಾ ಜಾತಿದ ಇಲ್ಲವು ವಾ ಧರ್ಮದ ಇಲ್ಲವು ವಾ ಪಕ್ಷದ ಇಲ್ಲವು ಆಯಾಗ ಪೂರ ನಮ್ಮ ಸೇರಿದು ಸಹಕಾರ ಕೊರ್ಕ ನಮ್ಮ ದೇಶ ನಮ್ಮ ಪೆರ್ಮೆ ಯಾನ ತೂವೆ ತುಲಾ ಯಾನ ಗಾಳಿ ತೆರಿಲ ಯಾನ ತೂವೆ ತುಲಾ ಯಾನ ಗಾಳಿ ತೆರಿಲ ಸ್ನಾನವನರಿಯೇನು ಮೌನವನರಿಯೇನು ಸ್ನಾನವನರಿಯೇನು ಮೌನವನರಿಯೇನು ಧ್ಯಾನವನರಿಯೇನೆಂದೇನ ಬೇಡ ಧ್ಯಾನವನರಿಯೇನೆಂದೇನ ಬೇಡ ಜಾನಕಿ ವಲ್ಲಭ ದಶರಥನಂದನ ಜಾನಕಿ ವಲ್ಲಭ ದಶರಥನಂದನ ಗಾನವಿಲೋಲನ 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 ನೇನೆ ಮನವೇ ಕಲಿಯುಗದೊಳು ಹರಿನಾಮವ ನೆನೆದರೆ ಕುಲಕೋಟಿಗಳು ಉದ್ಧರಿಸುವವೋ ಕಲಿಯುಗದೊಳು ಹರಿನಾಮವ ನೆನೆದರೆ ಕುಲಕೋಟಿಗಳು ಉದ್ಧರಿಸುವವೋ ಕುಲಕೋಟಿಗಳು ಉದ್ಧರಿಸುವವೋ ಕುಲಕೋಟಿಗಳು ಉದ್ಧರಿಸುವವೋ ಚಲಿಸುವ ಜಲದಲ್ಲಿ ಮತ್ತನಿಗೆ ಬೋಧಯ್ಯ ಚಲಿಸುವ ಜಲದಲ್ಲಿ ಮತ್ತನಿಗೆ ಗಿರಿಯ ಬೆನ್ನಲಿ ಬತಗೂರ್ಬನಿಗೆ ಹರೆಯನ್ನು ಧರಿಸಿದ ವರಗವ ತಾರಗೆ ಧರಣಗಾಯ್ದ ಶ್ರೀ ನರಸಿಂಹಗೆ ಧರೆಯನ್ನು ಧರಿಸಿದ ವರಗವ ತಾರಗೆ ಧರಣಗೈದ ಶ್ರೀ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಭದ್ರ ವಿಶುಭ ಮಂಗಳ Telige.